ನಾತೋ ಗೊಬ್ಬರ ಹೋಯ್ತ. ಯಾಂಬರ್ ಪುಚ್ಚಿ ಈ ಹೊಡಿತು ನಗು ಎಲ್ಲ ಕನ್ನಡ ಕಿರುಪರೀಕ್ಷೆ ಉಂಟು. ಈತ ಗೊಬ್ಬರ ಬರ್ಪನ ಹತ್ತಿಜ್ಜಾನ. ಬರ್ಪುಜಿಂದು ವರ ಪನ್ಯಲ್ಲ. ಈ ಬಚ್ಚಂಡ ಈ ಬೋನಟಿನ ಮಂಡೆ ಮಾಡುವೆ. ಆಯಗ್ ಮಿನಿ ಹಾಕಿ ಅಂದಾಂಡ ನಿಕ್ ಪೊಪ್ಪಡ ಬಂದ್ಪೆತ್ತುಲ. ಪನದೆ ಪನ್ ಕುದ್ರೆ ಯಾಂದಲ ಪೊಪ್ಪಗ ಪೋಡಿউಜಿ ಅರೆಗೆ ಎನ್ನ ಮಿತ್ತು ಮಸ್ತ್ ಮೋಕೆ ಉಂಡು, ನಿಮ್ಮೆನ ಮಿತ್ತದಲ್ಲ ಮೋಕೆ ಇಜ್ಜಿ ಆಯ್ತಲ್ಲ ಮಣ ಪೊಪ್ಪನ ಮಗೇನಾ? ಕಾಂತು, ನಮ್ಮ ಗೊಬ್ಬರ ಬೊಕ್ಕ ಪೊಯ್ಯ ನಮ್ಮ ಇತ್ತೆ ಚೂರು ಓದುಗ. ಓದುಗ ಓದು ನನ್ ಪನ್ಪತೆಯ ಈ ಓದಿನ ಪುಸ್ತಕ ಎನ್ನ ಪೊಪ್ಪನ ಎತ್ತು ಕೊಡ್ತಾನ ನಿಕ್ಕ ಓದರ ಕುಂಡತೆಯ ಓದುನು. ಛೆ ಛೆ ಛೆ, ಹೆಚ್ಚಿನ ಕಾಂಡ ಕಾಂಡ ಲೆಕ್ಕದ ಶುರು ಮಾಡ್ತಾರೆ. ಇಡೀ ದಿನ ನಿಕ್ಲ ಬೊಪ್ಪೆ ಒಂದೇ ಅಂಡ ನಿಕ್ಲೆ ತಿನ್ಪುನು ತಿರ್ಗುನು ಬೊಕ್ಕ ಇಲ್ಲಡ್ ಬತ್ತದು ಗಲಾಟೆ ಮಾಡ್ಪುನು. ದಾದಯ ದಾದಯ ನಿಕ್ಲ ಗಲಾಟೆ? ತೂಲೆ ಪಪ್ಪ, ಎಲ್ಲ ಕನ್ನಡ ಕಿರು ಪರೀಕ್ಷೆ ಓದುಗನ್ ಪನ್ನಾಗ ನಿಂಬೆ ಗೊಬ್ಬರ ಪೋಯಿನ್ ಪನ್ಪು ಪಪ್ಪ. ಛೆ, ನಿಕ್ಕು ನಿಕ್ಕು ಏಪ ಬುದ್ಧಿ ಬರ್ಪುಣು ಬೇ, ಏಪ ಬುದ್ಧಿ ಬರ್ಪುಣು? ನಿಕ್ಕು ಬುದ್ಧಿ ಪಂಡದು ದಾದ ಪ್ರಯೋಜನ ಪನ್ನು? ಬೋಯ್ಕಲ ಎನ್ನ ಒರಿ ದೋಸ್ತಿ ಪುಟ್ಟ ಈ ಮಗನು ತಾಂಕರೆ ತೀರಂದೆ ನಿನ್ನಂಚೆ ಅನಿಷ್ಟ ಪಿಂಡನಿ ಎನ್ನ ಜಕ್ಕಲು ಬಾರ್ದು ಇತ್ತೆ ಬೇತೆ ಊರು ಪೋದು ಸುಕೋಟು ಕೊಲ್ಲೊಂದೆ. ಇಲ್ಲ ಈ ಬಡಣ್ಣ ಎಂಚಿನ ಬಡಣ್ಣ ಸೈಲ ಅಣ್ಣ ಎನ್ನ ಜೋಕ್ಲೆ ಗಂಡ ಕಮೋಟು ಓದರ ಬುಡ್ಲ. ಬಿತ್ತಿದ ಗುಣ ಬೀಜಡು ತೂನಗನೆ ಗೊತ್ತಾಪುಣ್ಣಗೆ ಒಂದು ಪೂರ ಎನ್ನ ಹಣೆ ಬರ. ಏ ನಾತು, ಬೇಜಾರಾಂಡ ಬೇಜಾರು ಮಾಡ್ತಾರ ಬಲ್ಲಿಯ. ಈ ಇವನಿ ಯಾನ್ ಪಡಿಲಕ ಮಿನಿ ಕೇಂದಿತ್ತಲ್ಲ ನಿಕ್ಕಿತ್ತನ ಪೊಪ್ಪನ ಬಾಯ್ದು ನೆರಡ ತಿಕ್ಕೆಜ್ಜಿ ನಾನಾಡಲ ಯಾನ್ ಪಲ್ಲಕ ನೆಕ್ಕೇನೆ. ಈ ಮಲ್ಲ ಕುಬೇರೆ ಪೂರ ಈ ಬಂಡಿ ಲೆಕ್ಕಕ್ಕೇನಾರೆ ಶ್ರೀನಾಥಗ್ ಪೊಪ್ಪ ಮೇರ್ಲೆ ಇಜ್ಜೆರ್ ಬಣ್ಣದ ಮಾತೆರ್ಲ ಪೊಕ್ಕಳ ನೆರ್ಪು ನನ್ನ ಮಿನಿ ಶ್ರೀನಾಥಗ್ ಉಪದ್ರ ಮಂತಂದಾಂಡ ನಿಕ್ಕ ಅಗ್ಗಿವೆ ದಗಲ್ ಬಂದು. ಐಸ್ಸ ಮೂಲಂಜಿ ಪಲಾನ ಕಡೆ ಹಿಡಿದು ಪಾತ್ರ ಬಿಡ್ದು ಒರಿ ಅಪ್ಪ ದಾಂತಿ ಅನಾಥನ ಕಡೆ ಹಿಡಿದು ಪಾತ್ರಗಳು ಆಗ ನಿನ್ನ ಖಂಡನಿಯಾ? ಅಂದು ಬೇ ಯಾನ್ ಮಲ್ಲ ಬೊಕ್ಕ ಆಯ್ನೆ ಮದ್ಮೆ ದಾದ ಮಲ್ಪೈ. ಮದಿ ಮೇಲ ಅತ್ತು ಸೈಲ ಎಕ್ಕದಲ್ಲ ಅವಡುಂದಿಜ್ಜಿ. ಏಯ್ ನಾತು, ಪಾತೆರಿಯ ಕೋಪನ? ಎಂಕಿದಾಯ ಕಾಂತು ಕೋಪ? ಈ ಇತ್ತೆ ನೆರ್ಪಡೆ ತಿನ್ಪಾಯ ಅಂಡಲ ಬೊಕ್ಕ ಏತನೇನು ಕೈತಲ್ಲೆತ್ತದ ಬಾತೆರ್ಪವನು ನಮ್ಮ ಇಪ್ಪಲ್ಲ ಒಂಜಿ ನನಯಾನು ಈ ಪಲ್ಲಕನೆ ಕೇನು ಶ್ರೀಕಾಂತ. ಶ್ರೀನಾಥ, ಒಂದೊಂದು 500 ರೂಪಾಯಿಗೆ ಪಪ್ಪ ಕೊರಿಯಾ. ಮುಂಚೆ ಅದು ದುಡ್ಡು. ಕಾಲೇಜಿ ಶಾಲೆಗೆ ಚಕ್ಕರ್ ಬಾರ್ದು ಪಿಕ್ಚರ್ಗೆ ಹೋಗ ಬಂದು ಪಪ್ಪನಕ್ಕೆ ಸೇರಿದು 1000 ರೂಪಾಯಿ ಲಕ್ಕದಿತ್ತು. 500 ರೂಪಾಯಿ ಕೋಡೆ ಖರ್ಚಾತಂడి ಬೊಕ್ಕ 500 ರೂಪಾಯಿ ಬರೀತಂಡಿ. ಇನಿ ಅಂತ ಅಪ್ಪ ಪೇಂಟೆಗೆ ಹೋಗ್ಬೇರತ್ತ ದಾದ ಬಂದ್ಪು ನಂಗೆ ಗೊತ್ತಾ ಅಪ್ಪಾಜಿ ಬಾ ಒಂದು ಪಪ್ಪಡ ಕೊಡು. ಇತ್ತಿತ್ತೆ ಎನ್ನ ಕಿಸೆಟಿತ್ತಿನ ಕಾಸು ಒಡೆ ಪೋಪುಣೆಂದೇ ಗೊತ್ತಾವಂದಿಜಿ. ಶ್ರೀನಾಥ್, ಶ್ರೀಕಾಂತ್, ಸತ್ಯ ಬನ್ಲಿ, ಎನ್ನ ಕಿಸೆಟಿತ್ತಿನ 500 ರೂಪಾಯಿ ಏರ್ಲಕ್ಕಾಯಿನಿ? ಯಾಂದೇ ಜಿಜ್ಜಿ ಪಪ್ಪ, ಯಾನೆಲ್ಲ ಹಂಗೆಲ್ಲ ತುತ್ತುಜಿ, ಯಾನೆಲ್ಲ ಕಾಸೆಲ್ಲ ತುತ್ತುಜಿ. ಅಲ್ಲೇ ಶ್ರೀನಾಥನ ಕೈಟ್ 500 ರೂಪಾಯಿ. ನಟ್ಟು ಪರದೇಸಿ, ಎನ್ನ ಕಿಸೆಡ್ದು ಕೈಪಾಡ್ದು ಕಾಸು ಲಕ್ಕಾಂಗಾತ ಚರ್ಬ್ಯಾನಿಕ್. ಈ ಏಪ ಸುಧಾರುವ ಅಂಬೆ, ಏಪ ಸುಧಾರುವ? ಇನಿ ಎನ್ನ ಕಿಸೆಡ್ದು ಕೈಪಾಡ್ದು ಕಾಸು ಲೆಕ್ಕಾಯಿನ ಈ ನನ್ನ ಶಾಲೆಡು ಏತು ಜನದ ಪೆನ್ನು ಪುಸ್ತಕ ಕಂಡಿದಾನ ದೇವರೇ ಗೊತ್ತು. ಇಲ್ಲ ಎಡ್ಡ ಬುದ್ಧಿನಿ ದೇವರ್ಲೆಕ್ಕಂತಿ ಎನ್ನ ಜೋಕ್ಲನ್ ತೂದು ಕಲ್ಪು. ಶ್ರೀವಲ್ಯ, ಶ್ರೀಕಾಂತ್, ನಿಖಿಲ ಮಾತ ಆ ಬಚ್ಚಾಲಿಲಕ್ಕ ಅವರ ಬಲ್ಲಿ ಗೊತ್ತಾಂಡ ಎಡೇನೆ ಕಲ್ತದೆ ಡಾಕ್ಟ್ರ, ಇಂಜಿನಿಯರ, ವಕೀಲರ ಅದು ಕೋಟಿ ಗಟ್ಟಲೆ ಕಾಸು ಸಂಪಾದನೆ ಮಲ್ಪೋಡು. ನನ್ನ ಮಿತ್ ఆయన ಸವಾಸ ಜಾಸ್ತಿ ಮಲ್ಪೊಡ್ಚಿ. ಆಯ್ ಬೋಡಂಡ ಎಂಚಿನ ಬಡಂಡ ಮಲ್ತ ಸಯ್ಯಡು. ತಾಯಿ ಪಪ್ಪ ಏಪತ್ತುಂಡಲ ಇಂಕೆ ನಿರೊಂದು ಹಾಕೊಂದಿಪ್ಪಾರು ಪುಟ್ಟದು ಈತ್ ಮಲ್ಲಾಂಡಲ ಇಂಕ್ ನನ್ನಲ ಎನ್ನ ಜನ್ಮದಾತೆರೇ ಏರ್ ಬಂದು ನನ್ನಲ ಗೊತ್ತಾದ ಅಂಡ ಯಾನ್ ಮಾತ್ರ ಎನ್ನ ಸ್ವಂತ ಅಮ್ಮೇರೆಡ್ಲ ಜಾಸ್ತಿ ಇರೇನು ಪ್ರೀತಿ ಮಲ್ತೊಂದಿಲ್ಲ. ಅಂಡ ಈರು ಈನ ಸ್ವಂತ ಮಗೆ ಪಂಡಿನನೇ ಸರಿ ಪಂಡಿತ ತೆರಿದು ಇಂಕ್ ನೆರೊಂದು ಹಾಕೊಂದಿಪ್ಪಾರು. ಆವಡ್ ಒಂಜತ್ತು ಒಂಜಿ ದಿನ ಇರಿಗೆ ಸತ್ಯ ವಿಷಯ ತೆರಿಗೆ ಆ ದಿನ ಬೇಗ ಬರಡು ದೇವರೇ. ಬೀಡಿ ವೈಪಡ್ತೀಯ ಶ್ರೀಕಾಂತ, ನಿನ್ನ ಒಬ್ಬ ನೆನಪೇರಿ. ಒಬ್ಬ ಬರ್ನ ದಕ್ಕನಾಂಡಿಯ. ಬೀಡಿ ವೈತಂಡ ಎಡ್ಡತ್ತಿಗೆ ಶ್ರೀಕಾಂತ, ಜೀವಕ್ಕೆ ಪೆಟ್ಟಿಗೆ. ದಿಂಜ ಉಂಡಲ ಜೀವಕ್ಕೆ ಪೆಟ್ಟಿಗೆ ಇವರ ಮಣಿಪಂದ ಕುಲುವನ. ಬೀಡಿ ವೈಪಡ್ಚಿ ಬಂಡೆ ನನಗೆ ಬೀಡಿ ವೈತಿಂಡಲ್ಲ ಮಲ್ಲೆಜ್ಜಿ ಯಾನಿಕ್ ಬೀಡಿ ವೈಪ್ ಜಾಸ್ತಿ ವೈಪನ್. ಬೀಡಿಗೋರು ಶ್ರೀನಾಥ, ಬೀಡಿಗೋರು ಜನ ಕೆಪ್ಪೆ ಕೆಪ್ಪೆ. ದಾದೆ ಮುಲ್ಪ ಗಲಾಟೆ ಏನೋ ಏನೋ ನಡ್ತೊಂದು ಮುಲು ದಾದ ನಡ್ತೊಂದು ಮುಲು ಸತ್ಯ ಬನ್ಲೆ. ತುಲಿಪಪ್ಪ, ಶ್ರೀನಾಥ ಬೀಡಿ ಹೋಯ್ತಂದಲ್ಲಿ ಅಲ್ಲ ಬೀಡಿ. ನಾನೇ ದಾದ ಬೀಡಿ ಹೋಯ್ಪನಾತ ನಿಕ್ಕ ಅಹಂಕಾರ ಬತ್ತಂಡ ನಿನ್ನನ್ನು ಆನೆ ಈ ಇಲ್ಲ ಕನ್ನತ ತಾಂಕಿನ ಬದಲು ಓಲಾಂಡ ಅನಾಥಾಶ್ರಮ ಮುತ್ತುಂಡ ಓನ್ ತಾಂಡಲ ಬುದ್ಧಿ ಬೈದು ನಿಕ್ಕ ನಲ್ವೇಸಿ ಇಲ್ಲ ಈ ಎಂಚಿನ ಬಡಂಡ ಸೈಲ ಎಂಕ್ಲನ್ನ ಜೋಕ್ಲನ್ನ ಉಪದ್ರವಕ್ಕೆ ಬರಚ್ಚಿ ಇನಿ ಇನಿ ನಿನ್ನ ಅಮ್ಮೆ ಅದು ಯಾನು ನಿನ್ನ ನಿಕ್ಕೊಂಜಿ ಕಡಕ್ ಪಾತೆರ ಪನಂದಿಲ್ಲ ನನ್ನ ತುಂಬು ಈ ಇಲ್ಲಡಿಪ್ಪು ನಂಡ ಎನ್ನ ಜೋಕ್ ಲೆಕ್ಕ ಕ್ರಮ ಒಟ್ಟು ನಿಯತ್ತಡಿಪ್ಪಲ ನಾನನ ನಿನ್ನ ಹಲ್ಕಟ್ಟು ಬುದ್ಧಿ ತೋಜಾಯ ಬಂದಂಡ ಈ ಇಲ್ಲಡ್ದು ನಿನ್ನ ಕೆಕ್ಕೆಲೆ ಕೈ ಪಡ್ದು ಇದೇ ನೌಕರಲ್ಲ ಈ ಕೆದಿಲ ತುಂಬು ಬಿರ ತೂವಯೇ ಜಾಗ್ರತೆ ಡಿಪ್ಲಾ. ತಪ್ಪುನ್ ಪುರ ತಾನ್ ಮಲ್ತದ ಅಪ್ಪದ ಪುರ ಶ್ರೀನಾಥನ ವಿತ್ ಮಾಡುವತ ನಿಕ್ ನಾಚಿಕೆ ಆಗ್ತದೆ ದಗಲ್ಬಾಜಿ. ನನ ಮಿನಿ ದಗಲ್ಬಾಜಿ ಬಂದ ನಡ ಕೆಪ್ಪೆ ದೀಪ ಜಾಗ್ರತೆ. ಬೀಡಿ ವೈಪಡ್ಚಿ ಬಂಡೆನ ಶ್ರೀಕಾಂತ ನಿಕ್. ಇಗ್ಲ ಎಂಚಿನ ಕಿರಿಕಿರಿಯಾ ಯಾ ನಂಚಿ ಪೋದಾಡಲ್ಲ ಒಯ್ಪೆ ಮಾರೆ. ಬೀಡಿ ವೈಪಡ್ಚಿ ಬಂಡೆನ ಶ್ರೀಕಾಂತ ನಿಕ್ ಈ ಎಂಜ ವೈಪನ್ನೆ ಅಲ್ಲ ತುಪ್ಪೆ ನಿನ್ನ ಬಿಡೋಕೆ. ಶ್ರೀನಾಥ್, ಶ್ರೀನಾಥ್. ಶ್ರೀಕಾಂತ್ ಏತು ಬರ್ಪ ಮಾರ ಬರ್ತು ಬರ್ತು ಸೈಪನದಾನೆ ನಿನ್ನ ಬೊಪ್ಪ ಕಡಪಣ್ಣ ಕಾಸ್ಲ ಬರ್ತಲ್ಲ ಕಡ್ದೆಪ್ಪ ಎಂಟು ಕಡಪಣ್ಣಿಕೆ ಅಂడి ಎಲ್ಲಿಪ್ಪನಾಗೆಂತು ನೆರಡೇನು ಬಿಡು ಮಲ್ಲಾಯ ಬೊಕ್ಕಲು ఉందేದ. ಅವ್ರಿ ನಾನೇ ಬರೆಯ ಎರಡೇನು ಸಾವಂಗ್ ಬಂತನೇ ಇಲ್ಲ ಯಾನು ಖರ್ಚು ಮಲ್ಪು ಅಂದು ಏರ್ನ ಕಾಸು ಎನ್ನ ಅಮ್ಮೇರ್ನ ಕಾಸು ಈಲ ಖರ್ಚು ಮಲ್ತೊಂದಿಲ್ಲ ಅವಳು ಎನ್ನ ಅಮ್ಮೇರ್ನ ಕಾಸಿ ಕಾಲೇಜ್ ಇಡೀ ನಾದುಂಡು. ಕಾಲೇಜ್ ಬಿಡು ಮಾರೆ ಯಾನವ್ರಿ ಅನಾಥೆ ಬಂದೆ ಇಡೀ ಲೋಕ ಗೊತ್ತುಂಡು ಅಂಡ ಈ ಪಾತ್ರ ಈ ಪನ್ನಗೊಂಡತ మనసుకు చూరి పాడలేక ఉండుండియా. ಸತ್ಯ ಬನ್ಪುನಿಯ ಚೂರಿ ಬಾಡ್ರೆ ಎನ್ನ ಕಾಯ್ತದಲ್ಲ ವಿಷ ಬಿಜ್ಜಿಯ ಏ ಈಡ ಮಾರ ಈ ಸ್ನೇಹ ಮಂಡದ ಅದೇ. ದೇವೇರ್ನ ಕುಡಂಜಿ ರೂಪನೇ ಸ್ನೇಹ. ಐತಿಹ್ಯ ಬೆಲೆ ಕೊರ್ಪೈ. ಬೆಲೆ ಕೊರ್ಪುಜಿಂದಂಡ ಮೂಂಕು ಮೊಟ್ಟ ಪಾರ್ದು ರೋಡ್ ಬುರೈತೆ ನೀನಾನೆ ತರ್ಕೊಬಂದು ರೂಮು ಜಬ್ಡೌಜಿಯಾ ಎಲ್ಲಿ ಪುನಗ ಈ ಮಾಲ್ದನ ತಪ್ಪುಲೇ ಬುರ పెట్టి ಯಾನ್ ತಿನ್ಪೇಜ್ಜಿ. ಅಚನೆ ಎನ್ನ ಸ್ನೇಹಗೂ ಆತು ಬೆಲೆ ಕೊರ್ಪಂದಾಂಡು ಇಪ್ಪಾಡು ಎನ್ನದಲ್ಲ ಅಭ್ಯಂತರ ಇಜ್ಜಿ ಆ ಸೂರ್ಯ ಚಂದ್ರ ಸೈನ ಒಟ್ಟು ಅಂಚನೆ ಇಪ್ಪಾಡು ತಿಲ ತಿಲ ಎಂಕ ಸಾವಿರ ಅರ್ಜೆಂಟ್ ಉಂಡು ಮಾರ ಪಪ್ಪಗೆ ಈ ಕಾಕಾಜಿ ಪಾಡೋಡು ಅವಲ ನಿನ್ನ ಬುದಾರಡು ಪಪ್ಪನ ದೃಷ್ಟಿಡು ಕಾಸು ನಿಕ್ಕು ಎನ್ನ ದೃಷ್ಟಿಡು ಕಾಸು ಇಂಕು ಅಂಡ ಕಾಸು ಪೂರ ಜುಗಾರಿಗೆ. ಇಜ್ಜೆ ಒಂದು ಮಾತ್ರ ಏನಾದ್ರು ಸಾಧ್ಯ ಇಜ್ಜೆ. ಈ ಸ್ನೇಹ ಸ್ನೇಹ ಮನ್ಪ ಮಾರ ಬೊಕ್ಕೈನ ನೀನ ತಿಗಲ್ದಾಟನೆ. ಪವಿತ್ರವಾಯಿನ ಸ್ನೇಹೋಗ್ಲ ಈ ಪನ್ಪುನ ಪಾತ್ರಗಳುಂಡತ ಭೂಮಿ ಆಕಾಶದ ವ್ಯತ್ಯಾಸ ಉಂಡು. ಸ್ನೇಹಿತೆಯರು ಬಂಡೆ ಏರು ಕೂತುಂಡು ಬಾರಡು ಕೊಲ್ದು ಗಂಗಸರ ಎದುರು ಇವೊಂದು ಬಾಟ್ಲಿ ಬಾಟ್ಲಿ ದಾಂಟದ ಬರ್ಪೇರ್ತುಲ ಅಗುಲು ನಿಜವಾಯಿನ ಸ್ನೇಹಿತರು ಓಯ್ ವೈರಿನಾಗ್ಲು ಏರು ಮನಗೆ ಮಚಿದಾಂತೆ ಬುಲೇದಿ ಗಚಿದಾಂತೆ ತಿಂದು ಕೂಡ ಎಂಕೆ ಬುದ್ಧಿ ಪಂಡ ಬರ್ಪೇರತ್ತ ಅಗುಲು ನಿಜವಾಯಿನ ವೈರಿನಗುಲಿಯಾ ಬಂದ ನಿನ್ನ ದೃಷ್ಟಿ ಅನ್ ವೈರಿ ಪನು ಮಲ್ಲತ್ ಎಂಕದಾಲ ಬೇಜಾರಿಜ್ಜಿ ಆಂಡ ನಿಜವಾಯಿನ ಸ್ನೇಹಿತರು ಏರು ಬಂದು ಪನ್ಪಕ್ಕೆ ಏನು ತತ್ತಿನಲ್ಪ ತಿದ್ದು ನಗುಲು ಸ್ನೇಹಿತರು ಅವೇ ತತ್ತಿನಲ್ಪ ತಾಟಿ ಪಟ್ಟುವೇರತ ಅಗುಲು ಅಗುಲು ಮೇ ವೈರಿಲು ಅಚಣೆ ನಂತಿದ್ದರ ಬಿದಾರ್ದ ಅಂದೆ ಐಟಿನಾದ ತಪ್ಪು ಸಾಧ್ಯ ಅವನಿನ ಕನ ಪಪ್ಪಾಗ ಮುರಣಿ ಕಾಗಜಿ ಬರೆದು ಬಾರ್ದೆ ಕಾಲೇಜಿಗೆ 10 ದಿನ ರಜೆ ತಿಕ್ಕಿದ್ರು ಮಂದೆ 2 ದಿನ ಕರೆದು ಬೋಂಡು ಮೂಜಿನ ದಿನ ಬಂಡ ಎಲ್ಲ ಎಲ್ಲ ಮಿನಿ ಊರು ಬೈಜಂದಂಡ ಈ ಮುಖವಾಡ ಪಾಡೊಂದು ತೀರ್ಪುನ ನಿಜವಾಯಿನ ರೂಪ ಪಪ್ಪ ಗೊತ್ತಾವು ರಂಗೋಡು ನಿಜವಾಯಿನ ಹೀರೋ ವಿಲನ್ ಆದ ರೈಸುವೆ ಆಟ ವಿಲನ್ ಹೀರೋ ಆದ ರೈಸುವೆ ಅವ್ರ ಅಂಬಾಡು ಮಾತ್ರ ನಿಜ ಜೀವನ ಮಾತ್ರ ಸಾಧ್ಯ ಇಜ್ಜಿ ಓಯನ್ನ ಮೋಕೆದ ಜೋಸ್ತಿ ನೆ ಡ್ರೆಸ್ ಬರೋ ಬ್ಯಾಗ್ ಮಾತು ಬ್ಯಾಗ್ ಬಾರ್ದೆ ಬಸ್ ಬರ ಪಡ್ತಾಂಡೆ ಬಿದಾಡ್ಲೆ ಒಂಜಿ 4 ದಿನ ಅಡಲ ತಂಗಡಿ ಪೊಪ್ಪನಟ್ಟು ಖುಷಿ ಟಿಪ್ಪುಲೆ ಮೂಲು ಬರ್ದು ಲೇಲ ಪಾಡ್ನೆಕ್ ಅವೇ ಎಡ್ಡೆ ತೋಜುಂಡು ಅಣ್ಣ ನಿಕ್ಕಾ ಭಾಗ್ಯ ಇಜ್ಜತ್ತ ಇಪ್ಪಡಿ ಇಪ್ಪಡಿ ನನ್ನ ಅರ್ಥ ಒರಿದನು ನಿನ್ನ ತಿಗಲೇ ದಿವನು ಪಡ್ಬೇನೆ ಶ್ರೀಕಾಂತ್ ఏంకి ఏత్తుకోవడం నిర్యా తాత పడ్డ పని అండ ఎంకు మాత్రం ಬೇಜಾರಿచ్చి దయ పండ ఏత్తు పండలేన మోకేత జోసేత నిన్న మేరే ಬಾಯಿ ಎಂಕು ನುಕ್ಕು ಅಂಡ ನಿನ್ನ ನಂಜಿ ಈ ಸಮಾಜಕ್ಕೆ ಎಂಟೆ ವ್ಯಕ್ತಿ ಅದು ಕೊರ್ರ ಅರೇರ್ ದಾಪುಜಿ ನಾಯಕ ಪಂಡ ಪ್ರೀತಿ ಮಗನ ಮಿತ್ತು ಪ್ರೀತಿ ಜಾಸ್ತಿ ಅಂಡ ಬಾಪು ನಿಂಚೇನಿ ನಿನ್ನಾನೆ ಸುಧಾರ್ತಾಂಡಲ ಆರ ರಣಸಂದೋಡ್ ಬಂದ್ರ ಒಂಜಿ ಎಲ್ಲಿ ಆಸೆ ಆ ಆಸೆಯಪ್ಪ ಕೈ ಕೊಟ್ಟುಂಡ ಆ ದೇವರಿಗೆ ಗೊತ್ತು. ಅಮ್ಮೆ ಕೆಪ್ಪೆ ಕೆಪ್ಪೆ ಬಂದ್ ಬರತ್ತಾ ಇಲ್ಲೇ ಪೂರ ಕೆಪ್ಪಾಟ್ರೆಲ್ಲ ಹಾಕುದು ಶಿವಲೆಕ್ಕ ಏನೇನು ಏನೊಂದು ಹಾಸ್ಟೆಲ್ ಅಣ್ಣೆ ಬೊಕ್ಕ ಬೊಕ್ಕ ಎಂಚ ಪನ್ಪುನಿ ಆರಲ್ಲೇರತಾ ಅರೆ ನೆನ್ನೊಂದುಲ್ಲೆ. ಓ ಅಮ್ಮೇನೆ ನೆನ್ನೊಂದುಲ್ಲರಾ? ನಿನ್ನ ಅಮ್ಮಡೆ ಪೋತೀನಿ. ಓ ಅಪ್ಪೆನಡೆಗೆ ಅಲ್ಲತ್ ಪ್ರಾಯ ಬೊಕ್ಕ ಅಪ್ಪೆ ಒಟ್ಟಿಗೆ ಪೊಡಿ. ಅಯ್ಯೋ ದೇವರೇ ನಿನ್ನೊಂಜಿ ಕೆಬಿಯ ಊಡೊಂಜಿ ಪ್ರಚಂಡ ಕೆಪ್ಪಿ ಎಂಕ್ಲಿಲಾಡೊಂಜಿ ಪ್ರಚಂಡ ಕೆಪ್ಪೆ ಆ ಮುದ್ದು ಇರುವೆರೆಗೆ ಸರಿ ಆಗ್ತಾರೆ ಒಂತ ಸೃಷ್ಟಿ ಆಗ್ತಾರ ಮಾರಾಯ. ಆ ಉಂಡಿ ಉಂಡು ಕಾಗಜಿ ಉಂಡು. ಓ ಒಂದು ಅಣ್ಣನ ಕಾಗದ ಒಂದು ಮಿತ್ತಿ ಯಾನ್ ಓದಿನುಂಡತ್ತ ಪಪ್ಪನ ಬಾಯಿಡ್ ನೆರಳಿದ ಬರ್ಸ ಇಪ್ಪು. ಅವೊಂದು ಅವು ಕಾಗಜಿ ನಿನ್ನಡೆ ಎಂಚಿನ ಕೆಪ್ಪಡ ಪನ್ಪುನಿಯ. ಓ ತಿದ್ದೆ ಅಮ್ಮೇರ್ನ ತಿದ್ದೆ ಮೇರೋಲಿಪ್ಪುನು ತಿದ್ದೆ ಮೇರೋಲಿಪ್ಪುನು ಪುರ್ಸೋತೊಡ್ ಪನ್ಪೆ ಎಂಕಲ ಮುದ್ದೊಂಜಿ ಎಕಡ್ ಕುಂಟಾರ್ದಾರ ಪೋತೆ ನನ್ನಲ್ಲ ಬೈಜೆ ತುಲಾ ಅವಳು ಬಾರೊಂದಿಪ್ಪುನ್ ತುಲಾ. ಒಂಜಿ ಕೆಪ್ಪೆ ಕೆಪ್ಪೆನ್ ಸಸಾರ ಮಲ್ಪನತ್ಯ ಒಂಜಿ ಪ್ರಾಯದ ಮರ್ಯಾದೆ ಬರೋಡು ಮಾಂಗನ ಕುಲಲಂಡ. ಓ ಮುದ್ದು ತುಲಾ ನಿಗ ಕೆಪ್ಪೆ ಸಂಘದ ಅಧ್ಯಕ್ಷ ಎಕ್ಕಡ್ ಬೈತೆ ದಾದ ಬೊಡ್ಡಲ ಪಾತೇರಿ ಹೆಂಗ್ ಕೊಂಚೂರು ಬೇಲಂಡಿ. ಆ ಮುಕುಂದ ನಮಸ್ಕಾರ. ಆ ನಮಸ್ಕಾರ ಮುದ್ದಣ್ಣಗೆ. ದಾನವತ್ತಯ. ಆ ಸಾಗೋಲಿಗ ಸಾಗೋಲಿ ಶುರು ಮಾಡಿದೆ ಅನ್ನ ಸಾಗೋಲಿ ಶುರು ಮಾಡಿದೆ. ಆ ಕಾಗಜಿ ಇತ್ತು ನೋಡು ಅದ ದಪ್ಪರೆ ಜನನ ದಪ್ಪರೆ ಜನ ಎಲ್ಲರಿ ಜಯಲ್ಲ ತಿಕ್ಕಿಜೀರಿ ಒಕ್ಕ ಟಿಲ್ಲರ್ದಾಗ ಬನ್ನಿ ಅಂದ ಮಾರ ನಿಕ್ಕಾಯ್ ನೇಟ ಅಂಡು ಏನು ಅರ್ಧ ನಿನ್ನ ಸಾಧ್ಯ ನಿಜ್ಜಿನ್ ಗಂಟೆಗೆ 500 ರೂಪಾಯಿ ಗಂಟೆಗೆ 500 ರೂಪಾಯಿ ಟಿಲ್ಲರ್ದಾಗ. ಅಪ್ಪ ದೇವೇರೆ ಇತ್ತೆ ತಿಂಗಳಿಗೆ 3,000 ಸಂಬಳೋಡು ನಿಕ್ಕ ಬೇಲೆ ಮಲ್ಪರ ಅವ ಮಾರ. ದಪ್ಪರ ಜನನ ದಪ್ಪರ ಜನ ಮಲ್ಪ್ಲೆ ಎಲ್ಲ ಒಂದ್ ಎಡ್ಡೆ ಜನ ತಿಕ್ಕಂಡೆ. ಆಯ್ಕೆ ಪುರ ಮಣ್ಣು ಬಾಡಿಯ ಮುಕುಂದ ಇತ್ತೆ ಕಾಪಿ ಮಿನಿ ಮಲ್ಪೋಡ. ಆ ವಾ ವಾ ಮಲ್ಪಿ ಮಲ್ಪಿ ಒಟ್ರಾಸಿ ಜನ ಅಣ್ಣ ಅಂಡಿ. ಮಲ್ಪುಗಪ್ಪ ಸಕ್ಕರೆ ಉಂಡು ಚಾತ ಬೊಡಿ ಉಂಡು ಬೇರು ಉಂಡು ಬಗದಾನೆ ಇತ್ತೆ ಮಲ್ತೆ ಕಣಪ್ಪೆ. ಆ ಗೋಡೆದ ಸಜ್ಜಿಗೆ ಉಂಡು ಬೆಚ್ಚ ಮಲ್ಪೋಡ. ಆವ್ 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 ಮಲ್ಪೆ ಮಲ್ಪೆ ಮನ ಮಲ್ತನಾಡ. ಇತ್ತೆ ಬೆಚ್ಚ ಮಲ್ತೆ ಕಣಪ್ಪೆ 5 ನಿಮಿಷ ರೆಡಿ ಆಪುಂಡು. ಪಾಪ ಉದ್ದಾನ ಒಂಜಿ ಎಣ್ಣ ಮಿತ್ತೊಂಜಿ ಏತ್ತೊಂಜಿ ಮೋಕೆ. ಅದೇ ಬಾಲ ಈ ಅಳ್ತರ್ದ ಇಡಮುಟ್ಟ ನಡತಂದೇ ಬರಂದಿಲ್ಲತ ಐದು ನಿಕ್ ರಿಕ್ಷಡ ಜನ ಬಸ್ಸಡ್ ಬರೋದಲ್ಲಿ ಬೈದಲ್ಲಿ ತಿಂಡದ ದಾಯಿ ನಡ್ತಂದ್ ಬೈದ ಬರ್ರ ಕಾರಿಲ್ಲ ಬೈದಲ್ಲಿ ಮುಕ್ಕಾಲು ಬೋಡೆ ಬಸ್ಸು ತಾಯಿಗೆ ಕೊರ್ರ 2 ರೂಪಾಯಿ ಕಮ್ಮಿ ಆಂಡ್ಗೆ. ನಾನೇ ಕಾಸಿಜ್ಜ ಅಂಚೆ ಬಂದೆ ಮೊರಣಿಯ ನಿಕ್ಲೆಗೆ 20,000 ರೂಪಾಯಿ ಕಡ ಬಿಡ್ದತ್ತ ಹೌದಾದಣ್ಣ ಮಗ. ಅವ್ವ ಪಡಾರಿ ಮುಕ್ಕು ತಿಂತೆ. ಆಯ್ ಕೊಂಜಿ ಏಪ ಬುದ್ಧಿ ಬರ್ಪುಣ ದಾನ ಅಂಚೆ ಬಂದೆ ಯಾನ್ ಕಡ ಬುಣ್ಣ ಕಾಸು ಪೂರ ಆಯನೇ ಖರ್ಚು ಮಲ್ಪೇನ ಮಗ. ಅಂದು ಬೋಪ ಪಗಲಿಡಿ ಮೂಕು ಮುಟ್ಟ ಪರ್ಪುನು ರಾತ್ರಿ ಎಡು ಮಾರ್ಗಲ ಅಪ್ಪುನು. ಅಣ್ಣ ಆರಿತ್ತ ಆತ್ಲ ಪರ್ಪೇರಾ? ರಾಮ ದೇವರೇನೆ ಪರ್ಪುನ ಕಾಂಡ ಲಕ್ಕದ ಐಟೆ ಮೋನೆ ದೆಕ್ಕುವೆ. ಆ ಪರ್ಪೆ ಸರಿ ಅವಂತು ಈತಾನೆ ಗಂಗರದ ಮೂರಿ ಬರಂದುಲ್ಲ. ಅವಲ ಅಂದು ಯಾಲ ಎಕಾಡುಂಚಿ ಕೇನೋಡು ಬನಂದಿತ್ತೆ ಮುಲ್ಪ ಒಂಜಿ ನಮೂನಿ ವಾಸನೆ ಬರಂದುಂಡು ಹೌದಾದ ಮಗ. ಹೌದು ಆಲೇಜಿ ಬೋಪ ಗೋಡೆ ಮೂಂಕು ಮುಟ್ಟ ದಿಂಗದು ಕಕ್ಕದು ಬಾಡ್ದಿತ್ತೆ ಅವೇನು ಕ್ಲೀನ್ ಮಸ್ತ್ ಜಪ್ಪುನಗೆ ಮಸ್ತ್ ಲೇಟ್ ಆಣ್ಗೆ. ಮುಖಂಡ ನಿಕ್ ಕೋಡೆ ರಾತ್ರಿ ಇಡೀ ನಿದ್ರೆ ಬೈಜ ಮಗ. ನಿಕ್ ಬೆಂದ್ರಿಡ್ ಬೆಚ್ಚ ನೀರು ಮಲ್ದಿತ್ತೆ ಆತೆ ಆತೆ ನಿಕ್ ಇಷ್ಟವಾಯ್ನ ನುಂಗೆಲ್ ಮೀಂದ ಕೈಪುಲ ಮಲ್ದಿತ್ತೆ ಆಯ್ ಮಾತು ಬೇಗ ಉಲೇ ಬರ್ತದೆ ಬೆಚ್ಚ ನೀರಿಡ್ ಮೀದು ಉಣಸ್ ಮಲ್ತಿ ಜಪ್ಪುಲಾವಾ. ಆ ಪೋಸ್ಟ್ ಮ್ಯಾನ್ ಮುಕೊಂದೆ ನಾನೇ ಕುಲೊಂದಿನಿ ಬಜಿ ಕೆಪ್ಪೆ ಇಮ್ಮೆಡ್ ಏನಂತ ಪಾತೇರು ಇತ್ತಿತ್ತೆ ಇಮ್ಮಿಗೆ ಕೆಬಿ ಇಂಚಲ ಕೇನುಜಿ ಅಂಡ ಕಣ್ಣುಲ ಅಂತ ತೋಜ್ಜ ಅಂದ್ ದಾಯ್ ಬೋಪ ಓ ಮರಾಣಿಂಚಪ್ಪ ಗುರುಪ್ರಸಾದ್ಗೆ ಕೊರೋಡಂಚಿನ ಒಂಜಿ ಲವ್ ಲೆಟರ್ನೆ ಕೊನದು ಸೀದ ಸುಜಿತ್ ಕೊರ್ತೆಗೆ ಎಂಚಿನ ಅಂದ್ ಪನ್ಪನು ಒಂಜಿ ಅವೇನೆ ಸತ್ಯ ಅಂದ್ ನಂಬಿನ ಆ ಸುಜಿತ್ ಪಾಪ ಸೀದಾ ಅಲ್ಲ ಇಲ್ಲಗೆ ಪೋಯಿನತ ಮಕ್ಕ ದಾದಾಪನು ಒಂಜಿ ನೆರಡ ನೆರ್ತೋಲಾಲೆ ಪರ ಮುಟ್ಟೋಡು ಒಂಜಿ ಪೆಟ್ಟು ತಿನ್ಬಿನ ಒಂಜಿ ಬಾಕಿ ಇತ್ತು ಒಂದು ಪೂರ ಇಮೇರ್ತ ಮಲ್ತಿನ ಪೂರ ಮಲ್ತಿದ್ ಕಲ್ಲು ಕಂಬದ ಲೆಕ್ಕ ಕುಲ್ಲುದಲ್ಲ ಚೂರಣ್ಣ ಗೊತ್ತುಂಡ ಮಗು ಗಾನೆ ಕುಲೊಂದಿ ನೀ ಬಂದು ಉದ್ದಂದೆ ಉದ್ದಂದೆ ಮಾಮೂಲು ಬರ ಬರ್ತೀರಿ. ಒಂದು ಈ ಕೆಪ್ಪಗ್ಲ ಆ ಕೆಪ್ಪಗ್ಲ ಸಮಾಂಡ್ ಮೊಕ್ನಡ ಇರುವಡ ಪಾತಂಡ ನಮಕ್ ಬಾಯಿ ಬಚ್ಚು. ಹಾ ಯಾನ್ ಉಲೇ ಪೋದು ನಿಕ್ಕ ಅಡ್ಡಿಲಿ ರೆಡಿ ಮಲ್ಪೆ ಅವ ಬೇಗ ಬಲ್ಲ. ಅಣ್ಣ ಹಾಸ್ಟೆಲ್ ನಿಕ್ಕ ಎನ್ನಲ ಪಪ್ಪಲ್ ನೆನ್ಪಾಯ್ಚಡು. ಎನ್ನಂಡು ನಿನ್ನಲ ಪಪ್ಪಲ ಮಸ್ತ್ ಎನ್ನಂಡು ರಜೆ ತಿಕ್ಕಿ ಕೂಡ್ಲೆಗೆ ಬಾರು ಬತ್ತೆ ಅಣ್ಣ ಬರೋಡು ತುಂಬು ಕಾಕಾಜಿಲ ಬರತ್ತೆ. ಅವು ಕೈ ನಿನ್ನ ಕೈತ ಬರವುದು ನಗನೆ ಗೊತ್ತಾಪುಡು ಅವು ನಿನ್ನನೆ ಕಾಗದೆಂದು. ಅಣ್ಣ ಒಂಜಿ ಸುಳ್ಳು ಪನ್ಬ್ರೇಕ್ಲೆ ಮಿತಿ ಉಂಟಣ್ಣ ಅವು ನಿಕ್ಕು ಗೊತ್ತೊಜ್ಜಿ ತುಲಾ ನಿಕ್ ಯಾನ್ ಕಲ್ಪ ಕೊರ್ಪೆ. ಏಯ್ ನೀಡ ಕಲ್ತದು ಉತ್ತರ ಆಪನ ಅಗತ್ಯ ಹಚ್ಚಿದಂಕೆ. ಶ್ರೀನಾಥ ಕಡಪುಣ್ಣ ಕಾಸನ್ ತಿನ್ಪುನಿ ಕುಡೆ ನಿನ್ನ ಬಿಸ್ಸದ್ಗೇತ ಆದಿ ಬರ್ಲೆ ಅಣ್ಣ ನಿಕ್ಕ ಅಗತ್ಯ ಹೆಚ್ಚಿದೆ. ಹೆಂಗಾಗತ್ತೆ ಉಂಡಣ್ಣ? ಎಂತ ಅಗತ್ಯ ನಿಕ್ಕಲ ಆಗ್ಲ ಮಿನಿ ಲವ್ ಉಂಡದೆ ಇಪ್ಪರ್ಲ ಯಾವು ಇತ್ತಂಡ ದಾದ ಮಲ್ಪೋಯಿ ಅವೇನು ಮೂಜಿ ತುಂಡು ಮಲ್ತದೆ ನೀರು ಪೋವಂದನ ಕಂಡದ ಕಟಪು ನಿಕ್ಕ ಮನೆಯಲ್ಲಿ ಪಡು. ಒಂದು ತಿದ್ದೆ ಮೇಲೆ ಬರ್ತೀರಾ ಶ್ರೀಲಂಕ? ವಿದ್ಯೆ ಮೇಲೆ ಬ್ರಹ್ಮರಕ್ಕಸೆ ಬರ್ತನ ಅವಂದು ಅವು ಕಾಗಜಿ ಅವು ಬ್ರಹ್ಮರಕ್ಕಸನ ಆಯ ಪಾತು ಒಂಜಿ ವಾರಾಣ್ ಕಾಗಜಿ ಇನಿ ತಿಕ್ಕಂಡು ನಿನ್ನಂಚಿನ ಗತಿಗೆಟ್ಟಾಗ ಈ ಗತಿಗೆಟ್ ಸರ್ಕಾರ ಬೇಲೆ ಕೊಡ್ತಾರತ್ತ 5 ಕರೋಡು. ಈ ಪೊಣ್ಣು ಹೆಂಗ್ ಪುಗರ್ನಿಯ ನೇರ್ನಿಯ? ಆ ಮುಕುಂದ ಎಲ್ಲದ ನಿಕ್ಕಲು ಕಾಲೇಜಿಗೆ ಬರ್ತೀರ? ಕುಲಂಜಿ ಕುಲಂಜಿ ಬಡಿಲೆ ದಾಳ ಹೋಗ್ತದೆ ಇಟ್ಟು. ಏನ ಅನ್ಪೈ? ಹಾ ಮಲ್ತೆ ಮಲ್ತೆ. ಇತ್ತೆ ಸಜ್ಜಿಗೆ ಚಾಲ ಮಲ್ತೆ ಅಂಡ ಸಜ್ಜಿಗೆ ಚಾಲ ಪುನಗ ಒಂಚೂರು ಸಿಲಿಂಡರ್ ಖಾಲಿ. ಅಲ್ಲ ಅಂದು ಫೋನ್ ಮಾಡ್ತಾರ ಅದಲ್ಲ ಒಂದು ರಾಂಗ್ ನಂಬರ್ ಕೊಂಡ ಇಂದ ಕಾಫಿ ಬಾರು ಮಾರ. ಚೆಕ್ ಇರು ಚಾ ಮಾಡ್ತೀನ ಯಾನ್ ಚಾ ಬರ್ಪನೆ ಇದ್ದತೆ ಕಾಫಿ ಬರ್ಪುನ. ಚೆಕ್ಕಿ ಮಾರಾಯ ಎಂಕದಾನೆ ಗೊತ್ತು ಈ ಕಾಫಿ ಅರ್ಪುದ ಅಂದು ಯಾನ್ ಚಾ ಅಂಡಲ್ಲ ಮಲ್ದುವೆ ಸಯ್ಯಾಡ್ ಉಂದಿತ ಕೂಚುಂದೆ ಯಾನೆ ಬರ್ಪೆ ಅಂಡಿಲೇಕೋ ಸಜ್ಜಿಗೆ ಎಲ್ಲ ಕನತ್ತೆಯ ಇಂದಾ ಸಜ್ಜಿಗೆ ಮುಂದು ಒಗ್ಗರಣೆ ಮಾಡ್ತೀನಿ ಬಾರ್ಲಾಯ್ಕು ತಿನ್. ಮುದ್ದಣ್ಣ ಈ ಬೇಜಾರು ಮಲ್ಪರ ಅಲ್ಲಿ ಯಾನ್ ಬಜಿಲ್ ತಿನ್ಪುನೆ ಇಜ್ಜಿ ಬಜಿಲ್ ತಿಂದು ನನ್ನ ತಿಗಲೆ ಗೊತ್ತು. ಓ ರಾಮ ಕಲ್ಕುಡ ಎಂಕದಾನೆ ಗೊತ್ತು ಮಾರ ಈ ಬಜಿಲ್ ಸಜ್ಜಿಗೆ ತಿನ್ಪುಜ ಅಂದು ಯಾನೊಂಜಿ ಬಜಿಲ್ ಅಂಡಲ್ಲ ಮಲ್ದುವೆ ಪಾಪ ಆನು ಒಂಜಿ ಆತು ದೂರ ಹೊರ್ತು ಕಾಗಜಿ ತುಂಬ ಒಂದು ಬತ್ತ ಆಡಿಗೆ ಹೋಗಿಲೇಕ. ಮುದ್ದಣ್ಣ ಈ ಬೇಜಾರು ಮಲ್ಪರ ಅಲ್ಲಿ ಎಂಕಿತ್ತ ನಿಕಲು ಪಾತಿರ್ನ ಬಾರಿ ನಾಸಿಗೆ ಆಪುಂಡು ಯಾರ್ ಪಾತಿರ್ ಇರೆಗ್ ಅರ್ಥ ಆಪುಂಡು ಅಣ್ಣ ಈರ್ ಪಾತಿರ್ ಎಂಕ್ ಚೂರ್ಲ ಅರ್ಥ ಆಪುಜಿ. ಅತ್ತಿಯ ಮುಕುಂದ ಎಂಕಿಲ ನಿನಾಡು ಒಂಜಿ ಭಾತೇರ వండ్ర ಇತ್ತು ಎಂಕಿತ್ತ ಇತ್ತೆ ಉಂಡತ್ತ ಕೆಬಿ ಚೂರ್ಲಾಗೇನು ಜಿ ಈ ವಾತೆ ಯಾನ್ ವಾತೇನೆ ನಿಕ್ಕ ಅಂದಾಜು ಆಪುಂಡು ಅಂಡ ಯಾನ್ ವಾತೆ ನೀ ವಾತೇನೆ ಎಂಕ ಅಂದಾಜು ಆಪುಜೆ. ಸರಿ ಮುದ್ದಣ್ಣ ಎಂಕ್ ನಾನು ಕೆಲವು ಕೋಡಿ ಪೋರುಂಡು ಯಾನ್ ಬರ್ಪೆ. ಎಂಚ ಕೆಲವು ಕೋಡಿ ಪೋರುಂಡು. ಆ ಆವ್ ಆವ್ ಇಡೀ ಊರ್ದಕ್ಕಲು ಏನೋ ಕೆಪ್ಪೆ ಕೆಪ್ಪೆ ಅಂತ ಸಸಾರ ಮಲ್ತಂದಲ್ಲ ಇಮೆ ನೀ ತಮ್ಮಲೆಡೆ ಮಾತಿರ್ಲೇಕ ಬಾರಿ ಎಮ್ಮೆ ಮಾತೀರಿ ಇಮೇನೆ ಎನ್ನ ಅರ್ವಾಜೆ ಮಲ್ತೊಂಡ ಇಂಚ. ಚೂರು ಅಂತ ನನ್ನ ಗುರ್ತಾಗ್ತಿಕ್ಕೆ ನನಗೆ ಇಜ್ಜಿ ಓಲ ತೂತುಲೆಕ್ಕ ಇಜ್ಜಿರೇನೆ. ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲಿಯಾನ್ ಬರ ಹೊರಟ್ಟ ಅಕ್ಷರ ಕಮ್ಮಿ ಮಂಡೆ ವಕೀಲೇರ್ನ ಬೇಲೆ ಬೊಂಬೈಡು ಹಪ್ತ ವಸೂಲಿ ಊರುಡು ಪರಾ ದೇವಸ್ಥಾನದ ಜೀರ್ಣೋದ್ಧಾರ ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲಿಯಾನ್. ಐಕೆ ಯಾನ್ ಕಾಲೇಜ್ ಕಾಲೇಜ್ ಪ್ರೆಸಿಡೆಂಟ್ ಈ ಆತ. ಅಂದೆ ಯಾನೆ ಅವೇ ಅವೇ ಬೋಡಿತ್ತೀರಿ ನಿಖಲ ಕಾಲೇಜ್ ದಾದನ ಒಂಜಿ ಗಲಾಟೆ ಅಡಿಗೆ ಬೊಂಬೈಗೆ ಫೋನ್ ಬರ್ತಾರೆ ಚೆಂಬೂರು ಹಿಡ್ದಿಡೆ ಬೈದೆ. ವಿದ್ಯೆ ಕೊರ್ಪುನ ಗುರುವೆ ವಿದ್ಯಾರ್ಥಿಗಳ ಕಾಮುಕ ದೃಷ್ಟಿ ಇಡ್ತುಂಡ ಬಾಕಿದ ವಿದ್ಯಾರ್ಥಿಗಳು ಒಟ್ಟಾಪುನ ಸಹಜನೇ. ಒಟ್ಟ ಇನರ್ತು ಈ ಒಟ್ಟು ಮಲ್ತು ಎಂಕು ಗೊತ್ತಿದ್ದ ಲೆಕ್ಚರ್ ದಾದನ ಒಂಜಿ ಜವನದಿಗಿದ ಪೊರ್ತುಡು ದಾದನ ಒಂಜಿ ತಪ್ಪು ಮಲ್ತೆ ಸ್ವಾಭಾವಿಕ ಪೂರ ನಿಗಲ್ ಪೂರ ಒಟ್ಟು ಸೇರಿಯಾರು ಪ್ರಿನ್ಸಿಪಾಲ್ಗೆ ದೂರ ಕೊರಿಯಾರು ಆಯನ ಇಲ್ಲೇ ಇದ್ರೆ ಧರಣಿ ಆಂಡು ಬೇಲೆ ಡಿಸ್ಮಿಸ್ ಆಂಡು ಲತ್ತ ಮೀಸದ ಪೊರ್ತುಡು ದಾದನ ಒಂಜಿ ತಪ್ಪು ಮಲ್ತೆ. ಅತ್ತೆ ಮುಂದೇನು ಪುರ ಎನ್ನಡ ಪನ್ಪುನ ಅಗತ್ಯ ದಾದುಂಡು. ಅಗತ್ಯ ಉಂಡು ಬಾ ನಿನ್ನಡ ಪನ್ಪುನ ಅಗತ್ಯ ಉಂಡು ದಯಪಂಡ ಈ ಒಂಜಿ ಬಂಗಾರ ಜವಣಿ ಕಾಲೇಜ್ ಪೂರ ನಿನ್ನ ಪುಂಡಿ ದೊಲೈಡುಂಡು ಪಂಡ ತುಲ ಬಲೆ ಬೇಲೆ ಪೋಯಿನ ಲೆಚ್ಚರ್ ಬೇತೆರ್ಲ ಬೊಂಬೈಡೆಲ್ಲ ಬಲಕೈ ಶಂಕರನ ಮಗಿ ఆయన ನಿಗುಲು ಮಾತ ಒಟ್ಟು ಸೇರ್ದು ಕೊರ್ನ್ಯ ಕೇಸನ್ನು ಪಿರದೆಪ್ಪುಡು ಆಯಗ್ ಕುಡೋರ ಲೆಚ್ಚರ್ ಬೇಲೆ ತಿಕ್ಕೋಡು ಆಯ್ಡು ಬಕ್ಕ ಯಾನು ಚೆಂಬೂರುಗು ಪೋಡು ನಾನೇ ಬಲ್ಪ. ಸರಿ ಈರು ಬಂಡಿಲ್ಲ ಕನಿಗೆ ದಾಯಗ ಬಂಡ ನೆಟ್ಟ ಲೆಚ್ಚರ್ನ ಮರ್ಯಾದೆಲ ಒರಿಯುಂಡು ಬೊಕ್ಕ ಏನ ಜೋಸ್ತಿನ ಆತ್ಮಗೆ ಶಾಂತಿಲ ದಿಕ್ಕೊಂಡು ಚೆಂಬೂರು ದಿಡ ಮುಟ್ಟ ಹೋದಾರೆ ಇರಗೊಂಜಿ ಮರ್ಯಾದೆ ಕೊಡ್ತೀನಿ ಎಂಚ. ಭಾರಿ ಖುಷಿ ಆಡು ಬಾಲೆ ನಿನ್ನಡ ಮಾತಾಡ್ಬೇಕು ಭಾರಿ ಖುಷಿ ಆಡು ಕಾಲೇಜ್ ಕಲ್ತದಾಯ ಪೆಟ್ಟಿಗೆ ಸೀದಾ ಬೊಂಬೈಗೆ ಬಲ 30,000 ಸಂಬಳ ಯಾನು ಬರ್ಪೆ ಬರ್ಪೆ ಇವರಂತಲೇ ಆ ಲೆಚ್ಚಾಡ್ದು ಹತ್ರ ಒಂಜಿ ಪೊಣ್ಣನು ಭಾಳ ಹಾಳಾತ ಅದೇ ಆ ಪೊಣ್ಣ ನೀರು ಮಗೆ ಮದಿ ಮಾಡು ಬೊಂಬೈಡಿಗೆ ಡೌನ್ ಆದಿಪ್ಪು ಒಂದು ತುಳುನಾಡ್ ಎನ್ ಪಿ ಪಡ ಐಕ್ಯ ಮನಿ ಬಂದೆ ಕುಲ್ದೆಂಬೆ ಒಂಜಿ ವೇಳೆ ಬೊಂಬೈಡ್ ಮಿನಿ ಆತಂದಂಡ ಕಂಟೆಂಡ್ ನೆತ್ತೆರ್ದ ಕಾರಂಜಿ ನಾಟದು ನಾನಂಬೆ ಬದುಕರ ಆಸೆ ಐತೆ ಬದುಕರ ಆಸೆ ಇತ್ತಂಡ ಈ ಡೈಲಾಗ್ ಏನ್ ಪಾಡ ರಚಿಜಿ ಎಂಚ ಒಡೆ ಮುಟ್ಟದ ಬಿರ್ಸಾದಿಗೆ ಆತ ಆ ಲೆಚ್ಚಾಡ್ದ ಹತ್ರ ಒಂಜಿ ಪೊಣ್ಣನ ಬಾಳ ಹಾಡನ ಮಲ್ಲೆತ್ತದೆ ಓ ಚೆಂಬೋರ್ಡ ಒಂಜಿ ನೆನಪುದಿಲೆ ಒಂದು ಬೊಂಬೈದ ಬೈಯತ್ತು ಕಾಲೇಜ್ ಪ್ರೆಸಿಡೆಂಟ್ ಶ್ರೀನಾಥ್ ಈಲ ಒಂಜಿ ನೆಂಪುದಿಲ್ಲ ಈ ಪಾತೆರ್ನು ನಿನ್ನ ಅಮ್ಮಡತ್ತು ಚೆಂಬೋರು ಡಾನ್ ಸಾಲಿ ಅಂಡ ನಿನ್ನ ಕಣ್ಣೆದಡೆ ಕೇಸರು ಪುಸ್ಕ ಮಲ್ತದಾಯಕು ಕುಡರ ಲೆಕ್ಚರ್ ಬೇಲೆ ದಪ್ಪದು ಕೊರ್ಪೆ ಆತ ಮಾಲ್ತಾರದ ಅಂಡ ಕಾಲೇಜ್ ಪ್ರೆಸಿಡೆಂಟ್ಗೆ ರಾಜೀನಾಮೆ ಕೊಡ್ತು ಏನಾನೆ ಇಲ್ಲಾಡೆ ಅರ್ಕಂಜಿ ಮೈ ಪರಗೊಲ್ವೆ ಬುಡ್ಚಿ ಅರ್ಕಂಜಿ ಮೈ ಪರ ಇಲ್ಲಾಡು ಜನ ಉಂಡು ಫಸ್ಟ್ಗೆ ಈ ಏನನ ಎದುರು ಪಾಡೊಂದು ಬದ್ಕರ ಕಲ್ಪು ಆ ನಿನ್ನ ಮೋನೆಡು ಚಿಗುರು ಮೀಸ ಅನ್ನಂದ ಆ ಪಣ್ಣಗ ನ್ಯಾಯ ಕೊರ್ಪಾವು ಚಾಲೆಂಜ್ ಚಾಲೆಂಜ್ ಓಕೆ ಕೋಟ ದುಂಬು ಕುಡೋರಿನ ಪಾತ್ರ ಪರಿಚಯ ಬನ್ಪೆ ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲಿಯಾನ್ ಬರೋರಡ್ಡಕ್ಷರ ಕಮ್ಮಿ ಅಂಡೆ ವಕೀಲರ್ನ ಬೇಲೆ ಬೊಂಬೈಡಿ ಏನ ಎಂಕಾವಂದನಕಲ ರೊಂಡ ರಟ್ಟವೆ ಊರುಡು ಕೊಮ್ಮಲದಿರ್ಲೇನು ತಾಂಕುವೆ ಬರ್ಬೇ. ದೇವೇರೆ ಲಗಾಡಿ ಬರ್ತವೆ. ಮುದಣ್ಣ ಹೆಂಗ್ ಈರ್ನ ಮಿತ್ತೊಂಜಿ ಏತ್ತೊಂಜಿ ಮೋಕಿ ಇಡೀ ಊರ್ದಾಗ್ಲೇ ನನ್ ಕೆಪ್ಪೆ ಕೆಪ್ಪೆ ಸಸರ ಅನ್ಪೇರು ಈರ್ನೊಂಜಿ ಏತ್ತೊಂಜಿ ಎಡ್ಡೆ ಗುಣ. ಅತ್ಯ ಮುಕುಂದ ಈ ದಾದನೆ ಫನೆ ಇನ್ನೊಂಜಿ ಏತೆಡ್ಡೆ ಗುಣಯ ಇಡೀ ಊರ್ದಾಕುಲೆ ನನ್ನೊಂಜಿ ಕೆಪ್ಪೆ ಕೆಪ್ಪೆ ಎಂದು ಸಸಾರ ಮಲ್ತಿಡ್ಲ ಈ ಒಂಜಿ ನನ್ನ ತಮ್ಮಲೆಡ ಮಾತು ಲೆಕ್ಕ ಭಾರಿ ಎಡ್ಡೆ ಬಲ ಕುಲ್ಲುಯಾ. ಈರ್ ಬಂಡಿ ಜಂಡಲೆ ಅನ್ಕುಲ್ವಿ. ಅತ್ಯ ಮುಕುಂದ ಇತ್ತ ಸಾಗೋಲಿ ಒಡೆ ಮುಟಾಂಡು. ಕಾಗಜಿ ಕಾಗಜಿ ಕೊರ್ಲಂದು ಬತ್ತೆ ಮುದಣ್ಣ. ಅತ್ತ ಈ ಚಳಿಕೊಂಜಿ ಎಂಚಾನಿಕುಲು ಖೇನೋತರ ಮಾರ. ರಜೆ ಅದೊಂದು ಎಲ್ಲ ಗೌರ್ಮೆಂಟ್ ರಜೆ ಮುದಣ್ಣ, ಗೌರ್ಮೆಂಟ್ ರಜೆ. ಅತ್ತೆ ಮುಕುಂದ ಇನ್ನಡ ಏಪೋರ್ದು ಬೊಕ್ಕ ಯಾನೊಂಜಿ ಪಾತೆರವ ನೋಡು ನಿತ್ತೆ ಅಂಡ ಎಂಚ ಪನ್ಪುಂದು ಎಂಕ ಅಂದಾಜ ಆಪುಜಿ ಯಾನೊಂಜಿ ರಾಯಭಾತ್ರ ಪೊನ್ನಾನು ದತ್ತಿಗೆ ತೊಂದು ತಾಂಕೊಂದುಲ್ಲ ಉದಾರು ಮಮತ ಅಂದು ದೀತ ಅಂಡ ದಾದ ಮಲ್ಪುನು ಈ ಕೆಪ್ಪನ ಮಗಲೇನು ಏರು ಮದ್ಮೆ ಆಪೇರು ಅಂಡ ನೀನಂತೂ ನಾಗ ಈ ಒಂಜಿ ಭಾರಿ ಎಡ್ಡೆ ಆನ ಲೆಕ್ಕ ತೋಚುವೆ ಈ ಒಂಜಿ ಮಲ್ಲ ಮನಸ್ಸು ಮಲ್ತದು ಎನ್ನ ಮಗಲೇನು ಮದ್ಮೆ ಆವಡಿ ಮುಕುಂದ. ಅಯ್ಯೋ ವಿಜಯ ಮುದ್ದಣ್ಣ, ಅಯ್ಯೋ ವಿಜಯ ಈರ್ನ ಬುಡಿದಿ ಒಂಜಿ ಪೊಣ್ಣು ಬಾಲನ್ ಬಿದ್ದದ್ದು ತೀರ್ದು ಪೋಯಿರ. ಛೇ ಇತ್ತೆ ಈರ್ನ ಮಗಲ್ ಪ್ರಾಯ ಹೋಯ್ದಿನ ಮುದ್ದಣ್ಣ ಯಾನೊಂಜಿ ನಡ ಪಾತೆರ ಅನ್ಪೆ ಎಂಕ್ ಕೆಪ್ಪೆ ಕೆಪ್ಪೆ ಏರ್ಲ ಪೊಣ್ಣು ಕೊರ್ಪುನಿಜ್ಜಿ ಅಂಚ ಈರೊಂಜಿ ಮಲ್ಲ ಮನಸ್ಸು ಬರ್ತದೆ ಎಂಕೊಂಜಿ ಪೊಣ್ಣು ಕೊರಡು. ದಾದ ವನ್ಪ ಏ ದಾದ ವನ್ಪ ಆಪುಜಿಂದ ಒಂಜಿ ಬಗೆ ಬನೊಚ್ಚಿಯ ಈ ಮಿನಿ ಆಪುಜಿಂದ ಪಂಡಂದಂಡ ಎನ್ನ ಮಗಲ್ನ ಗತಿದಾದಯ ಮುಕುಂದ. ಕೊರ್ಪುಜಿಂದ ಪನರ್ಚಿ ಮುದ್ದಣ್ಣ, ಈರ್ ಕೊರ್ಪುಜಿಂದ ಪನರ್ಚಿ ಈರ್ ಕೊಡ್ಚಂಡ ಎನ್ನ ಗತಿದ ಬಲ್ಲ they ಎನ್ನ ಆಜೊಂಡು ಇರ್ನ ಕಾರು ಕೂಡ. ಇನ್ನ ಮಾರ ಆಪುಜಿಂದ ಎನ್ನ ಕಾರು ಬತ್ತನ್ ಬಚ್ಚಿ ಯಾ ನಿನ್ನ ಪ್ರಾಯೋಡ್ ಮಲ್ಲ ಅಂಡಲ ಮಲ್ಲ ಇಜ್ಜಿ ನಿನ್ನ ಕಾರು ಬತ್ವೆ ಎನ್ನ ಮಗಲೇನೊಂಜಿ ಮದ್ಮೆ ಅಲ. ತೂಲೆ ಮಕ್ಕಳ ಅವಸ್ಥೆ ದಾದೆ ದಾದೆ ನಿಕ್ಲ ಅವಸ್ಥೆ ಮುಲ್ಪ ದಾದ ನಡ್ತುಂದುಂಡು ಮುಲು ಅವಸ್ಥೆ ಏನಿ ಲಾಟು ಜನ ಕೆಪ್ಪನಕುಲೇಪ ಮುಲ್ಪ ದಾಲ ಅಂಡಲ ಮುಗಲೇ ಗೊತ್ತಾವಡೆ. ಕಾಕಾಜಿ ಕೊರ್ಲಂದು ಬತ್ತೆ ಇದಿಲೆ. ಒರಿಜಿ ಇರ್ನ ಮಗಲೇನು ಎಂಕೆ ತರಬೇತು ಕೊರ್ಲಿ ಮುದ್ದಣ್ಣ, ಎಂಕೆ ತರಬೇತು ಕೊರ್ಲಿ they ಇರ್ನ ಕಾರ್ ಬತ್ತೊಂದುಲ್ಲ. ಆಪುಜಿಂದ ಒಂಜಿ ಬಗೆ ಪನ್ನಡ ಮಾರಾಯ ಆಪುಜಿಂದ ಒಂಜಿ ಬಗೆ. ಅಯ್ಯೋ ಮುದ್ದು ಮುಕುಂದ ನಿಕ್ಲ ಅವಸ್ಥೆ ತೂತು ಇಡೀ ಊರು ಊರು ತೆಲ್ತೊಂದುಂಡು ಮುಕುಂದ ಮುಕುಂದ ಈ ಪೋದ ನಿನ್ನ ಪೋಸ್ಟ್ ಅಂತ ಬೇಲತಿಲ್ಲ ಇದಾನೆ ಕುಲ ನಿನ್ನ ನಿಕ್ಕ ಕೆಬಿ ಇಬ್ಬಿ ಕೆಬಿ ಕೆಬಿ ಹೋದು ಉಲೈ ಬೇಲತಿಲ್ಲ ಉಲೈ ಬೇಲತಿಲ್ಲ ಅಂದೆ. ಆ ಉಲಾಯ್ದ ಬೇಲನಾ ಆ ವಾವ್. ಇಲ್ಲ ಒಂದೇ ಅಂದೆ ಪಟ್ಟಣ ಈ ಸರಿ ಮುದ್ದುನ ಮಗಲೇ ಮದ್ಮದ ಅಂದಾಜು ಉಂಡದ ಕೆಪ್ಪೆ ತಮ್ಮಲೆಗ್ ಕೆಪ್ಪೆ ಅರ್ವದೆ ಜೋಡಿ ಸರಿ ಉಂಟು. ಹಾ ಎಕ್ಕಡೆ ಕೊರ್ನ ಕಾಗಜಿ ಅಂತ ಬನ್ನಿ ಶ್ರೀನಾಥ್ನ ಕಾಲೇಜ್ ಮುಗ್ಗಿದೆ ಅಂಚ ಇಲ್ಲ ಬರೋನಲ್ಲಿ ಒಕ್ಕೆರೆ ಬಿಟ್ಟ ಬಲ್ಲಿ ಯಾ ನೀರಿಡೊಂದು ಗೇನು ಇರಿಗೆ ಲಾಯ್ಕ ರಡ್ಡು ಜನ ಜೋಕ್ಲಿ ಇಪ್ಪುನಗ ಬೊಕದಾಯಿಗೆ ಆಯನ ಮಿತ್ತು ಮೋಕೆ. ಬಾಲೆ, ಐಕೊಂಜಿ ಬಲವಾಯಿನ ಕಾರಣ ಉಂಡು ಬಾಲೆ. ಯಾವ್ದು ಪಪ್ಪ? ఆయన ಪಪ್ಪ ನನ್ನೆಲ್ಲ ಜೀವಡುಲ್ಲೇರಿ. ಏರು ಪಪ್ಪ? ಸಾಲಿಯಾನ್, ಇಡೀ ಬೊಂಬೈನಿ ಗಡಗಡ ನಡ್ಗಾವ್ ನಂಚಿನ ಮಾಮಲ್ಲ ರೌಡಿ ಸಾಲಿಯಾನ್ ಆ ಶ್ರೀನಾಥನ ಪಪ್ಪ. ಯಾನ್ ಎಲ್ಲಿಡಿ ಬೊಂಬೈ ಇಡಿಪ್ಪನಾಗ ఆయన ಹೋಟೆಲ್ ಚಾಕ್ರಿಗಿತ್ತೆ. ಅಣ್ಣ ಎಂಕ್ ಆ ಆತ್ಮಲ್ಲ ರೌಡಿ ಬಂದಾದಾಗ ಗೊತ್ತಿತ್ತಿಜಿ. ಆ ಸಾಲಿಯನಿಗೆ ಎನ್ನ ಮಿತ್ತ ಭಾರಿ ಮೋಕೆ ವಿಶ್ವಾಸ. ಒಂಜಿ ದಿನ ಸಾಲಿಯಾನ್ ತನ್ನ ಬುಡದಿ ಜೋಕುಲನೊಟ್ಟುಗು ಬೊಂಬಾಯಿದ ಚೆಂಬೂರು ಗಣಪತಿ ಮಂದಿರದಲ್ಪ ಪೋಂದಿಪ್ಪನಾಗ ಏರ ರೌಡಿಲ್ ಬತ್ತದೆ ఆయన ಬುಡದಿನ ಕಡ್ತದ ಕೆರಿಯರು. ಆ ಪುತ್ತಡು ಸಾಲಿಯಾನ್ ಆ ತನ್ನ ಪುರು ಬಾಲೆರ್ದು ಬತ್ತಂದು ಅಲ್ಪರ್ದು ಎಂಚಲ ಬಚವಾಯ್. ಒಂಜಿ ದಿನ ರಾತ್ರಿ ಎನ್ನ ಇಲ್ಲಗ ಬತ್ತದು ಕಣ್ಣ ನೀರು ಜತ್ತದ ಬಂಡೆ ಕೆದಿಲಾಯ ಈ ಇತ್ತೇನೆ ಈ ಪುರು ಬಾಲಿನ ಬತ್ತಂದು ಬೊಂಬೈ ಬಿಡ್ದು ಊರು ಪೋಲ ಅಂದ್ ಬಂಡೆ. ಆನಿ ರಾತ್ರಿನೇ ఆయన ಪಾತರ ಕೇಂದು ఆయన ಪುರು ಬಾಲೆ ಐತೊಟ್ಟಿಗೂ ನಿನ್ನನ್ ಪತ್ತಂದು ಬೊಂಬೈ ಬಿಡ್ದು ಈ ಊರಿಗೆ ಬತ್ತೆ. ಈ ಊರುಡು ఆయన ಜಮೀನಿಡೆ ಯಾನ್ ಇಲ್ಲೆಲ್ಲ ಕಟ್ಟಿಯೆ ಇತ್ತೆಲ್ಲ ಆ ಸಾಲಿಯನ್ ತಿಂಗಳು ತಿಂಗಳಿಗೂ ತನ್ನ ಮಗನ ವಿದ್ಯಾಭ್ಯಾಸಕ್ಕೆ ಬೋಡಾದು ಕಾಸು ಕಡಪಡೊಂದೇ ಉಲ್ಲೆ. ತುಲಾ ಈ ಇಲ್ಲಿ ಈ ಜಮೀನು ಒಂದು ಪೂರ ಆ ಸಾಲಿಯನನ್ನೇ ಆತೆ ಆತೆ ಈ ಕಲ್ಪು ಆತ ಐಕ್ಲ ಕಾಸು ಆ ಸಾಲಿಯನ್ನೇ ಕಡಪಡೊಂದು ಮಾತಾ ಬಿಡು. ಈ ತುತ್ತು ದಿನ ಕುಂಟು ಉಂದುಲ ಆ ಸಾಲಿಯನನ್ನೇ ಕಾಸುದ. ಮುಂದು ಬರೋ ವಿಷಯ ಶ್ರೀನಾಥ್ ಗೊತ್ತುಂಟು. ವಾ ಕಾರಣಗಳ ತನ್ನ ಅಮ್ಮೆ ಒರಿ ರೌಡಿ ಪಂದು ಆ ಮಗಕ್ಕೆ ಗೊತ್ತವರಿ ಬಲ್ಲಿ ಬಂದು ಆ ಸಾಲಿಯನ್ ಎನ್ನಡ ಪಾತೆರ ತಂದೆ. ಒಂಜಿ ವೇಳೆ ఆయన ಮಗೆ ಮೂಲಿಪ್ಪನ ವಿಷಯ ಬೊಂಬೈದ ರೌಡಿ ನಕಲಿಗೆ ಏರಾಂಡ ಗೊತ್ತಾಂಡ ಅಲ್ತ ರೌಡಿ ನಕಲು ಬತ್ತದು ఆయన ಮಗನ ಮರ್ಡರ್ ಮಲ್ಪರು ಬಂದ್ಬನ ಬೋಡಿಗೆ ಐಕೆ. ಒಂಜಿ ವೇಳೆ ಆಯ್ ಊರಿಗೆ ಬತ್ತಂಡಲ ಎನ್ನ ಇಲ್ಲಾಗ ಬರ್ಪೂಜೆ ಇಲ್ಲ ಯಾ ನೀನಿ ನಿಕ್ಕೊಂಜಿ ಪಾತೆರ ಪನ್ನೊಂದಿಲ್ಲ. ఆయన ಹಂಗೋಡು ಬದುಕೊಂದಿತ್ತನ ಎಂಕ್ಲು ಈ ನನ್ನಡ್ ತುಂಬು ಆಯಡ ಹಾಗೆ ಸಾಧಿಸಾವರ್ಜಿ. ಒಂಜಿ ವೇಳೆ ಈ ಇಂಚನೆ ಹಾಗೆ ಸಾಧಿಸಾಯ ಬಂದಾಂಡ ಯಾನ್ಲ ಈಲ ಈ ಇಲ್ಲನೇ ಬುಡ್ದು ಬಿದೈ ಬೋಡವು. ಅದಕ್ಕೋಸ್ಕರ ಒಂತೆ ಆಲೋಚನೆ ಮಲ್ತದು ನಿನ್ನ ತುಂಬುದ ಹೆಚ್ಚಿದಿಲ್ಲ. ಸಾಲಿಯಾನೆ ಜಮ್ಮುದಡಾನ್ ಸಾಲಿಯಾನನ ಮಗೆ ಈ ಶ್ರೀನಾಥೆ ಎಲ್ಲಿಡ್ದು ಮಲ್ಲ ಮಲ್ತೇರಿ ಎನ್ನಮ್ಮೆ ಕೆದಿಲಾಯೆ. ಒಂದು ಆಸ್ತಿ ಪೂರ ಶ್ರೀನಾಥ್ನಾಗೆ. ಯೋಚನೆ ಮಲ್ಪುನನೆ ವಿಷಯ. ಈ ಸಾಲಿಯಾನ ಏರ್ ಬಂದೆ ಈ ಶ್ರೀನಾಥ್ ಗೊತ್ತಿಜ್ಜಿ, ಶ್ರೀನಾಥ್ ಏರ್ ಬಂದೆ ಈ ಸಾಲಿಯಾನ ಗೊತ್ತಿಜ್ಜಿ. ಅಮ್ಮ ಮಗకు ರಡ್ಡು ಜನಕ್ಲ ಟಚ್ ಐತಿ. ಸತ್ಯ ಗೊತ್ತಿಪ್ಪುನಿ ಎನ್ನಮ್ಮೆ ಕೆದಿಲಾಯಗ ಮಾತ್ರ ಇತ್ತ ಗೊತ್ತಾನೆ. ಹುಕ ಹುಲಿ ಹುಲಿ ಬೂಮ್ಚಾಡು ಎಕ್ಕೊಂಜ ಐಡಿಯಾ ಮಲ್ಪೊಡೆ ಅತ್ತಂడి ಹೊಸತ್ತೊಂಜ ಐಡಿಯಾ. ಮುಂದೆ ಇಂಟೋಲು ಮುಟ್ಟ ಇಂಟೋದು ಪಕ್ಕ ನೆತ್ತ ಕತೆನೇ ಉಲ್ಟ. ಬಲದೆ ಬಲದೆ ಬಂಗಾರ ಚಿಟ್ಟೆ ತಿರ್ಗೆರೆ ಪೋಯಿ ಹಂಪನ್ ಕಟ್ಟೆ. ಈ ತಾನೆ ಮೆತ್ತಿಕೊಳ್ಳಡಿ ಮಣಮಗುವ ಈ ತಾನೆ ಓಯ್. ಯಾನಿ ನನ ಮೋಕೆ ಮಲ್ಪುವೆ. ಐಕ ಇತ್ತ ನಾರಿಯಲ್ ಬೆಟ್ಟು ಅಂಟೆ ಮಾರ ಅದು ತುಲ್ಲಾರು ಬಾದಲ್ಲ ಪೋಪೆ ಹಲೋ ಒಂದು ಬರ್ಪುನಿ ಉಂದಿಯರೇ ಉಂದಿಯನ್ನ ಮಗಲತ್ತ ನಿಜನಲ್ಲಿ ಇರ್ನ ಮಗಲ್ ಪೊರ್ಲಿ ಚಕ್ಕ ಈನ ಮನ್ಪೆ ಎನ್ನ ಮಗಲ್ ಪೊರ್ಲತ್ತ ಇಂದ ಮುಕುಂದ ಎನ್ನ ಮಗಲ್ ಪೊರ್ಲಿ ಜೋಲಂದು ಮೀನಿ ಭಂಡಾರ ಪೊರ್ಲಿ ಜೋಲಂದು ಭಂಡಾರ ಎನ್ನ ಮಗಲ್ನ ಗತಿದಾದಯ ನಾಡರ್ಜಿ ಮುದ್ದ ನೀರು ಯಾನ್ ಇಪ್ಪುನಾಗ ಬೇತ ಪೂರ ದಾಯಕ್ ನಾಡುವರು ಯಾನ್ ಇರ್ನ ಮಗಲೇನು ಪೊರ್ಲು ತಾಂಕ್ವಿ ಆವ್ ಮಾರ ಇತ್ತ ಒಂಜಿ ಹರಿಸನ್ನಾಡ ಸಾಲಕ್ಕೆ ಎಂದಾಂಡಲ ನಿಕ್ಕೆ ಬದಿ ಬಂಗಾರ ಕೊರ್ಪೆ ಇತ್ತ ಮದ್ಮೆ ಒಂದಿಕ್ಕ ದಾದ ಮಾತಾರಿಂದುಲ್ಲ ದಾದ ಮಾತಾರಿಂದುಲ್ಲ ನೀಕು ಮದ್ಮೆನೆ ಪೊಡ್ಚಿ ಪೊನ್ನನ್ ಪತ್ತೊಂದು ಬಾರಂದ್ ಪನೊಂದುಲ್ಲ ಅವು ಎಂಚ ಸಾಧ್ಯ ಬಲ್ಲಿ ಒಂಜಿ ಸಂಪ್ರದಾಯ ಪ್ರಕಾರ ಒಂಜಿ ಎಲ್ಲಿ ಹಾಲನ್ನ ದೀಕಿ ಉನ್ನಾಗ ಒಲ್ಲ ಮಂಡೆಗೆ ಬೆಟ್ಟ ಆತ ನನ್ಗೆ ಅತ್ತೆ ಮದ್ಮೇನೆ ಬರ್ಚಿ ಪೊನ್ನನ್ ಮತ್ತೊಂದು ಬಲ್ಪೆ ಅನ್ಪೆ ಒಂಜಿ ನಮ್ಮನ ಸಂಪ್ರದಾಯ ಪ್ರಕಾರ ಒಂಜಿ ದೇವಸ್ಥಾನ ಉಂಡಲ್ಲ ಮದ್ಮೆ ಆಪನ ಸರಿ ಮುದ್ದಣ್ಣ ನೀಕು ಮದ್ಮೇಲೆ ಬೊಡ್ಚಿ ಈ ಪೊನ್ನನ್ ಪತ್ತೊಂದು ಪಾರನ್ ಪಂದುಲ್ಲ ಸರಿ ಎನ್ನ ಹನೆಟ್ಟು ದೇವರ ಅಂಚೆನೆ ಬರೆತಾರಂದಂಡ ಏನ ತಪ್ಪರ ಸಾಧ್ಯ ಉಂಟು ಎಲ್ಲೆಲ್ಲಿ ಇರ್ನ ಮಗಲನ್ ಕಡಪುಳ್ಳಿ ಎಲ್ಲೆಲ್ಲಿ ಎಂಕುಲ್ ಬಲ್ಪ ಸೂಕು ಈ ರಟ್ಟಿ ಕೆಪ್ಪೆರ್ ನಂಡು ಎನ್ನೆಂತಿದ್ದೀರತ್ತ ಯಾರು ಮುಲ್ಬಿಡ್ದು ಬಲ್ಪೆ ಅತ್ಯ ಮುಕುಂದ ಎನ್ನ ಮಗಲು ದಾದನಾ ಬಂದು ಬಲ್ತೋರು ದಾದವನ್ಯ ಅತ್ತೆ ಮುದ್ದಣ್ಣ ಈರ್ನ ಮಗಲು ಎಂಚಿನ ಬಂದು ಬಲ್ತು ಇತ್ತಿದ್ದೇನ ಕೆಬಿ ಚೂರ್ಲಗೆ ಏನು ಜಿಂದು ಈರ್ನ ಮಗಲ್ ದಾದ ಬನ್ನಿ ಇಸಬ್ಬ ಆಲಿತ ಕುಸಿಟ್ಟು ಬಲ್ತನ ಹತ್ತತ್ತು ಮುದ್ದಣ್ಣ ಹತ್ತತ್ತು ಆಳು ಕುಸಿಟ್ಟು ಬಲ್ತನು ಕುಸಿಟ್ಟು ಬಲ್ತನ ಅಂಡ ಯಾ ಅವನಿ ಆ ಮುದ್ದು ಇತ್ತಲ್ಲ ಮಾರ ಆ ಎಲ್ಲದ ನಿಕ್ಕುಲು ಬಾರಿ ಸಬ್ಬುರ ಆತಾರ ಅಂದ್ಯಾ? ಸಬ್ಬುರ ಒಂದು 4 ಕಿಲೋ ಜಾಸ್ತಿ ಆತಂದ್ರೆ ಅಲ್ಲಿ ಅವನು ಸೀವಲ್ಲಿ ಅಕ್ಕ ಇದನ್ ಕಾತೊಂದುಲ್ಲೇರ್ ಅಂದ್ಯಾ ಎಂಕಲ ನಿಮ್ ಬಾರಿ ಏನೋ ಇತ್ತು ಅತ್ತೆ ಅಲ್ಲ ಕೂಡ ಮೀನ್ ತೋರತ್ತಲ್ಲ ಈ ಜಾಗ ಬನ್ಪಾರ ಮುರಾನಿ ಹುಷಾರಿ ಇತ್ತಿಜ್ಜಿ ಮಲೇರಿಯಾ ಅದೇ ಏನ ಶಿವಲ್ಲ ಮಲೇರಿಯಾನ ದೊಕ್ಕ ಇದಿಜಿ ಗಾಬಿರಿ ಜಾಲಿಜ್ಜಿ ಇತ್ತ ಕಮ್ಮಿ ಆತನು ಈ ಸಾರಿ ಈ ಒಂಜಿ ಮದ್ಮೆದ ಅಂದಾಜಿ ಮಲ್ದೆ ಅಲ್ಲೇ ಉಂದೆ ಅನು ಓ ಯಾನ್ ಶಿವಲ್ಯನ ಬಗ್ಗೆ ನಿಮ್ಮೆ ತನ್ನ ಮಗಲ್ನ ಬಗ್ಗೆ ಬಂದಲ್ಲಿ ದಾದ ಬನ್ಪಾರ ಬಾಜಿಲ್ ಹೈಲೈಟ್ ಆತ್ತು ಗೌರ್ಮೆಂಟ್ ಪೋಸ್ಟ್ ಮಾಸ್ಟರ್ ಇದಾ ಮುಕುಂದ ದನಿಕೆಲ್ಲ ಕಾರ್ ಮಾತು ಈರ್ದಯ ಸ್ವಾಮಿಯನ್ನ ಕಾರಿಗೆ ಬುರಿಯಾರೆ ಈರ್ದಯ ಬುರಿಯಾರೆ ಯಾಂದಲ ಆತ್ಮಲ್ಲ ಜನ ಅತ್ತೆ ಅತ್ತೆ ಇತ್ತದ ಕಾಲೋಡು ಈ ಕೆಪ್ಪನ ಪರ್ಪೆಲನ ಪೊಣ್ಣು ಜೋಗ್ಲೇನ್ ಮದ್ಮೆ ಅರು ದುಮ್ಮು ಬಿರ ದುಬ್ಬೇರು ಅಂಡ ಇದು ಬಂಗಾರ ರಂಚಿನ ಮನಸ್ಸು ಮೆಚ್ಚಿಯಾನೆ ಈ ರಂಚಿತ್ ನಕಲು ಈ ನಮ್ಮ ಸಮಾಜಕ್ಕೆ ಅಗತ್ಯವಾದ ಬೋಡು ಅತ್ತೆ ಈರು ಮುದ್ದುನ ವಾಗುಣಂತುದು ಈ ಸಂಬಂಧ ಗೊಪ್ಪಿಯಾರ ಸ್ವಾಮಿ ಅಡ್ಡು ನಿಮಿಷ ಖಾಲಿ ಮೇರು ಬಾಯಿ ಬಂದ ತಂದೆ ಒಂಜಿ ಡೈಲಾಗ್ಲ ಹಾಕಿಜಾರ ತಮ್ಮ ಓ ಒಂದಿತ್ತ ರಡ್ಡಿ ಜನದಲ್ಲ ಕುಟುಂಬದ ಬುತ್ತಲು ಒಂಜೆ ಎಂಕು ಬಡಿತಾನೆ ನಿಕಣ ಪಾತ್ರೆ ಬೇರೆ ಏನ್ ಬರ್ಪೆ ಮುಕುಂದ ಮೇರುನ್ನತ್ತ ಬಂಗಾರ ಜನ ಬಂಗಾರ ಜನ ಅತತ್ತು ಬುದ್ದಣ್ಣ ಅತತ್ತು ಆರು ಬಂಗಾರ ಜನ ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲ್ಯ ಬರವರಡ್ಡ ಅಕ್ಷರ ಕಮ್ಮಿ ಮಂಡೆ ವಕೀಲರ್ನ ಬೇಲೆ ಬೊಂಬೈ ಡಿಂಕ ಆವಂದ ನಕಲ ಮಂಡೆಗೆ ಯಾಸೆಡ್ ಮೈಪುವೆ ಊರುಡು ಈಶ್ವರಲಿಂಗಕ್ಕೆ ಪೇರ್ ಮೈಪುವೆ ಏಯ್ ಇತ್ತೆ ಪೋಯತ ಜವಳಿ ಅಲ್ಲಿ ಇಲ್ಲೋಲ್ಪ ಎಂಚ ಇತ್ತೆ ಪೋಯತ ಜವಳಿ ಅಲ್ಲಿ ಇಲ್ಲೋಲ್ಪ ಅಂದೆ ಅತ್ತು ಒಡೆ ಮುಟ ಕಾಲ ಬತ್ತು ನೆನ್ಪುನ್ಯ ಅತ್ತು ಒಂಜಿ ನಟುನೇಕ್ ಮರ್ಯಾದಿಜ್ಜ ಅತ್ತೆ ಏ ದುಂಬು ನಟು ನಕಲು ಬಂಡೆ ಕಾಲು ಇಂಚ ಇತ್ತಿನಿ ಒಂಜಿ ಬರ್ಕಟ್ ಅಂಗಿ ವಾಡೊಂದು ಇಂಚ ಕೊಲ್ಲಮ್ಮ ಅಂತು ನಿಂಬೆ ಮಾರ ಇತ್ತ ಕೈಕಾಲು ಪೂರ ಸಮ ಉಂಡು ಗುಡುವರ್ಲೆಗೆ ನಮ್ಮಡ ಮುಕ್ಕಾಲು ಬೋಟೆ ಬ್ಯಾಗ್ ಮಣ್ಣು ವಾಡ ಬರಿಟುಂತಾರೆ ನಮ್ಮ ನಮ್ಮನ ಬನ್ಕ ಆರು ಶ್ರೀನಾಥೇರು ಪೋಯಿರತ್ತ ಭಾರಿ ಎಡ್ಡೆ ಜನ ಭಾರಿ ಎಡ್ಡೆ ಜನ ಆಂಡ ದಾದ ಮಲ್ಪುನು ಪಲ್ಲೆ ಪಲ್ಲೆ ಮುದ್ದಣ್ಣ ಪಲ್ಲೆ ಆ ಆರು ಶ್ರೀಕಾಂತ್ ಇರುನತ್ತ ಇತ ಭಯಂಕರ ಬರ್ಪುನ್ಗೆ ಬರ್ಪುನು ಸಿಗರೇಟ್ ಪೂರ ಒಯ್ಪುನು ಶ್ರೀನಾಥೇರೆ ದೀಪುಜಿಂದ ಭಾಷೆ ಮಾಡೋಂದುಲ್ಲೇರು ಚೆಂಬರು ಡಾನು ಗಾತೆ ಬೋಡಿತ್ತನ ಬರ್ಬೇ ಅತಿ ಮುದ್ದನ್ನ ಆ ಜನ ನಮ್ಮನ್ನು ಚಾ ಬರಿಯರೆಲ್ಲ ತೋಜು ನಮ್ಮ ಪೋಯಾ ಈ ದಾದ ಪನ್ಪ ಮಾರೆ ಇದನಿಗೆ ಅರ್ಧ ಗಂಟೆ ಲಾತಿಜಿ ಸುರಾಣ ನಿಗಲ ಮದಿರ ನಲಿಕೆ ನಲಿಪರ ಬಲ್ಲಿಂದ ಬನ್ಪುಜಿಯ ಆನು ಬನ್ನಗಂತ ಸಮಾನತೆ ಕೊಡು ಅದಕ್ಕ ನಲಿಪುನ ನಲಿಕೆಲ ಬರ್ಲು ತೂಪುನ ತೆಲಿಕೆಲ ಬರ್ಲು ಒಟ್ರಾಸಿ ಎದಿಲೇರ್ನ ಇಲ್ಲದ ಪೊಣ್ಣನ ಮದುವೆ ಆಪನ ಯೋಗ್ಯ ತಲವಾಡಿಯ ಐಕೆ ಐಕೆ ಮನದಿಲ್ಲ ಈಗಲ ಮದುವೆ ನಲಿಕೆ ಪೂರ ಈ ಶ್ರೀಕಾಂತನ ಕನ್ನೆದುರು ಬೂರವಲ್ಲಿ ಶ್ರೀಕಾಂತ್ ಎದಿಲೇರ್ನ ಮಗಲಿನ ಮದ್ವೆ ಹೊಡೆದಣ್ಣ ದಾದಾ ಅರ್ಹತೆ ಬೋಡು ನಟ್ಟು ಬರ್ದೇಸಿಲ್ಲ ಆರವಲ್ಲಿ ಬೀದಿ ಬೇಕಾರ್ಲ ಆರನೇ ನೆನಪಿಪ್ಪಾಡು ಅಣ್ಣ ಮೇರಿತ್ತ ನಟ್ಟು ಪಾದಿಸಿ ಬೀದಿ ಬಿಕಾರಿ ಅತ್ತ ಅಂದು ಐಕೆ ಬನ್ನಿ ನಿನ್ನನ್ನು ಮದ್ವೆ ಆಪನ ಯೋಗ್ಯತೆ ಆಗ್ಲಾದುಂಟು ಬಲಾಕ್ ಈ ವಿಷಯ ಇಡು ತಂಗಡಿಗೆ ಫಲಯ ಹಾಕುನೊಂದು ಲೋಕದ ನಿಯಮ ಅಂಡ ತಂಗಡಿ ಎಂಕ್ ಕೈ ತೆರ್ತೊಂದುಲ್ಲದು ಹೇಗಿದೆ ಈ ಮೂಜಿಗೆ ಅತ್ತೇನು ಮದ್ವೆ ಆರ ಬಲ್ಲಿಂದ ಬಂಡೆ ಬಲಾಕ ಅಣ್ಣ ನನ್ನ ಮಿನಿಯರೇಗ ಬೀದಿ ಬಿಕಾರಿ ನಟ್ಟು ಪಾದಿಸಿ ಪಂಡಣ ಜಾಗ್ರತೆ ತುಲ ಸಾರಿ ಮನ್ಪೆ ಬೀದಿ ಬಿಕಾರಿ ಬೀದಿ ಬಿಕಾರಿ ನಾಳೆ ಕತ್ತೇರ್ಪಾಡೆ ಬಲ ಕತ್ತೇರಿ ನಿನ್ನ ಕತ್ತೇರಿನವರ ತೂವಡು ಇಲ್ಲೇ ಕೈ ಮುಗಿದು ಬರೋದಿಲ್ಲ ಎನ್ನ ವಿಷಯ ಅಡ್ನಿಕುಲು ಕನ್ನಡ ಮಲ್ಪಚ್ಚಿ ಅಂದೆ ಶ್ರೀಕಾಂತ್ ಬಂಡಿ ದಾಲ ತಪ್ಪಿಂಚಿ ಯಾನು ಬೀದಿ ಬಿಕಾರಿಯೇ ಕುಲ ಗೋತ್ರ ಅಪ್ಪೆಮ್ಮೆ ಓಲೇಚಿ ಅಂಡ ಮಾತ ಜಾತಿದ ಎಡ್ಡೆ ಗುಣನು ಪ್ರೀತಿ ಮಲ್ತೊಂದಿಲ್ಲ ಅವೇ ಅವೇನ ಜಾತಿ ಶ್ರೀಕಾಂತ್ ಅದ್ಯ ಮಾತ ಜಾತಿಗಳ ಎಡ್ಡೆ ಗುಣ ಉಂಡು ಇವೇ ಅವೆನು ಪ್ರೀತಿ ಮಾಡ್ತಂದಿಲ್ಲ. ಪ್ರತಿಯೊಂದು ಜೀವಿಲೇಗ್ಲ ವಾರಿತಿ ಬದುಕೊಡು ಬಂದು ಇಡೀ ಜಗತ್ತಿಗೆ ತೆರಿಪೈನ ಆ ನಮ್ಮ ಹಿಂದೂ ಧರ್ಮನ ಪ್ರೀತಿಸಾವಂದಿಲ್ಲ. ಧರ್ಮನ ವಾರಿತಿ ಆರಾಧನೆ ಮಾಡ್ಕೊಂಡು ಬಂದು ಇಡೀ ಜಗತ್ತಿಗೆ ತೆರಿಪೈನ ಅಂಚಿನ ಮುಸ್ಲಿಂ ಧರ್ಮ ಪ್ರೀತಿಸಾವಂದಿಲ್ಲ. ಪ್ರೀತಿ ದಯ ವಿಶ್ವಾಸೋಡೆ ಆ ದೇವರ ಮೋನೆ ತುಪ್ಪನಂಚಿನ ಕ್ರಿಶ್ಚಿಯನ್ ಧರ್ಮಲ್ಲ ಪ್ರೀತಿಸಾವಂದಿಲ್ಲ. ದಾನ ಧರ್ಮಗೂ ಪ್ರಾಮುಖ್ಯತೆ ಕೊಡ್ತು ಈ ಪವಿತ್ರವಾದ ಪುಣ್ಯಭೂಮಿಡೆ ಉದರ್ಪಡೆಯಂಚಿನ ಜೈನ ಧರ್ಮಲ್ಲ ಪ್ರೀತಿಸಾವಂದಿಲ್ಲ. ಅವೇ ಅವೇ ಅನ್ನ ಜಾತಿ ಶ್ರೀಕಾಂತ್. ಈ ಧರ್ಮ ಅಂದು ಪನ್ಪತ ಈ ಧರ್ಮ ಬಂಡದ ಆದಾಯ ಯಾನ್ ಪನ್ಪೆ ಮಾನವಿತ ಮೌಲ್ಯನೇ ಶ್ರೇಷ್ಠ ಧರ್ಮ. ಏಯ್ ಯಾ ನಿನ್ನ ಎಟ್ಟೆಗೆ ಬಂದ್ಪುನ ಒಂದು ಧರ್ಮ ಈ ಮೂಜಿ ಕಾಸ್ತಾಯನ ಮದ್ಮೆ ಅಂಡ ಅಧರ್ಮ. ಯಾನರಿನ್ ತಾಯಿ ಮದಿಮೆಯವರ ಬಳಿ ಕಾರಣ ಪಲ್ಲತ್ತ ಅಪ್ಪಜ್ಜಿ ಅಪ್ಪೆತ್ತು ನಮ್ಮೇರಿಂದೆ ಗೊತ್ತಜ್ಜಿ ಅಚ್ಚದಾಯ ಪೂರ ಜಾತಿಲೇನು ಮಾತ್ರ ಪ್ರೀತಿ ಮಾತೊಂದಿಲ್ಲೇ. ಹಲೋ ಶ್ರೀಕಾಂತ್, ಗಡಿ ಗಡಿ ಅಪ್ಪೆಜ್ಜಿ ಅಮ್ಮೆಜ್ಜಿ ಬಂದು ಎನ್ನ ಮನಸ್ಸಿಗೆ ತೂರಿಪಾಡೊಡ್ಜಿ ಅಂದು ಎಂಕಾ ದೇವರು ಪೊಪ್ಪಮ್ಮನ ತುಪ್ಪಿನ ಭಾಗ್ಯ ಕೊಡ್ತಿದ್ದೀರಿ. ಒಂಜಿ ವೇಳೆ ಅಕ್ಕಲು ಬದುಕದೇ ಇಪ್ಪು ಸತ್ಯ ಅಂದಾಂಡ ಒಂಜತ್ತು ಒಂಜಿ ದಿನ ಎನ್ನ ಕಣ್ಣೆದುರು ಕಂತು ಉಂತ ಇರು ಆತ್ಮವಿಶ್ವಾಸ ಎಂಕೊಂಡು ನಿರೀಕ್ಷೆ ಇತ್ತನೆ ಮೊದಲ ಕಕ್ಕೆಲು ತಾಲಿ ಕಟ್ಟೆ ಯಾಲ ಪೊಪ್ಪಲ ಬತ್ತದು ನಿಕ್ಕಲ ತರ ಉಂಡತ್ತ ಮಂಡ ಐಕ್ ಬತಾರಿ ಬೀರ್ಕದು ಬಾಪ ನಿನ್ನ ಅಮ್ಮೇರೊಂದು ಉಲ್ಲೇರೊಂದು ಪನ್ಪಾತ ಮಾರ ಬರೋಣ ನಿನ್ನ ಅಮ್ಮೇರೆ. ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲ್ಯಾನ್ ಬರವರಡ್ಡಕ್ಷರ ಕಮ್ಮಿ ಮಂಡೆ ವಕೀಲರ್ನ ಊರುಡು ಧರ್ಮ ದೈವಲೆಗ್ ನೇಮ ಕೊರ್ಪವೆ ಬೊಂಬೈಡು ಕರಿಯಮಣಿ ಇತ್ತನ ಪೊಂಜೆರಗ್ಲೇನ ಮುಂಡೆ ಮಲ್ಪುವೆ ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲ್ಯಾನ್. ಈಡೇ ಮತ್ತಮೆ ನಡಪೇರ ಮುಲ್ತು. ನಿನ್ನಿಲ್ಲತ್ತು ಮುಂದೆ ಎನ್ನೆಲ್ಲೇ ನೀನು ಕೊಲ್ಲೆ ಈ ಅಮ್ಮ ಪುಟ್ಟಿ ಮಗಿ ಕೊಲ್ಲೆಕ ಇರೇಗ ಬರ್ರದಾದ ಬೋಡು ಬಡ್ಜಿ ಮಲ್ಲೇಜಿ ಪರ್ಪುನ ಅಭ್ಯಾಸ ಇಂಕಿಜ್ಜಿ ಆಂಡ ಬೊಕ್ಕೋರಿಯಾಗ ಪರ್ಪದ ಮಾತ್ರ ಗೊತ್ತು. ಓ ಕಾಲೇಜ್ ಪ್ರೆಸಿಡೆಂಟ್ ಶ್ರೀನಾಥೆ ಚೂರು ಎದುರು ಬಲ ಜವಾಡ ಅಲ್ತೆ ಬಗಲು ದಾದಾವಡು ಆಡಬಿಡು ಅಂತೂ ಏನನ ಎದುರು ಪಾಡಂದು ಪೊಣ್ಣಗ ನ್ಯಾಯ ಕೊರ್ಪಾಯ ಆತ ಆತೆ ಆತೆ ನನ್ನ ಒಂತೆ ದಿನ ತಲೆ ನಿನಗೊಂಜಿ ಪೊರ್ಲದ ಪಾಯಸದ ಅಸಲ ತಿನ್ಪಾಗ ಎಂಚ ಸುರುಡ್ದು ಬಾನು ವೋಲ್ಟೇಜ್ ಅಂತ ಡಿಮ್ ಉಂಡು ಮಗ. ಅವೇ ಆ ಲೆಕ್ಚರ್ನ ಕೈಟೆ ತಾಳಿ ಕಟ್ಟವೆ ಬಂದು ಬನ್ನಿ. ಮದಿಮೆ ಮದಿಮೆ ಮಲ್ಪರ ಬಿದಾಡ್ದ ಬೆಚ್ಚ ನೆತ್ತೆರು ಲತ್ತು ಜವಣಿ ಮಲ್ಪೋ ಮದಿಮೆ ಮಲ್ಪೋ ಆಂಡ ಒಂಜಿ ನೆನಪದಿಲ್ಲ ಮದ್ಮೆದ ಮಂಟಪಡು ಮದಿಮೆ ಮದ್ಮಲೆ ಗೆಂಚ ಪುಲಂತಾರಿ ಬಿರ್ಕುವೇನ ಅಂಚನೆ ನಿನ್ನ ಅಮ್ಮೆರ್ನ ದೂಪೇಗ ಮಂಜಲೋರಿ ಬಿರ್ಕೊಡವು ಈಲೊಂಜಿ ನೆನಪದಿಲ್ಲ ಎನ್ನ ಸುದ್ದಿ ಮೀನು ಬತ್ತಂದಾಂಡ ನಿನ್ನ ಮಗನ ಪುನಲ ದುವಾರ ದಿಕ್ಕಂದೆ. ಎನ್ನ ಮಗನ ವಿಷಯ ದೆಪ್ಪನ ನಿಕ್ಕು ಯೋಗ್ಯತೆ ಇಜ್ಜಮೆ ಇರಗ್ಲಾತೆ ಎನ್ನ ಅಮ್ಮೆರ ಸುದ್ದಿ ದೆಪ್ಪನ ಯೋಗ್ಯತೆ ಇರಗ್ಲೈಚೆ. ಈ ಅಮ್ಮೇರ ಅಮ್ಮೇರೊಂದು ಬಗಲು ಹತ್ತ ಮಾರ ನಿಕ್ಕ ಅಮ್ಮೆಂಡ. ಅಣ್ಣ ನಿಕ್ ಮರ್ಯಾದೆ ಪನೊಂದಿಲ್ಲ ತುಲ ಇಲ್ಲ ಬೈದ್ನ ನಟ್ಟು ಪಾತಿಸಿದ ಕಡೆ ಪಾತ್ರೆ ಇಡ್ಚಿ ನೋಟು ಸೇರ್ದು ಬಿದೈನು ಕರ್ತುಲ. ಬೈದಿನಾಗ ಪೋರ ಗೊತ್ತಿಪ್ಪು ಕೆಕ್ಕಿಲ ಕೈ ಬಾರ್ದು ಬಿದೈ ನೂಕೊಡು ನಿಜಿ ಅಂತೂ ಇಮೇರಿ ಅಮ್ಮೆದ ಅಂತ ನ್ಯಾಯ ಪಡೆದು ಎಂಕಿತ್ತೆ ಗೊತ್ತಾಯ್ನಿ. ಮಗಕ್ಕೆ ಪಗಮಾನಿಯಾಯೇ ಅಮ್ಮಗೆ ಕೈಯಿನ ತೆರೆದೆ ಖುಷಿ ತೊಂಜಿ ತೆಲಿತೆಯತ್ತ ಬಿದಿ ಖುಷಿ ತೊಂಜಿ ತೆಲಿತೆಯತ್ತ. ಹಾಕುದಲ್ಲ ಇಡೀ ಮೂರನೇ ಸೂರ್ಯ ಕಂತೊಟ್ಟ ತುಂಬು ನಿನ್ನ ಮುಂದೆ ಇಲ್ಲ ಹೋಯ್ತು ಬಾರ್ದು ಹಾಕಿಜಿ. ಚೆಂಬೂರು ಡಾನ್ ಸಾಲ್ಯಾನೆ ಅತ್ತೆ. ಬೇಜಾರು ಮಂತೋನುಚ್ಚಿ ಇರಗಿಂಚಾಯ ಬಗೆ ಮನಿಯ ಅಂಚನೆ ಇಂಕಲ ಬಗೆ ಮನಿ ఆయన ಬಲ್ಲಿ ಚಿತ್ರ ಹಿಂಸೆ ಮಲ್ತುಗೆರಡು ಬೋಡಂಡ ಎನ್ನ ಸಂಪೂರ್ಣ ಸಹಕಾರ ಉಂಡು. ತುಲ ಬಲೆ ನಿನ್ನ ಸಂಪೂರ್ಣ ಸಹಕಾರ ಗೆತ್ತೊಂದು ಯಾನ ಮೂಲು ಬಯಲಾಟ ಮಲ್ಪರ ಬೈದನ ಅತ್ಯ ಚಿತ್ರ ಹಿಂಸೆ ಕೊಡ್ತೇ ಕೆರ್ಪೆ ಆಡ್ಲ ಐಡ್ ದುಂಬು ಆಯನ ಅಪ್ಪೆ ಮೇರು ಆಯೇರು ಆ ಪೊಣ್ಣು ಆಯಗ ದಾದಾವಳು ನಿಕ್ಕ ದಾದಾವಳು ಪೂರ್ಣ ವಿವರ ಎಂಕು ಬೋಡು ಬರ್ರ ಮರ ಸಿಕ್ಕದಂಡ ಲಾಡ್ಜ್ ರೂಮ್ ಅಲ್ಲದೆ ಬಲ ಮರ್ಲೇರಿ ಸತ್ಯ ಸೇರಿ ಅಂದಿನ ಮರ್ಲೇರಿ. ಅಮ್ಮకు ಮಗನ ಮಿತ್ತ ಪ್ರೀತಿ, ಮಗ ಕಮ್ಮನ ಮಿತ್ತ ಪ್ರೀತಿ. ಸತ್ಯ ರೊಟ್ಟಿ ಜನಕಲ ಗೊತ್ತಿಜ್ಜಿ ಹೌಮಿನಿ ಗೊತ್ತಾಗುಣ ಅಂಡ ಮೊಗಲ ನಾಟಕಡು ಎನ್ನ ಪಾತ್ರಕ್ಕೂ ಬೆಲೆದಾಂತಿಲ್ಲ ಕಾತು ಅಕೇರಿ ಮುಟ್ಟವು ಗೊತ್ತಾಜಿಂಡ ಯಾವ ಇತ್ತೆ ಮುತ್ತುರ್ದು ಪೋಯಿನ ಜನ ಏರು ಬಲೆ ಹೇಗೆ ಅತ್ತೆ ಸಾಲಿಯಾನ್ ಊರಿಗೆ ಬೈದೆ ಬಂದನ ವರ್ತಮಾನ ಎಂಕ ದಿಕ್ಕಿದೆ ಆತೆ ಅತ್ತೆ ಯಾನ್ ಉಲೈ ಜತ್ತಿತ್ತಿನಾಗ ಎಂಕ ಆ ಸಾಲಿಯಾನ್ ಸೊರತ್ತಲಕನೆ ಕೇಂದಿ. ಅಚ್ಚಾ ಆ ಸಾಲಿಯಾನ್ ಮಿನಿ ಬೈದನ ಬಂದು ಕೇಂದಿ. ಸಾಲಿಯಲ್ಲತ್ತೆ ಕೋಟೆಲ್ಲತ್ತೆ ಏನ ಕಣ್ಣುಗೆ ಬದುಕುನ ಬಾಮಾಜಿನ ಬಸ್ತಿದೆ ಪುಲೆ ಅಲ್ತು ಬಕ್ಕ ಪೂರ ಸರಿಯಾಬುಡು ಬಾಬಾ. ಇತ್ತಿತ್ತೆ ಎನ್ನ ಸ್ವಂತ ಮಗನೇ ಎಂಕ್ ಎದುರುತ್ತರ ಕೊರೆ ಶುರು ಮಲ್ತಿ ನೆಕ್ ಪೂರ ಕಾರಣ ಯಾನೆ ಎಲ್ಲಿ ಪುನಗ ಆಗ ಬೋಡಾಯಿನ ಸಂಸ್ಕಾರ ಯಾನ್ ಕಲ್ಪೈಜಿ ಒರಿಯೆ ಮಗೆ ಅಪ್ಪೆದಾಂತಿನ ಮಗೆ ಬಂದು ಪ್ರೀತಿಡಿ ತಾಂಕಿ ಎರಡ ಬೋಡೆ ಅಂತ ಕಾಸು ಉಳ್ಳು ಬಂದು ಆಯ್ ಕಾಸು ಕೇಣಿನಾಥ ಸತ್ತಿ ಬೋಡಾಯಿನತ್ ಕಾಸು ಆಯ್ ಕೊರಿಯೆ ಎಲ್ಲಿ ಡಿಪ್ನಾಗ ಮಾತಾ ತಪ್ಪುలను ತಾನೇ ಮಲ್ತದೆ ಅವೇನ್ ಪೂರ ದಾಲ ತೆರಿಯಂದಿನ ಆ ಮುಗ್ಧ ಬಾಲೆ ಶ್ರೀನಾಥನ ಮಿತ ಆಪಾದನೆ ಪಾಡೊಂದಿತ್ತೆ. ಆ ಬರ್ತುಡು ಒವು ತಪ್ಪು ಒವು ಸರಿ ಬಂದು ವಿಮರ್ಶೆ ಮಲ್ಪಂದೆ ಹೆತ್ತ ಮಕ್ಕಳಿಗೆ ಹೆಗ್ಗಣವೇ ಮುದ್ದು ಬಂದಿನ ಗಾದೆದ ಲೆಕ್ಕ ಎನ್ನ ಸ್ವಂತ ಮಗೆ ಬಪ್ಪನ ಪೂರ ಸತ್ಯ ಬಂದು ತೆರೆದು ದಾಲ ತೆರೆಯಂದಿನ ಆ ಬಾಲೆಗೆ ಯಾನು ಹಾಕೊಂಡಿದ್ದೆ ನೆರೊಂದಿದ್ದೆ. ಕಾಲ ಕ್ರಮೇಣ ಎನ್ನ ಸ್ವಂತ ಮಗೆ ಬಂದಿನ ಪೂರ ಸುಳ್ಳು ఆయన ಮಲ್ಪನ ಪೂರ ಕುತಂತ್ರ ಒಂಜೊಂಜಾದ ಹೆಂಗೆ ತೆರಿಯಂದು ಬತ್ತುಂಡು. ಅಣ್ಣ ಇದ್ದ ಕಾಲ ಮಿತಿ ಮೀರ್ದು ಪೋತುಂಡು. ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗಿದ್ದೆ ನನ್ನ ಆಯನ ತಿಂದರೆ ಭಾರಿ ಭಂಗ ಉಂಡು. ಮಕ್ಕಳನ್ನ ಮದ್ದೆಡು ಗಾಲ ತೆರೆಯಂದಿನ ಆ ಶ್ರೀನಾಥನ ಭವಿಷ್ಯ ಹಾಳಾವೊಂದುಂಡು. ಓ ಸಾಲಿಯಾನ್ ಈ ಓಲಿತ್ತಡಲ ಆಯ್ನಾತ್ ಬೇಗ ಬತ್ತದು ನಿನ್ನ ಮಗನವರ ಮುತ್ತುತ್ತಲೆ ತಂದು ಪೋಲ. ದೇವರೇ ದೇವರೇ ನನ್ನ ಅಂಡಲ ಎನ್ನ ಮಗ ಶ್ರೀಕಾಂತ್ಗೆ ಒಂತ ಅಂಡಲ ಎಂಟೆ ಬುದ್ಧಿ ಕೊರ್ಲ ದೇವಾ ಎಂಟೆ ಬುದ್ಧಿ ಕೊರ್ಲ. ಮಗ ದೇವೆರಡಿತ್ತ ದಾದ ಪ್ರಾರ್ಥನೆ ಮಾಡ್ತಿ. ದೇವೆರಡ ಕೆಪ್ಪೆ ಅಮ್ಮೆಂಜಿ ಸಿಕ್ಕರ್ನೆ ಬಲ್ಲಿ ಅಂಚನೆ ಕೆಪ್ಪೆ ಕಂಡೆನಂತೂ ಸಿಕ್ಕರ್ನೆ ಬಲ್ಲಿ ದೇವರೇ ಅಂದ್ ನಟ್ಟೊಂಡೆ. ಅವೇದೆ ನಂಕ್ ಮಾಡಿತ್ತು ಪಲ್ಲೆಕ ಮುಕುಂದನ ಬಗ್ಗೆ ನಿನ್ನ ಅಭಿಪ್ರಾಯ ದಾದ ಮಗ. ಎನ್ನ ಅಭಿಪ್ರಾಯ ದಾದ ಪಾಪ ವಾ ಜನ್ಮಡ್ ಮಲ್ದಿನ ಕರ್ಮನ ದಾನ ಈ ಜನ್ಮಡ್ ದೇವರಿಂಗ್ ಕಂಚಿನ ಕೆಪ್ಪ ಕಂಡ ನನ್ ಕೊರೊಂದುಲ್ಲೇರು. ಸಾಬಾಸ್ ನಂಕ್ ಮಾಡಿತ್ತು ಅತ್ತ ಪಲ್ಲೆಕ ಇತ್ತೆ ಮದ್ಮೆ ಅದು ಈತೆ ನಿನ್ನ ಮಾಮಿ ಅಂಡ ಮುಕುಂದನ ಅಪ್ಪೆನೆ ಎಂಚ ತಗೋನ್ವಾ. ಯಾನೆ ಮಾಮಿನ ಆ ರುಂಪುನ ಬಟ್ಟಲಿಗೆ ವಿಷ ಪಾಡ್ದು ಕೆರ್ಜಿ ಯಾನು ಪೊಣ್ಣು ಮಗಲೇತ್ತು. ಹೌದೇ ಅವು ಎನ್ನ ಮಗಲು ಒಂದು ಸಂಸ್ಕಾರವಂತ ಪೊಣ್ಣು ಲಕ್ಷಣ ಪಲ್ಲೆಕ ಇತ್ತೆ ಮದ್ಮೆ ಅದು ಸುರೂಕು ಇಲ್ಲಾಗ ಬಗ್ಗು ನಾಗ ಎಂಚ ಬಗ್ಗುವ. ಬೊಲ್ದು ಸೀರೆ ತಂದು ಕೈತ ಕಾಜಿನ ಪೂರ ದರ್ತದ ತರೆತ ಕೂಚಲ್ ಬಿರ್ಕಲ್ ಬಿಡು ಕಣಕದ ಕಟ್ಟ ನಿಂಚೆ ತೊರ್ತು ಸೀದಾ ಬೋಬಿನೆ. ಅವೇ ಮಗ ನಿನ್ನ ಗುಣ ತೂನಾಗೊಂಡತ್ತ ಎಂಕು ಕೊಂಡಾಡ ಕೊಂಡಾಟ ಮುಖ ಒಂಜಿ ಪೊಲ್ಲುಗಾರು ತಾನೇ ಮುತ್ತುಮಾ ಮಗಳೆ ಮಿನಿ ಮುತ್ತುಗೋರೊಂದಿಲ್ಲಾರ ನಿಕ್ಕು ಸೊಯಾಂಡ ಮಗಲೆ ಒಂಜಿ ಮುತ್ತುಗೋರ್ನಿ ಅತ್ತ ಯಾನೇರು ಮುತ್ತುಗೋರ್ಪುಂದೆ ನೀನಿ ಅತ್ತೆಯ ಮುಕುಂದ ಇತ್ತ ಈ ದೂರ ಹೋಯ್ನಿ ಆ ಯಾನು ಯಾ ಉಣ ಸಾಪಿಜಿ ನನ್ನ ಇನ್ನ ಮುಕುಂದ ಯಾನೆ ಚೂರು ಅಂಗಾರ್ದ ಅಂಚಿ ಹೋದ್ ಬರ್ಪೆ ನಿನ್ನ ಹೊಸ ಬಿಡೇಟಿದೆ ಚೂರು ಬಾತೇರಿ ಆ ಕೆಪ್ಪಡೆಂಚಿನ ತಿಗಲೆ ಕಟ್ಟ ಬಾತಿರ್ನ ಅವೇದೆ ಪಾಪ ಪೊನ್ನ ಗೆಂಡ ಪಾತೆರ ಬಾರಿ ಖುಷಿ ಸೋಲೆ ಮಾಮ್ ಮಮ್ಮು ನಮ್ಮ ಮದಿಮೆ ಅದು ಹನಿಮೂನ್ಗೆ ದೂರ ಪೋಯ್ ಮಮ್ಮು ನಮ್ಮ ಬಳ್ಳಾರಿ ಜೈಲು ಪೋಯ್ ಬಾರಿ ಎಡ್ಡೆ ಸಾಕು ನಾಲ್ ದಿನ ಹೋದ ಬರಡು ಮನಸ್ಸಿಗೆ ನೆಮ್ಮದಿ ಅಪ್ಪ ಬೊಕ್ಕ ನಮ್ಮ ಮದ್ಮೆ ವಾಜ ಕಟ್ಟಿಕ ಮಮ್ಮ ಅವು ಕಂಕನಾಡಿ ಆಸ್ಪತ್ರೆ ದಿಕ್ಕತೆ ಅವಳು ದಿಂಡ ಬಾರಿ ಸುಲಭ ಏನ್ ಅಮ್ಮೇನ ದೋಸ್ತಿನಗರು ಪೂರ ಅವಲೇ ಪುನ ಪರಿಹಾರ ಪೂರ ಸುಲಭ ಇತ್ತೆ ಮದ್ಮೆಗ್ ಸ್ಯಾಕ್ಸೋಫೋನ್ ಅವ ಬ್ಯಾಂಡ್ ಅವ ರಡ್ಲ ಬುಡ್ಚಿ ಡೋಲ್ ಪಾಡ್ಕ ಡುಮ್ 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 ಅಂದಲ್ಲ ಆಯ್ತು ಹಾ ಎಂಕಲ ಮನಸ್ಸಿತ್ತು ನಾವೇ ಜನಕ್ಕಲ ಖುಷಿ ನಂಕಲ ಖುಷಿ ಓದ್ ಬೋದು ಯಾನಿ ಕೆಪ್ಪಡ ಪಾತಿರ್ದುಲ್ಲತೆ ಎಂಕು ಮಂಡ ಸರಿಜಿ ಸುರುಕ್ ಎನ್ನ ಮದ್ಮೆದ ವಿಷಯನ ದನಿಕ್ಲೆ ಡಫ ನೋಡು ಅಪಾಗಿ ಮನೆ ಚರ್ಬಿ ಮಾತ ಬಿರಿಯುಡು ಆ ಮಮ್ಮು ಟಾಟಾ ತಿಂಜ ಪಾತೇಂಡ ಅಮ್ಮೇರ್ ಓಲ್ ನೆರ್ಪೇರ್ ಬಂದ್ಬಿಡು ಕೋಡಿಗೆ ಕಡನೆ ಬಿಡಿದಿ ಬಂಡ ಎಂಕಲ ಲೆಕ್ಕನೆ ಇಪ್ಪಡು ಅನನೆ ಬಿಡೋದಿ ಬಂಡ ನಿಖಲ್ ಲೆಕ್ಕ ಇಪ್ಪೋಡಿ ಚೆಕ್ ಮಾಮೊಂಜಿ ಎಂಚಿನ ಪಾತೇರ್ನಿ ಕಡನೆ ಬಿಡಿದಿ ಬಂಡ ಎಂಕಲ ಲೆಕ್ಕ ಇಪ್ಪಡು ಅತ್ತೆ ಮುಕುಂದ ಎನ್ನ ಮಗಲಿತ್ತಂಚಿ ಕಾಕ ಕಾದಿದೀಯಾರ ಪೋಯಲ್ಲ ಅಂದು ನಮ್ಮ ಗಡಂಗಡಿ ಸೀಪೆ ಖಾಲಿ ಉಂಡ ತೂಕನ ಆ ವಾ ವಾ ಪಡ್ಕೆ ಹೋಯ್ತು ಬರ್ಕ ಮುದ್ದಿನ ಪ್ರೀತಿದ ಮಗಳು ಮಮ್ಮು ಮಮತಾ ಈದಾನೆ ಬತ್ತ ಬಾಲೆ ದಾಲೇಜಿ ಎಂಕು ದನಿಕ್ಲೆಡ್ ಚೂರು ಪಾತಿರಿತ್ತಲು ದನಿಕುಲಿಚೇರೆ ಅರೆ ಅರಡು ಪನ್ಪುನ ವಿಷಯ ಅರಡನೆ ಪನ್ಪ ಅಂಡ ಅರ್ನ ಮಗೆಯು ದಾಲೇಜಿ ಏನ್ ಪೋಪೆ ಉಂಡಿ ದಾತ್ಕೊಂತಂದಿಲ್ಲ ಅಯ್ಯೋ ರಸಿಕತನ ಮಲ್ತೊಂದಿಲ್ಲ ಒಂದು ಪುರ ಎಡ್ಡೆಗತ್ತೆ ಈರಿನ ಮೈ ಮುಟ್ಟಿಯಂಡ ಏನಿದ್ರೆ ಪೊಪ್ಪಡ ಪನ್ಪೆ ಇದಕ್ಕೆ ತಮ್ಮಯ್ಯ ಪೊಡ್ಸಿ ನಿಕ್ಕು ಬೊಡ್ಚಿನಲ್ಲ ಎಂಕ್ ಬೋಡೇನೆ ಅಂಚಿದಾದ ಮನ್ಪೈ ಏಯ್ ತಮ್ಮಕ ಇದ ಮುಟ್ಟ ನಿಕ್ಕೇನು ಮರ್ಯಾದೆ ಕೊಡ್ದು ಮಾತಾಡ್ತಿದ್ದೆ ತಾಯಿ ಗೊತ್ತದ ಎನ್ನ ಬೊಪ್ಪ ಈ ಇಲ್ಲ ಬೇಲೆ ಮಲ್ಪೇರ್ ಪನ್ಪಿಡ ಒಂಚೆ ಉದ್ದೇಶ ನಿನ್ನ ಮೀನಿ ಕೈತಲ್ ಬರ್ತದ ನನ್ನ ಮೀನಿ ಕೈತಲ್ ಬರ್ತದ ನಿನ್ನ ಮಂಡೆ ತಾರ್ ಪದೆಲ್ಲ ಬಿಟ್ಬಿಡಿ ಶಿವರಾತ್ರಿ ದಾನಿ ಬೆಂದಿರ್ದ ಮಂಡೆ ದರ್ಪರ ಕಲ್ಪ ರಂಡೆ ದಾದ ಬಂಡೆಯ ಕಾಮುಕಿ ಅಂದ್ಯ ಯಾನು ಕಾಮುಕೇನೆ ಹುಲಿ ಮುಂಚಿ ತಿನ್ಪುನ ದೇಹ ತನಕ್ಕೆ ಕಾಮ ಬಾಡೆ ನಿನ್ನ ಅಮ್ಮೆಲ್ಲ ಕಾಮುಕೆತೆ ನಿನ್ನ ಅಪ್ಪೆಲ್ಲ ಕಾಮುಕೆದಿ ಅವು ನಟು ಜನ ಕಾಮುಕೆ ರಾಬು ಜೆನ್ನ ಎಂಚ ಬುಟ್ಟಿ ಎಂಚ ಬುಟ್ಟಿಯ ಬಾನೋಡು ಬುಡ್ತಂದು ಬೂರಿ ಅನಾಥ ಭೂಮಿ ಕುಸಿದ ಮಿತ್ತು ಬರ್ತಾನ ಒಂಜಿ ಐದು ನಿಮಿಷ ಐದು ನಿಮಿಷ ಕಣ್ಣು ಮುಚ್ಚಿ ಜೆತ್ತಂಡ ಅಮ್ಮ ಗಂಟು ಒಪ್ಪುನದಿ ಹೆಣ್ಣು ಒಲಿದರೆ ನಾರಿ ಮುನಿದರೆ ಮಾರಿ ಬಂದ್ಬಿಡವಿನ ನಿನ್ನೆ ಏಯ್ ಗಂಡು ಒಲಿದರೆ ಹೂವಿನ ಚೆಂಡು ಹೂವೇ ಒಲಿದರೆ ಏಕೆ ಬೋಡಿಸೋನು ಗುಂಡಿದೆ ಏರು ನಿನ್ನ ಅಮ್ಮೆ ಬರ್ಪುನಾಗಲು ಬರೋಳೆ ಏರು ಆ ಬರ್ಪೆ ಏರು ಬರ್ಪಿ ಬರಡಿಯಾ ಬರಡಿಯಾ ಶಾಪ எனக்கு தட்டதே போகுது என்ன ಶಾಪ எனக்கு ತಟ್ಟದೆ போகுது ನಿನ್ನ ಶಾಪ ಎಂಕ ತಟ್ಟರ ಈ ವರ್ತಿ ವಿಶ್ವಾಮಿತ್ರನದೇ ಅತ್ತು ವಸಿಷ್ಠೇನ ವಕೀಲು ರಸಿಕತನ ಮಲ್ಪುನವೆಂದು ತೋದು ಪಾನಿ ಶಾಪ ಅಂದು ಶಾಪದಿನ ವಾಲ್ಮೀಕಿ ಅದೇ ಬಲದೆ ಹೆಚ್ಚಿನ ಅಂಶ ಒಂದು ಅರೆಪ್ಪು ಮಲ್ಪರ್ನೆ ಅದನ್ನ ಅಂಕಿದ ಊರ್ದಾಯನ ಸುದ್ದಿ ಒಲ್ಲ ಅತ್ಯಾಚಾರ ಮಲ್ತೊಂದು ರಿಪ್ಪುಡು ನಮ್ಮ ಅಡ್ಡ ಬೋಪುನ್ ಬರ್ಚಿ ನಮ್ಮ ಮಗಲತ್ತ ನಮ್ಮ ಮೂಲ ಒಂದು ಕುಲ್ಲುಗ ಒಂದೇ ಸಂಬಳ ಮೀನು ಜಾಸ್ತಿ ಬರಿ ಎರಡ ಬರುವೇರು ಅಲ್ಲ ಒಂದು ಕೆಂಪು ದಂಡು ಒಂಚೂರು ಬಲ್ಕ ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲ್ಯಾರ್ ಬರೋರಡ್ಡಕ್ಷರ ಕಮ್ಮಿ ಮಂಡೆ ವಕೀಲರ್ನ ಬೇಲೆ ಬೊಂಬೈಡಿ ಎನ್ನ ಕೈಟು ಸೈತಿರಗಲ ಪಿಂಡಾರ್ಪಣೆ ಊರುಡು ಅಣ್ಣ ಸಂತರ್ಪಣೆ ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲ್ಯಾರ್ ಅಂದಾಜಾಯ್ತಿ ಕೆಪಿ ಚೂರು ದೂರ ಅವು ಎಂಕ್ ಕೋಡೆನೆ ಗೊತ್ತಾತನಿಯ ಬಸ್ ಕಾಪುನಗನೆ ಗೊತ್ತಾತನಿ ಕೆಪಿ ಅಂತ ದೂರ. ಆ ಸೋರ್ತಿ ಕಟ್ರೆ ಕೋರಿ ಬೋಡಿ ತುಂಡು ಮೈಪೆಂಡು ಉರಿಯಂಡು ಅಂಡ ಇಲ್ಲಡೆ ಇರ್ಲೆಜ್ಜಿ ಎಲ್ಲೆ ದನಿಕುಲ್ ಮಾತ್ರ ಇಪ್ಪುನು ಅಂಡ ದಾದ ಮಲ್ಪುನು ಆರ್ಲೈತೆ ಪರಕ್ಕೆದ ಜೋಡಾಟ ಕೊಬ್ಬು ಒಂದುಲ್ಲೆ ಇತ್ತೆ ಬರ್ವೇರು ಕೆಲವು ಪೊರ್ತಾನ್. ನಮಸ್ಕಾರ. ನಮಸ್ಕಾರ ಶ್ರೀಕಾಂತ್. ಒಂದು ನಿಮಿಷ, ಈ ಮುದ್ದು ಒಂಜಿ ಕಡಪಡು ಅದಕ್ಕೆ ಬೊಕ್ಕ ನಾ ಬೊಕ್ಕ ಬಾ ಬರಬರೋರ ಇದೇ ಕಡಪಡು. ಇದು ನಿನ್ನ ಮಗಲಿಂದ ರೇಪ್ ಮಲ್ತ ಈ ವಿಷಯ ಎನ್ನ ಅಮ್ಮೆರಡು ಆಡು ಊರ್ದಾಗಲಿಡ ಆಡು ಬಂಡಂಡ ನಾಲಿ ಬುದ್ಧಿ ಅಂಕದ ಬೇಡ ಕನಕಪ್ಪ ಇತ್ತೆ ಕಟ್ಟ ಕೋರಿಯತ್ತ ಈ ರೀತಿ ಅದು ಬೆಚ್ಚ ಸೆಟ್ರೆಡ ಮೈಪೆ ಇಜ್ಜಿನ ಉರಿ ಅಂಡಲೆ ಪ್ಯಾನ್ ಬತ್ತೊಂದು ಬರ್ಪೆ ಒಂದು ದನಿಕ್ಲೆ ಯಾನೆ ಈಡ ಎಬೋರ್ದು ಒಕ್ಕ ಹನೋಡು ಒಂದೆನ್ನು ಈ ಸರ್ತಿ ಎನ್ನ ಮಗಲಿಗೆ ಒಂಜಿ ಮದ್ಮೆದ ಅಂದಾಜು ಮಲ್ದೆ ಮಲ್ಲ ದನಿಕುಲು ಸಹಾಯ ಮಲ್ಪುಗಂದು ಬಂತೀರು ಬೊಕ್ಕ ಹೆಂಗ್ ಗೊತ್ತುಂಡು ಈರಲೇನು ಒಪ್ಪ ಬುಟ್ಟಿನ ತಂಗಡಿಲೆಕ್ಕೆ ಎನ್ನು ದರಂದು ಮದ್ಮೆ ಬೊರ್ಲುಡು ಮಲ್ತು ಕೊರೋಡು ದನಿಕ್ಲೆ ಮತ್ತೊಂದು ಬರ್ಪೆ ಅವಿ ಅಂಗಡಿಗೆ ಪರಮನ ಲಾಸ್ಟ್ ಡೈಲಾಗ್ ಇಂಕೆ ಮಂಡಿ ವೆಚ್ಚಾಂಡು ಆ ಪರಬಗ ಕೆಬಿಗೆ ಏನಂದ್ರೆ ನಿಕ್ಕ ಲಾಭ ಬೈದನು ಮಲ್ಲ ಬಿಡು ನಿನ್ನಂತ ಪರ್ಸನಲ್ ಮಾತಾಡಿರ್ತು ಬೇತೆರ್ಲಿ ಇದ್ದೇರತ್ತು ಬೇಲದಲ್ಲಿ ಕೊಂಡು ಅಲ್ಲೇನು ಫಸ್ಟ್ ಬಿದೆ ಕಡಪಡುವೆ ಏಯ್ ಅಂಡೆ ಮೊದಲ ಬಿದೆ ಒಂದುವೇ ಬಾಲೆ ಹಳ್ಳಿಗಳ ಬೊಂಬೈಗಳ ಇಪ್ಪನ ವ್ಯತ್ಯಾಸ ನಿನ್ನಂಚಿತ್ತ ಜವಳಿರು ಬೊಂಬೈಗೆ ಮತ್ತು ಸುಧಾರಣೆ ಬರ್ಪುನು ನೆಕ್ಕೆ ಬಂಡ ಹೆಂಗೆ ಅರ್ಥ ಐಸಿ ಬಲೆ ಅರ್ಥ ಆಪಿಲೆಕ್ಕ ಬುಡ್ಪದ ಪನ್ಪಿಲೆಕ್ಕ ಬಂತ ಮಗ ಈ ಸಾಲನ್ನ ಪಾತೆರ ಬಂಡ ಪಜ್ಜಿಗೋಡಿಗೆ ಕಲ್ಲದಾಕಿಲೆಕ್ಕ ಈ ಆ ಬಣ್ಣನ ರೇಪ್ ಮಲ್ತ ಬಲಾತ್ಕಾರ ಮಲ್ತ ಎರಡಂಡಲ ಪಂಡಂಡ ಪೆಟ್ರೋಲ್ ಮೈತು ಸೂಕರ್ ಪ್ಯಾನ್ ಬಂಡ ಕಟ್ಲೆ ತಿಂದು ಕೈ ದೆಕ್ಕೆ ಬಣ್ಣದ ಎನ್ಯ ಅಣ್ಣ ಅಚ್ಚತ್ತ ಬಾಲೆವು ಒಂಜಿ ವೇಳೆ ಹಾಲು ಪೋದು ಬಿದಾಡ್ಬೋದು ಎರಡಂಡಲ ಪಂಡಲು ನಾಡು ನಿನ್ನ ಮಿತ್ತು ಶೀಲದೆತ್ತಿನ ಆಪಾದನೆ ಬರ್ಕೊಂಡು ನೆಂಬುದಿಲ್ಲ. ತಪ್ಪವನ ಉಪಾಯ ತಪ್ಪವರ ಸಾವಿರ ತಾದಿಂಡೆ ಬೋಡಣ್ಣ ಅಲ್ಲೇನು ಕೊಲೆಲ್ಲ ಮಲ್ಪಲ್ಲಿ ಅವು ಬೇತೆ ವಿಷಯ. ಅಡ ಒಂಜಿ ಕಲ್ಲುಡು ರಡ್ಡು ಪಕ್ಕಿಲೆ ಅಂತ ಉಪಾಯ. ಆ ಪೊಣ್ಣನ ಬಲತ್ಕರ ನೀ ನಿಜ. ಅಂಡ ಬಲಾತ್ಕಾರ ಮಲ್ತನೆ ಶ್ರೀಕಾಂತ್ ಅತ್ ಕಾಲೇಜ್ ಪ್ರೆಸಿಡೆಂಟ್ ಶ್ರೀನಾಥೇ ಇಡೀ ಊರಿಗೆ ಪ್ರಚಾರ ಅವಳು. ಆ ಪ್ರೆಸಿಡೆಂಟ್ ಶ್ರೀನಾಥೆ ಆ ಪೊಣ್ಣಗ ತಾಳಿ ಕಟ್ಟಿ ಹೋಗ್ತಾನೆ ಈ ಎನ್ನಡೆ ಬರೋಡು ನಾನೇ ಬನ್ಪ ಉಂದು ಪೂರ ಸಾಧ್ಯ ಅವ ನಾನೇ ನಿಕ್ಕ ಧೈರ್ಯ ಇಜ್ಜ ಸಾಧಿಸಿದರೆ ಸಬ್ಬಲತ್ ದೇವಸ್ಥಾನದ ಕೊಡಿಮರಲ್ಲ ದಿಂಗೋಲಿ ಈತ ಬಲ್ಲ ಆ ಪೊಣ್ಣಗ ಧಮ್ಕಿ ಬಾಡ್ಲ ಇಂಚ ಇಂಚ ಪನಡು ಶ್ರೀಕಾಂತನೇ ಬಲಾತ್ಕಾರ ಮಲ್ತಿನಿ ಪಣದು ಇಡೀ ಊರುಡು ಬನದು ಮರಡು ಬಂಡಿ ಜೋಲು ದಾಂಡ ಅಲ್ಲಿನ ಕೊಲೆ ಮಲ್ಪೆ ಬಣ್ಣದ ಬೆದರಿಕೆ ಮಾಡಲ ಆ ಶ್ರೀನಾಥಿ ತಾಳಿ ಕಟ್ಟಿ ಬಕ್ಕನೆ ಈ ಎನ್ನಡೆ ಬರಡು ಬರ್ಬೆ. ಅಂಡ ಒಂಜಿ ಶ್ರೀನಾಥಿ ಮದ್ವೆ ಆಯಿ ಬೊಕ್ಕಲ ಈ ಮಾತ್ರ ಆ ಪೊಣ್ಣರ ಬಲಾತ್ಕಾರ ಮತ್ತೊಂದೇ ಪೊಡು ಒಂದು ಸಾಲ್ಯನ್ನ ಒಕ್ಕಲತ್ತದ ಮಂಡೆ ಬರ್ಬೆ. ವಕಾಲತ್ತದ ಮಂಡೆ ಅತ್ತು ಸಾಲ್ಯಾನ ನಿನ್ನ ಮರ್ಲು ಮಂಡೆ ಪಂಜಿಗೆ ದೀನ ಉಲ್ಲು ಕಾಕಿನ ನಾಯೇ ಪೂರ್ಣಗಾದೆ ಅದು ಬೋನು ನಿನ್ನ ಅವಸ್ಥೆ. ಏಯ್ ಒಂಜಿ ಕಲ್ಲಡು ರಡ್ಡು ಪಕ್ಕಿಲಿನ ಕಲ್ಪನ ಐಡಿಯನು ಯಾನಿತ್ತೆ ಯೂಸ್ ಮಾಡ್ತೊಂದಿಲ್ಲ ನಿನ್ನ ಆಸ್ತಿ ಪೂರೆನ್ನ ಕೈಟೋರ ಸೇರಾಡು ಅಲ್ತು ಬೊಕ್ಕ ಈ ಶ್ರೀಕಾಂತ್ ಏರು ಬಂದು ತೋಜಾದು ಕೊರ್ಪೆ. ಸ್ವಾರ್ಥದ ಆಸೆ ತೊಂಜಿ ಭಾಷೆ ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲ್ಯಾನ್ ಬರೋ ಅಕ್ಷರ ಕಮ್ಮಿ ಮಂಡೆ ವಕೀಲರ್ನ ಬೇಲೆ ಬೊಂಬೈಡ್ ಕೆಲವೊಂಜಿ ಲೇಡೀಸ್ ಬಾರ್ ಊರುಡು ಟಿಲ್ಲರ್ ಹಲ್ಲರ್ ದೊಟ್ಟುಗು ಕೆಲವು ಮುಡಿ ಬಾಕ್ಯಾರು. ಶ್ರೀನಾಥ್ ಕಾಲೇಜ್ ಪ್ರೆಸಿಡೆಂಟ್ ಶ್ರೀನಾಥ್ ಬರೋರ ಅಕ್ಷರ ಜಾಸ್ತಿ ಮಂಡೆ ವಕೀಲರು ಹಿಡ್ದಂತೆ ಕಮ್ಮಿ. ಒಂದು ಎನ್ನ ಡೈಲಾಗ್ ಮಕ್ಕರೋಡು ಅತ ಮಗ ಆದಿಪ್ಪರ್ಲೆ ಅಂಡ ಎನಲೆಕ ಏರಿ ಇಳಿತೋಡ ಬಂದ್ರೆ ಗೊಂತ ಬಂಗ ಅವಲಿಕ್ಕೆ ಐಕ್ಯದ ರಂಗದ ಸಾರಥಿ ಬಂದು ಬಿರುದು ಕೊಡ್ತುನು ನಮ್ಮ ಸುರು ಆವಿಪಡ ಬಿಡು. ಒಂದು ಅಮ್ಮೆದಾಂತನ ನಿನ್ನ ಅಪ್ಪೆ ಏರಂದಿಗೇನೋಲಿಯ ಸಂಸಾರದಂತೆ ನಿಕ್ ಮಗೇಂಚೆ ಪುಟ್ಯ ಬಂದು ಎಲ್ಲಕೇನೋಲ್ಯ. ಏಯ್ ಎನ್ನ ಸಂಸಾರನೇ ಒಂಜಿ ನಿಗೂಢವಾದುಂಡು ಆಯ್ತ ಸರ್ಟಿಫಿಕೇಟ್ ನಿಕ್ಕಾಗತ್ತೇಜ್ಜಿ ನನ್ನ ನಂಚನೆ ಆಪ್ಪೆ ನಿಗೂಢವಾದಿಲ್ಲೇನೆ ಅವೇನೆ ನಿನ್ನಂಚಿನ ಮುಗುಡನಾಗ್ಲೆ ಪನ್ಪುನ ಅಗತ್ಯ ಎಂಕುಲೆಜ್ಜಿ ಪಂಡ ಈ ಎಟ್ಟೆಂದನೆ ಯಾನು ಮಗುಡಿ ಬಲ ನಿಕ್ಕು ಪನ್ಪುನ ಯೋಗ ಎಂಕು ಕೇನ್ನ ಯೋಗ ಅಣ್ಣ ಇತ್ತ ಎಂಕು ಪನ್ಪುನ ಯೋಗ ನಿಕ್ಕು ಕೇನ್ನ ಹಣೆ ಬರ ಬಲ ನಿನ್ನ ಸಂಸಾರ ಪನ್ಪುನ ಪೇರಿಗೆ ಪುಳಿ ಪುಂಟದ ಬೈದೆ ಮಲತೆ ಪೇರು ರುಚಿಕ್ಲೆ ಎಡ್ಡೆ ಆರೋಗ್ಯಕ್ಲೆ ಎಡ್ಡೆ ಬಲ ನಿನ್ನ ಸಂಬಂಧ ಪನ್ಪಿ ಉಮಿತ ರಾಶಿಗೆ ಕೋಡೆ ಕೋಡೆ ತೂತ ಕಿಡಿ ಮಾಡದ ಬೈದೆ ಧರ್ಮದ ಮೋಡ ಸತ್ಯದ ಬನ್ನಿ ಬರ್ಸಾದ ಬನ್ನಾಗ ನಿನ್ನ ಉಮ್ಮಿತ ಕೆಂಡ ತೆಕ್ಕದೆ ತೆಕ್ಕುಡು ಪನ್ಪಿನ ಆತ್ಮವಿಶ್ವಾಸ ಎಂಕೊಂಡು ಬಲೆ ಈ ಸಾಲ್ಯಾನು ಪ್ರಪಂಚ ತಿರುಗುಣ ಗರುಡೈತಿ ಲೇಖ ಈ ಏರ್ನನ ಜಾಳ್ಡು ಗುಂಟೊಡು ಕಟಬಾಡ್ನ ಕೆಲಪುಲ್ಲ ಪೂಂಜಿ ಪೂಂಜೆ ಫಲ ಗುಂಟೊಡಿತಂಡನೇ ಬೊರ್ಲಿ ಅವೇನು ಬಿಡ್ತು ಗರುಡ ಲೆಕ್ಕ ಪ್ರಪಂಚ ತಿರ್ಗರ ಪೋರ್ಣಂದಂಡ ಅವು ಪೊರ್ಲ ಅತ್ತಂಬೆ ಅವು ಮರ್ಲು ಗರುಡ ತನ್ನ ಜೀವಮಾನೋಡಿಡಿ ಆಕಾಶನೇ ತಿರುಗುನು ಅಂಡ ಎನ್ನೆಂಚಿನನೆ ಕೆಲಪುಲ್ಲ ಪುಂಜನೆ ಬೊಲ್ಪಾಂಡ್ ಬಂದು ಕೆಲೆತ್ತದ ಲಕ್ಕವನು ಗುತ್ತದಿಲ್ಲದ ಜಾಲಿಡು ಗುರಿಕಾರನ ಎದುರುಡು ಗತ್ತಡಿ ಕೆಲಪಿ ಒಂಜಿ ಪುಂಡಿ ಬಾರದವರು ನಾನು ಕೋರ್ದಟ್ಟದ ಜಾಗಡು ಒಂಜಿ ಮುಡಿ ಅರಿನೇ ದೆಪ್ಪದು ಕೊರ್ಪಿ ತನ್ನ ಯಜಮಾನನ ಎದುರುಡೆ ಬಗೆಮಾನಿಗೆ ಬೆರಿಬಾರ್ದು ಬಲಿ ಬಂದೆ ಕೋರ್ದಟ್ಟದ ಜಾಗಡು ಧರ್ಮಡೆ ಪ್ರಾಣಲ ಬಡುಪೆ ದೈತಿ ಬೊಕ್ಕಲಾತೆ ಯಜಮಾನನ ಬಾಯಿಗೆ ರುಚಿ ರುಚಿ ಅದೇ ಪೋಪೆ ಒಂದು ಕೋರ್ದಟ್ಟದ ಕೆಲಪುಲ್ಲ ಪುಂಜನ ವೀರ ಕತೆ ಅಂಡ ಗರುಡನ ಒವ್ವಾಡಲುಂಡ ಬಂತುವೆ ಆಂಡ ಪನ್ಪುಜಿ ಒಂದು ವಾದ ಮಲ್ಪರ ತಾಳಮದ್ದಲೆತ್ತ ಶ್ರೇಣಿ ಸಾಮಗಿರ್ನ ಒಂದು ಮುಖಮುಖಿತ ಡೈಲಾಗ್ ಹತ್ತು ಬಾಲ ಗೊತ್ತುಂಡೆ ಎಂಕ್ ಗೊತ್ತುಂಡು ಒಂದು ಶ್ರೀನಾಥ್ ಬೊಕ್ಕ ಸಾಲಿಯನ್ ಪನ್ಪುನ ಪಾತ್ರದ ಮರ್ಯಾದೆ ಒರ್ಪರ ಮಲ್ಪುನ ಅಭಿನಯ ಎಲ್ಲ ಬಂದು ನೂದೈಕು ನೂದು ಸರಿ ಬಂಡ ಒರಿ ಕಥಾನಾಯಕಿ ಒರಿ ದುರಂತ ನಾಯಕಿ. ಅತ್ತೆ ಈ ಶ್ರೀನಾಥ್ ಜೀವನ ಬನ್ಪಿ ರಂಗಭೂಮಿಡು ಏಪಲ ದುರಂತ ನಾಯಕನ ಪಾತ್ರ ಮಲ್ಪುಜಿ ಮಲ್ತೆಂದಂಡ ಕಥಾನಾಯಕಿ. ಅಪಗಂಡ ಈ ಸಾಲ್ಯನ್ ಕಳನಾಯಕಿ, ಈ ಸಾಲ್ಯನ್ ಕಳನಾಯಕಿ ಜೀವನ ಬನ್ಪನ ರಂಗಭೂಮಿಗೆ ಹೊರ ಪ್ರವೇಶ ಆಯಂದಂಡ ಅಮ್ಮೆದಾಂತನ ಮಗನ ದುರಂತ ನಾಯಕಿ ಅದೇ ಮಲ್ಪುವೆ. ಒಂದು ಮಾತ್ರ ನೀನರ್ದು ಜೀವಮಾನಡು ಸಾಧ್ಯ ಐತಿ ನಾಯಕ ಬಂಡ ನಿನ್ನ ಸುದ್ದಿ ನಿಕ್ಕು ಗೊತ್ತುಜಿ, ನಿನ್ನ ಮಗನ ಸುದ್ದಿ ಎತ್ತಿ ಒಳ್ಳೆ ನಿಕ್ಕು ಗರ್ವ ಬರ್ಪುಂಡು. ಗೊತ್ತ ಈ ಕಥಾನಾಯಕನ ದುರಂತ ನಾಯಕ ಈ ಎಂಚ ಮಲ್ಪುವ ಮುಂದೆ ನೀನಾಡ್ದು ಹನ್ನೆರಡು ಅವನ್ ಚಾಲೆಂಜ್. Yes challenge. ಮಗಕ್ಕೆ ಪಗಮಾನಿಯಾಯೇ. ನನ್ನ ಜೀವನ ಮಾತ ಅಮ್ಮೆ ಅಪ್ಪಮ್ಮೆ ಪುರ ಜೋಕ್ಲಿ ಬೋಡ್ತು ಆಸ್ತಿ ಮಲ್ದಿಪ್ಪೇರು ಎನ್ನಲ ಅಮ್ಮೆ ಮಲ್ತದಿದ್ದೆ ದೊಡ್ಡ ಜೋಕ್లని ಪುಟ್ಟದೆ ಗುರ್ರ ಎನ್ನ ಕೈತಿಗೆ ತಿಕ್ಕೊಡು ಅಲ್ತು ಬಕ್ಕ ಉಂಡಾಗ ಅಂತೆ ಬುಡ ಇನಿ ಬುಕ್ಕುನ ಇಜ್ಜಿ. ಅಣ್ಣ ಪರ್ದು ಗಲಾಟೆ ಮಲ್ಪುನು ಬೊಕ್ಕ ಉಲೈ ಪೋದು చెప్పుల. ಏಯ್ ಏರ್ದೆ ಎಂತು ಬುದ್ಧಿ ಬಂದ್ರೆ ಏರ್ದೆ ಹೋದೆ ನಿನ್ನ ಮಿಂಡೆ ಶ್ರೀನಾಥ ಬಾನೆ. ಅಣ್ಣ ಅಂತ ಬಾಯಿ ಬಚ್ಚಿಲೆಕ್ಕ ಪಾತೇಡ ನಾನಲ್ಪ ಹೊಲಾಕೆ. ಅಣ್ಣ ಒಂಜ ಅಪ್ಪಿನ ಬಂಜಿಡು ಯಾನ್ ಇಲ್ಲ ಕನಸುತ್ತುಂದ ಒಂಜ ಅಪ್ಪಿನ ಮಟ್ಟೆಂಡು ಪುಳಿದ ಒಂಜ ಅಪ್ಪಿನ ಮಿರೆ పేరు పత్త పన్పి రక్త సంబంధిని అనులై చెప్పుల పండ అంಡ నిన్న దురంకర బుడ్పు చెత్త ముల్పని బూడ్ సైల పప్ప బత్తిగలే దొంకునక బుద్ధి బరువు నిక్కు. ಏನೇ ಈಗಲೇ ದೊಂಕುನು ಬರಡಿ ಅವರ ಆ ಕೆದಿಲೆ ನೀಕ ಅಮ್ಮೆ ಆದಿಪ್ಪು ಎಂಕ ಅಮ್ಮೆಲೆ ಜಿನುಂಗೆ ಚೆಪ್ಪುಲಜ್ಜಿ ಎನ್ನಮ್ಮಿ ಏಪನೆ ಬೇಸದ ತಡಿಲಾಕದ ಸೈತೆ ಇತ್ತಾಗ ಅಲ್ಲ ಬಾಟ್ಲಿ ನಿತ್ತಂಡು ಇದನ್ನ ಐತೆ ಪಿಂಡ ಬಿಡ್ತುವೆ. ತಾಯಿಗಣ್ಣ ತಾಯಿಗೆ ನಮ್ಮನ್ನ ಪಪ್ಪಗಿಚ್ಚಿನ ಪಾತ್ರೆ ಪಾತ್ರೆದಲ್ಲ ಅಮ್ಮನ ಮೂಕಿನ ಉರಿತನ್ನ ಬಗ್ಗೆ ನಂಕಿಚಾಂಡು ಅಣ್ಣ ಪಪ್ಪನ ಮೂಕಿನ ಅಡಲು ಉರಿತನ್ಗ ಅಣ್ಣ ನೀ ಕೈ ಮುಗಿದು ಬರೋದಲ್ಲ ಪಪ್ಪಗೆ ನೇರೊಡ್ಚಣ್ಣ ಪಪ್ಪ ದಾಲ ಪರೊಡ್ಚಿ. ದೇವಲ್ಯ ಈ ಉಲೈಪೋ ಉಲೈಪೋ ಬಂಡಿನಿ. ಪಪ್ಪ ಅಣ್ಣ ಒಂಚೂರು ಪತ್ತೇರು ಗೊತ್ತುಂಡೆಂಕೆ ಭಗವದ್ಗೀತೆದ ಗೀತೋಪದೇಶ ಪೂರ ಯಾನು ಉಲೈ ಕುಲೊಂದೆ ಕೇಂಡೆ ಐಕ್ಯ ಬಂಡಿನಿ ಈಶ್ವರಕ್ಕೆ ಉಲೈಪೋ ಬಂಡಿದೆ. ನಾನಮ್ಮ ನಾನೇ ಬಂಡೆ ಈ ಮಂಡ ಬೆಚ್ಚಡ ಮೂಂಗು ಮುಟ್ಟ ಬರ ಕಾರಣ ಯಾನತ ಅಂದುಮೆ ಗಾನೆ ಗಾನೆ ಎಂಚ ಮಲೆ ಒಂದಿಲ್ಲ ಯಾನ್ ನಿನ್ನ ಅಮ್ಮೆ ಅದ್ದುಮ್ಮೆ ನಿನ್ನ ಅಮ್ಮೆ ಏಪನೆ ಬೇಸದ ತಡಿಲಾಕಿದ ಸೈದೆ ಅಲಮ್ಮೆ ಹಾಕು ಬಲ. ಓಯ್ ಇದಂ ಬಾತೆರಚಿ ತುಂಬೆ ಬರ್ತು ಹೋತೆ ಇದಂ ಪಾತ್ರೆ ತಾನೇ ಒಬ್ಬ. ಮಗಕ್ಕೆ ಪಗಮಾನಿಯಾಯೇ ಅಮ್ಮಗೆ ಕೈಯಿನ ನೆರೆದೆ ಖುಷಿ ತೊಂಜಿ ತೆಲಿತೆಯತ್ತ ಬಿಳಿ ಖುಷಿ ತೊಂಜಿ ತೆಲಿತೆಯತ್ತ. ಎಂಕೆ ಎಂಕೆ ಹಾಕರೆ ಬತ್ತಾತ ನಿನ್ನಂಚಿ ಅನಿಷ್ಟ ಪಿಂಡನೆ ಇನಿ ಗುಂಡೆ ಹಾಕಿದ ಕೆರ್ಜಿ ನಿನ್ನ ಅಮ್ಮೆ ಕದಲಾಗ ಬಂತು. ಅಣ್ಣ ಅಣ್ಣ ಬಲಿಪ್ಲಾಟ. ಪಪ್ಪನಿನ ಗುಂಡಾಕ ಕೇಳ್ಪೇರೆ ಬಲಿಪ್ಲಾಡ ಮುಲ್ತು ಇಂದೇ ಶ್ರೀಕಾಂತ್ ಈತ ಮುಂದೆ ತಪ್ಪವನ ನೆಂಟೆ ಆತ ಗೌರವ ಬೀರಿ ಬಂತ ಒಕ್ಕಬಲ್ಲ ಇಂತ ಮುಂದೆ ಬಲಿಪು ಶ್ರೀಕಾಂತ್. ನಾನೇ ಎಕಡೆ ಎನ್ನ ತಿಗಲಿಗೆ ದೊಂಕಿ ಅಂತ ಇತ್ತೇನಿಲ್ಲ ತಿಗಲಿಗೆ ನೆತ್ತ ನೆಟ್ಟ ಇದೆ ಯಾನ್ ನೀನು ಅಮ್ಮಿನಂತೆ ತಮ್ಮಯ್ಯ ಪಪ್ಪ ಅಣ್ಣನ ಕೇಳ್ಚಿ ಪಪ್ಪ ಬಂತ ತನ್ನ ಮನಸ್ಸಿದ್ದ ಅಂತ ದಾದನ ನೆರಿಯೇ ಐಕ್ ಈತೊಂಜಿ ದಾಯ ಪಪ್ಪ ಗರ್ವ ಅಪ್ಪಮ್ಮೆ ಮಲ್ತಿ ತಪ್ಪು ಜೋಕುಲ್ ಮಲ್ತಿ ತಪ್ಪುನು ಅಪ್ಪಮ್ಮೆ ಮಾಪ್ ಮಲ್ಪಂದೆ ಬೊಕ್ಕ ಏರ್ ಪಪ್ಪ ಮಾಪ್ ಮಲ್ಪೇರು ಕಾಪು ಚಿತ್ನ ಬೇಲಿಯ ಬತ್ತದ ಬುಲೆ ಪೈರಿನ ತಿಂದ ದಾದಾದ ಪೋ ಪಪ್ಪ ದಾದಾದ ಪೋವು ಪಪ್ಪ ಅಣ್ಣನ್ ಕೇಳ್ಚಿ ಪಪ್ಪ ನೀನು ಕಾರ್ ಬತ್ತ ಬತ್ತ ಪಪ್ಪ. ಲಕ್ ಶ್ರೀವಲ್ಯ ಲಕ್ ಮಗನೇ ಮಾತಿ మీద ಮಂಟ ಬಟ್ಲ ತೂವರೆ ಹೆಂಗೊತ್ತುಂಡು ಮಸಣದ ಚಟ್ಟರ್ಲ ತೂವರೆ ಹೆಂಗೊತ್ತುಂಡು. ಉಪ್ಪು ತಿಂಡಿನ ಜೀವ ನೀರು ಬರಂಡಲೇ ಸಾರ್ಥಕ. ಏರ್ಲಾಟ ಬರಡೆ ಯಾನ ಕೆದ್ದ ತಿರುವೈನಿ ಒಕ್ಕ ఆయనకెళ్ళే ನೀನು ಮರ್ಯಾದೆ ಪನಂದಿಲ್ಲ ಬೆಡಿತ ನೆಲಗೆ ಬಿಡು. ಕೊಡ್ಬುಜಿ ನ್ಯಾಯ ಬಿಡೋಡು ಮೂಲು ತಪ್ಪು ಎನ್ನ ನಾನು ಉಲ್ಲೆ ಬಂದಾತ ಯಾನ್ ಏರದಾದನ ಅಂಡ ಈರು ಮಾತ್ರ ಎನ್ನ ಮೆತ್ತೆ ವಿಚಿತ್ರವಾದ ಪ್ರೀತಿ ತೋಜ ಅವ್ಯ ಪ್ರೀತಿ ತನ್ನ ಮಗನ ಮಿತ್ತಿಜ್ಜಿ ಅಪಗಾಯ ಕೋಪ ಬರ್ಪು ಸಹಜನಿ ಎನ್ನ ಮಿತ್ತದ ಕೋಪಡು ಇರೆಗೆ ದೊಂಕುವೆ ನೆರ್ಪೆ ಅಮ್ಮೆ ಬಂದು ತುವನ್ನೆ ಕಾರ್ಲ ನೆರ್ಪುವೆ ಮೂಲು ತಪ್ಪು ಆಯನತ್ತೆ ಎನ್ನ ಎನನ್ ಕೆರ್ಲೆ ಕೆದಿಲ ಎನನ್ ಕೆರ್ಲೆ ಬೊಕ್ಕ ಅಕ್ಲೇನ್ ಕೆರ್ಲೆ ಇರೆ ಕೆರ್ಪುನ ವಿಷಯ ನೆಮ್ಮದಿ ದಿಕ್ಕುನು ಸತ್ಯಂ ದಂಡ ಸೂರ್ಯನನ್ ಕೆರ್ಲೆ ಇರೆಗೆ ಎನನ್ ಕೆರ್ಪುನ ಅಧಿಕಾರಿ ಹೆಪ್ಪಗ್ಲುಂಡು ನಾಯಕ್ ಪಂಡ ಎಂಕ ನುಪ್ಪು ಕೊಡ್ತು ತಾಕಿನಾರಿ ಏರು ಚೂಟ್ ಮಲ್ಪ್ಲೆ ಕೆದಿಲ ಸೂರ್ಯನ ಚೂಟ್ ಮಲ್ಪ್ಲೆ ಬೊಕ್ಕ ಅಕ್ಲೇನ್ ಕೆರ್ಲೆ ಏರ್ಲೆ ತಡೆ ಪೂಜೇರು ವಿಷಯ ಕಾಟಾಡು ನೂತಿ ಜನಕ್ಕೆ ಬೊಕ್ಕ ಎಂಚಲ ಜಪ್ಡೋಲೆ ಎಂಚಿನ ಎಂಚಿನ ಪೊರ್ಲ ಖಂಡಿತ ಪಾಠ ಕಂಡ ಮಗ ಎಂಕ್ ಇತ್ತ ಜ್ಞಾನೋದಯ ಆಂಡು ಬಾಲೆ ಜ್ಞಾನೋದಯ ಆಂಡು ನಿನ್ನ ಒಂಜೇ ಒಂಜಿ ಪಾತರ ಎಂಕ್ ನಾಟದ ಪೋಂಡು ಕರುವ ಪನ್ಪುನವು ಸರ್ವನ್ಲ ಕೊನಪುಂಡಗೆ ಒಂಜಿ ನಿಮಿಷದ ಕೋಪ ಎಂಕ್ಲನ ಇಡೀ ಸಂಸಾರನೇ ಸರ್ವನಾಶ ಮಲ್ತಿತ್ತು. ಈ ಇತ್ತೆ ಪಂಡಿನ ಒಂಜೊಂಜಿ ಪಾತರ ಎನ್ನ ಎನ್ನ ಈ ತಿಗಲಿಗೆ ನಾಟದ ಪೊಯ್ದುಂಡು ಬಾಲೆ ಪೊಯ್ದುಂಡು. ಇನಿ ಪುಟ್ಟಾಯಿ ಅಮ್ಮೆಗೆ ಮಗೆ ಆಯ್ನೆ ಕೆಪ್ಪೆಗೆ ಹಾಕೋಡು ಪಂಪನೆ ಆ ಪರಮಾತ್ಮೆ ಬರೆದಿತ್ತುಂಡ ಅವನು ಏರೆಗಳ ತಪ್ಪವರೆ ಸಾಧ್ಯಜಿ ಒಂಜಿ ಗಾದೆ ಉಂಡಿಗೆ ವೇದ ಸುಳ್ಳಾದರು ಗಾದೆ ಸುಳ್ಳಾವೊಂದಿಗೆ ಅಂಡ ಅಂಡ ಬಾಲೆ ಇತ್ತ ಮೂಲು ಗಾದೆನೆ ಸುಳ್ಳಾದ ಪೊಯ್ದುಂಡತ್ತ ಬಾಲೆ ಸುಳ್ಳಾದ ಪೊಯ್ದುಂಡತ್ತ ಅದಕ್ಕಿದ್ದಿಲ್ಲ ಓಲು ಗಾದೆ ಓಳು ವೇದ ಸುಳ್ಳ ಮತ್ತೆ ಈ ಇಲ್ಲಿ ಇದ ಮುಟ್ಟ ಒಂಜೇ ಒಂಜಿ ಪೊಟ್ಟ ಕಣ್ಣನೇರು ಕೊಡ್ತುಚಿ ಆಂಡ ಇತ್ತೆ ಇತ್ತೆ ಕುರುಕ್ಷೇತ್ರ ಒಂದು ಎಕ್ಕುಪುರ ಕಾರಣ ದಾದಕ್ಕಿದ್ದಿಲ್ಲ ದಾದ ಅದಕ್ಕೆ ಕಾರಣ ಉಂಡು ಬಾಲೆ ಕಾರಣ ಉಂಡು. ಊರತ್ತ ಬಂಜಿಡಿ ಪಿಲಿ ಬಲ್ಪೇನೆ ಪುಟ್ಟುಂಡತ್ತ ಬಾಲೆ ಕಾವೇರಿದ ಬಿತ್ತಡಿ ಗಂಧದ ದಯ್ಯೆ ಕೊಟ್ಟಿಂಡತ್ತ ಬಾಲೆ ಮುಂದೆ ಪೂರ ಕಲ್ಜಿಗ ಬಾಲೆ ಕಲ್ಜಿಗ. ಎದಿರ ಪಂಡಿನ ಪಾತ್ರೆಗೆ ನಾನು ಊರೆತ್ತ ಬಂದಿಡೆ ಪಿಲಿ ಬಲ್ಪೇನೆ ಪುಟ್ಟುಂಡು ಮಂಡೇರು ಅವು ಎರೆಗು ಬಂದಿ ಶಿವಲ್ಯ ಬಾಯ್ ಶ್ರೀನಾಥ್ ಹಿರಿಗ ಅತ್ತಂಡಲೆ ಕುಡೆ ನಡಕ್ಕೆ ಏನುದುಲ್ಲರು ದೇವಿರೇ ನಮ್ಮುನ ಚಿತ್ತ ಎನ್ನ ಪೊಪ್ಪ ಮಗ ಹೆಚ್ಚಿನ ಕೂರಿ ಮಗಿ ದಾಯ ಪುಟ್ಟಿಂದು ಪಂಡೇರಿಪ್ಪಡು ಆರ್ ಕುಡೊಂಜಿ ಪಾತ್ರ ಮಂಡೇರಿ ಕಾವೇರದ ಬಿತ್ತಿಡೆ ಗಂಧದ ಕೊಟ್ಕೊಂಡು ಬಂದೆ ಅವು ಮಾತ್ರ ಎಂಕೆ ಬಂದೆ ಆದಿಪ್ಪರ್ಲ ಶ್ರೀನಾಥ್. ಆರ್ನ ದೃಷ್ಟಿಡು ಈ ಗಂಧದ ಯಾದಿಪ್ಪು ಸತ್ಯ ಯಾನೂರಿ ಕಾವೇರಿದ ಬಿತ್ತರು ಬಿಟ್ಟಿನ ಗಂಧದೈ ಅಂಡ ಸತ್ಯ ಪನ್ನು ಶಿವಲ್ಯ ಯಾನ್ ಏರು ಎನ್ನ ಜನ್ಮದಾತರಿ ದಯಪಂಡ ಇಗ್ಲೇ ಪೂರ ಗೊತ್ತುಂಡು ಅಂಡ ಎನ್ನಡ ನಿಪಿನ್ ಮಾತ್ರ ಮುಚ್ಚಿ ಶಿವಲ್ಯ ಸತ್ಯ ಪನ್ನು ದಯಪಂಡ ಈ ಎನ್ನ ಉಡಲ್ ತೆರಿನಾಲು ಶಿವಲ್ಯ ಶ್ರೀನಾಥ್ ಎಂಕ್ ಸತ್ಯ ಉಲು ಗೊತ್ತುಜಿ ತುಲೆ ಎಂಕ್ ಸತ್ಯ ಗೊತ್ತಿಪ್ಪುಂಡ ಯಾನಿನ ನೇಪೋ ಮೋಕೆ ಮಲ್ತೊಂದಿಲ್ಲೇನಾ ಆನಿ ಖಂಡಿತ ಪಂತುವೆ ತುಲೆ ಎಂಕ್ ಏಪ ಸತ್ಯ ಗೊತ್ತಾಪುಂಡ ಆನಿ ಖಂಡಿತ ರೇ ಪನ್ಪೆ ಅದರ ಎರಡು ಓ ವಿಷಯಕ್ಕೆ ಏನುಂಜಿ ಏನ ಶ್ರೀಕಾಂತ್ ಏನ ಮೋಕೆಡ್ ಪ್ರೀತಿ ಮಾಲ್ಪುನ ಅಮ್ಮೆರೆಗೆ ಹಾಕ್ಯ ಆಂಡ ಎನ್ನ ಅವಸ್ಥೆ ಪೊಪ್ಪಮ್ಮನ ಪ್ರೀತಿ ಬಂಡ ದಾದ ಬಂದೆ ಗೊತ್ತಪ್ಪನ ನಮ್ಮ ತಪ್ಪಲಿ ಅನಗನಿ ಆಂಡ ಈ ಅವೇನು ದೂರ ಮಾತೊಂದಿಲ್ಲ ದೇವರೇ ನಿಕ್ ತಂಗಡಿ ಪಪ್ಪ ನಟಿಪುನ ಭಾಗ್ಯ ಕೊಡ್ತೇರಿ ಆಂಡ ಈ ಏನು ಒರಿತೊಂದು ನಿಜ ಎನ್ನ ಅವಸ್ಥೆ ರೆಕ್ಕೆದಂತಿನ ಪಕ್ಕಿದ ಲೇಕಾತೆ ಗಿಡದಂತಿನ ಹೂವಾದ ಪೋತೆ ಆಂಡ ಒಂಜಿ ಸತ್ಯ ಕಾವೇರದ ಬಿತ್ತುಂಡು ಪನ್ಪಿನ ನಾನು ಅವೇನು ಪ್ರೀತಿ ಮಲ್ಪುವೆ ಓಲುಂಡು ಬಂದು ನಾಡುವೆ ಎಂಕೋ ಬೋಡಿ ಯಾನೋರಿ ಕಾವೇರದ ಬಿತ್ತುಂಡು ಬಿಟ್ಟಿನ ಗಂಧದ ಬ್ರಹ್ಮನ ಬರವು ಒಂಜೊಂಜಿ ತರವು ಸುಳ್ಳುಗು ತೆಲಿಪು ಸತ್ಯೋಗು ಬುಲಿಪು ಬದುಕೊಂಜಿ ವಿಧಿಯಾಟತ್ತ ತೂಲೆ ಬದುಕೊಂಜಿ ವಿಧಿಯಾಟತ್ತ ಬದುಕೊಂಜಿ ವಿಧಿಯಾಟತ್ತ ತೂಲೆ ಬದುಕೊಂಜಿ ವಿಧಿಯ ಬಗಲ್ದೆ ಸತ್ಯ ಬಗಲು ಬೊಂಬೈ ಎನ್ನ ಕಣ್ಣು ತಪ್ಪದ ಹಿಡಿದಾಯ ಪಾರ್ಬೈದ ಮೂಲು ನಲ ಏತ ಜವಣೇರ ಭವಿಷ್ಯಕ್ಕೂ ತೂದಿವಾರುಂಡದೆ ನಿಕ್ ಬಗಲ್ದೆ ಇನ್ನು ಇಲ್ಲಲ್ಪ ಬಗಲು ತಮ್ಮಯ್ಯ ಈಗ ಕೊಡ್ತಿ ಯಾನಿ ಬಂದ್ಬಿಡೋರು ಗೊಜ್ಜಿ ಮಲ್ಪಡ್ಸಿ ಬೊಂಬಾಯಿಡ್ ಮಸ್ತ್ ಭಂಗ ಬಂದಿತ್ತು ಐಕ ಬದುಕೇನೆ ಸಲವಾದ ಲಾರಿದ ಬಿರಾಡ್ಕೊಳ್ಳೋದು ಏನೇಗ್ಲ ಗೊತ್ತಾಗ್ಲಿಕ್ಕೆ ಇವರು ಬಂದೆ ಏನೇನು ಮೂಲೂರಿ ಪುಣ್ಯಾತ್ಮೆ ತನ್ನ ಸ್ವಂತ ಮಗನ ಲೆಕ್ಕದಾಗೋದಿಲ್ಲ ಕೊಂಚ ದಾಲ ಮಲ್ಪಡ್ಸಿ ಕೊಂಚ ದಾಲ ಮಲ್ಪಡ್ಸಿ ಅಂಚನೆ ಎನ್ನ ಜೀವನದ ರಹಸ್ಯನ ಅವರಿಗೆ ತೆರಿಪವಡ್ಚಿ ಇಂಕ ದಾಲಾಂಡ ಅವೆಲ್ಲ ತಡೆ ತಮ್ಮ ಶಕ್ತಿ ಅವರಿಗೆ ಇಚ್ಛಿಸಿ ಅವರಿಗೆ ಇಚ್ಛಿಸಿ ತಮ್ಮಯ್ಯ ಯಾನ್ ಇಚ್ಚಿನಾಲಂತ ಬನಡ್ಸಿ ನಿನ್ನ ಜೀವನದ ರಹಸ್ಯ ಯಾನೆರಡಲ್ಲ ಬಂದ್ರ ಪೋಪುಜಿ ಎಂಕವ ಅಗತ್ಯ ಲೆಜ್ಜಿ ಅಂಡ ಬೊಂಬೆ ಹಿಡಿದು ಕೆಲವು ರೌಡಿಲ್ ನಗುಲು ಏನನ್ನ ನಾಡೊಂದಿಡೆ ಬಗ್ಗಯ್ಯ ಅಗುಲು ನಿಕ್ಕು ತಿಕ್ಕರ್ಲೆ ಯಾವ ತಿಕ್ಕದು ಎನ್ನ ಬಗ್ಗೆ ವಿಚಾರಣೆ ಮಲ್ತೇರಂದ ನಿನ್ನ ಬಾಯಿಡ್ ಬರುಡಾದಾಗ ಗೊತ್ತು ಜೀ ಬಡದು ಅವೇನು ಬುಡ್ದು ಬೇತದಾಲ ಬಗಲಿ ಅಂದ ಕೋರೆದ ಗುರ್ಲ ಕಡ್ತಲೇಕ ಕಡ್ಪೆ ನಡಪ ನಡಪ. ಈ ಭೂಗತ ಜಗತ್ತಡಿ ಎನ್ನ ಮೋಕೆದ ಪಡೆದಿನ ಕಳೆ ಒಳ್ಳೆ ಎನ್ನ ಬಗೆವರಿ ಉಲ್ಲಿ ಅಣ್ಣ ಮುಂದುವೆ ಊರುಡು ಉಲ್ಲಿಗೆ ಆಯ್ ಓಲ್ ಉಲ್ಲೆ ಪಡೆದ ಎಂಕಲ ಗೊತ್ತಿತ್ತು ಆಂಡ ನಿನ್ನ ಶೀಂತ್ರಿ ಬುದ್ಧಿಡ್ದು ಎನ್ನ ಮಗಕ್ಕ ದಾಲ ಹೆಚ್ಚು ಕಮ್ಮಿ ಆಂಡ ಎನ್ನ ಬಗ್ಗೆ ಗೊತ್ತುಂಡ ತಚ್ಚೆ ತೂಪನ ಜನ ನಡಪಲ್ದು ಸಾಲೆ ಅಂಟು ಅದೇ ರಾತ್ರಿ ಹೊತ್ತು ಭಾರಿ ಗಲಾಟೆ ಆಗೋದು ಹೋಯ್ದ ಬೊನ್ನೆ ರಾವು ಅವು ಬೇತೇರ್ಲತ್ತೀಯ ರಡ್ಡು ವರ್ಷದ ದುಂಬು ಬೊಂಬೈಡಿ ಎನ್ನನೆ ಹೋಟೆಲ್ ಸಪ್ಲೈಯರ್ ಆಗಿತ್ತೋರು. ಎನ್ನ ಕಣ್ಣು ತಪ್ಪದು ಊರು ಪಾರು ಬೈದೋರು. ಬೊಂಬೈದ ರಂಬೆ ಊರ್ದಾಗ್ಲೇ ಮಾರಿ ಅವು ಸೈಡ್ ಹಚ್ಚಿ ಇದಾನೆ ಮೂಲು ಗಲಾಟೆ ಆಂಡಿ ಇಲ್ಲಡ ಬಾರಿ ಮಲ್ಲ ಗಲಾಟೆ ಅಮ್ಮೇರೆಗೆ ಹಾಕಿಯ ತಡಪರಂದ ಆಯ ಬತ್ತಿ ಆಯಗಲ ಹಾಕಿಯ ಬರ್ತನು ಅಂತ ಜಾಸ್ತಿ ಆತ್ರು ಅಂಚ ಇತ್ತ ಬಿಡಿಯೊಂದು ಬರ್ತನು ಅಂಚ ಬಾರುವಲು ಒಬ್ಬನೊಂದೊಂದು ನಾಡೊಂದು ಬತ್ತೆ ಅದಾಗ ನೀರು ತಿಕ್ಕಿಯ ನೀರ್ದಾನೆ ಮೂಲು ಯಾನ ನಿನ್ನನೆ ನಾಡೊಂದು ಬತ್ತನಿಯ ಅದಾಗ ಆ ಸಂತೆ ತಿಕ್ಕಿಯೋಲು ಅವು ಮತ್ತ ಸೈಯಾಡು ಯಾನ್ ಪಣ್ಣೆನ ಬೇಲೆ ಬಿಡ ಮುಟ್ಟ. ಮುದ್ದುನ ಮಗಲು ಎನ್ನ ಕಣ್ಣು ಗಿದಮುಟ್ಟ ಬೂರ್ದು ಜೋರು ಊರಿ ಬೆಟ್ಟಿಗೆ ಈ ಶ್ರೀನಾಥನ ಅಂತ್ಯದ ಕತೆ ಬರಾರ ಸುರು ಮಲ್ಪುವೆ. ಅಲ್ಲೇನ ಇಲ್ಲು ಓಲು ಅವೇನು ಫಸ್ಟ್ ನಾಡು ಬತ್ತು ಬೊಕ್ಕ ಒಂಜಿ ವೇಳೆ ಲೇಟ್ ಮಲ್ತಂದಾಂಡ ಆಲು ನಿನ್ನ ಅಮ್ಮೆರಡ ಪನ್ರೆಯಾವು ನಿನ್ನ ತಂಗಡಿಡಲ ಪನ್ರೆಯಾವು. ಒಂಜಿ ವೇಳೆ ಶ್ರೀನಾಥಗೆ ಮಿನಿ ಗೊತ್ತಾಣಂದಾಂಡ ನಮ್ಮ ಎಣ್ಣಿನ ಪೂರ ಉಲ್ಟ ಪಲ್ಟಾವು ಅವೇ ಪೊಣ್ಣಗು ಈ ತಾಳಿ ಕಟ್ಟಡಾವು. ಇಂದು ಸಾಧ್ಯಚ್ಚಿ ನೆಕ್ಕಿಯನ ಅವಕಾಶ ಮಲ್ತು ಕೊರ್ಪಣೆ ಐತಿ. ಅವಕಾಶ ಮಲ್ಪೋನ ಅತ್ತು ಕೊರಂದೆ ಕುಲ್ಲುವನ ಅವು ನಿಕ್ಕೊತ್ತು ಎಂಕವ ಅಗತ್ಯಲೆಜ್ಜಿ ಎಂಕ ಒಟ್ರಾಸಿ ಶ್ರೀನಾಥೆ ಕೊರಗು ಕೊರಗದ ಸೈಪುನ ತೂಪುನ ಮಾತ್ರ ಇಪ್ಪುನು ನಿನ್ನಡ್ದ ಆಯ್ಜಿಂದಂಟ ಎನಡ ಬನೆ ಮುರಾಣಿ ಶೇ ಮುರಾಣಿ ಇಲ್ಲಡ ಸರಿಕಟ್ಟು ದುವರ ಆಯ್ಜಿ ಇಜಿದಂಡ ಈತ ಬರ್ತಡು ಕರೆಕ್ಟ್ ಬೇಲೆ ಆತು. ಬೆಚ್ಚ ಬೆಚ್ಚನೆ ಬಂದ ನಾಲಾಗಿ ಬೆಟ್ಟತಿ ಅರತಿ ಬೊಕ್ಕ ಬರ್ನನೆ ನಾಲಾಗಿ ರುಚಿ ಎನಡ ಮೀನಿ ಆಪುಜಿಂದಾಂಡ ಆ ಪೊನ್ನನ ಪರಿಚಯ ಮಲ್ತು ಕೊರ್ಪೆ ಅಲ್ತಿ ಬೊಕ್ಕ ಇರ ಬೇಲೆ ತೂಲೆ ಇದ್ದೇನಮ್ಮ ಓದು ಒಲ್ಪು ಮಲ್ಪುಗ. ಕೆರೆತ್ತಾಡೆ ಹೋದ್ ಬರ್ಪೆ ಅವು ಪೋದು ಬಲ್ಲ ಕೆರೆತ್ತಾಡೆ ಕೆರೆತ್ತಾಡೆ ಹೋದ್ ಬರ್ಪೆ ಅವು ಮರೆಯ ಹೊರ ಪೋದು ಬಲ್ಲ ವಿಸಪ್ಪ ಎನ್ನ ಮಗಲ್ಲ ವಿಸಯನಾ ವಿಸಾರ್ತಿ ಒಂಜಿ ಮದ್ಮೆದ ಅಂದಾಜಿ ಮಲ್ತೆ ಏ ದನಿಕುಲ್ ಬಂತೇರು ಸಹಾಯ ಮಲ್ಪುಗ ಅಂದು ಅಂಚ ಪೂರ ಒಂಜಿ ಫುಲ್ಲು ಡಾಂಡಯಾವ್ ಅತ್ತು ಮಾರಯ್ಯ ನಿನ್ನ ಕೆಬಿಕೇನಂದ ಮಿದ್ದೆಡುಂಡತ್ತ ಮದ್ಮೆದಂದಾಲ ಗಡಿಬಿಡಿ ಮಲ್ತು ಚಂಡೆ ಯಾವ ದಾದ ಅನ್ಪಾರಿ ಬಾರಿ ಗಡಿಬಿಡಿ ಮಲ್ಪೇರು ಪುರಾಣಿ ಒಂಜಿ ದಿನ ಇಂಚ ಬರ್ಪೇನೆ ಎನ್ನ ಕಣ್ಣೆದುರುಡೆ ಒಂಜಿ ಪೊನ್ನನ ಅತ್ಯಾಚಾರ ಮಲ್ತೇರಿ ಅದು ಯಾನು ತಡೆಪಾರ ಹೋಗಿ ನವ ಎನ್ನ ಮಗಳ ತತ್ತ ಬೊಕ್ಕ ಬೇರೆ ವೈದ್ಯನಾಗ ಎಂಕ್ರೆ ಎರ್ಮೆ ದಕ್ರಾಯ ಐಕಿ ಆಂದಾಲ ಮನಿ ಪರಬೋಯ್ ತೂಕು ಅರೆಗೊಂಜಿ ಮದ್ಮೆ ಮಲ್ಪೊಡು ಬೊಕ್ಕ ಸುಧಾರ್ವೇರು ಬೊಕ್ಕ ಎನ್ನ ತಂಗಡಿ ಎನ್ನ ಮಗಳೇನು ಮಾತ್ರ ಅವ್ರ ತಂಗಡಿ ಲೆಕ್ಕ ತೂಪೇರು ಐದು ಮಾತ್ರ ಬನರಜ್ಜಿ ಒಂದು ಯಾನ್ ಬೋದು ಕುಂಟಾರ್ದು ಒಂದು ಬರ್ಪೆ. ಅಣ್ಣ ಈ ಒರಿತ ಮುಟ್ಟ ಪರ್ದು ಗಲಾಟೆ ಮಲ್ಪುನ ಸ್ವಾತದ ದಿನ ಮನುಷ್ಯ ಪಂದ ಎನ್ನುದಿತ್ತ ಅಣ್ಣ ಈ ತೋರಿ ಕಾಮುಕೆ ಪನ್ಪಿ ವಿಷಯ ತೆರೀನಣ್ಣ ತಾಯಿಗಣ್ಣ ತಾಯಿಗೆ ನಿಕ್ಕಿಂಚಿನ ಬುದ್ಧಿ ಕೊರಿಯ ದೇವೇರು ಓದಿ ಇಲ್ಲಿ ಸಿರಿ ಕಾದಿ ಇಲ್ಲಿ ಕಲಿ ಪನ್ಪಿನ ಸತ್ಯ ತೆರಿಲಣ್ಣ ಸತ್ಯ ತೆರಿಲ ದೇವರ ಲಕ್ಕತ್ತಿರ ಪಪ್ಪನ ಮಿತ್ತೆ ಕೈ ಮಲ್ತ ಒಂಜಿ ಮಿತ್ತ ಆ ದೇವರ ಮೂನಿಂಡ ದಾದಾದು ಪೋವಣ್ಣ ದಾದಾದು ಪೋವು. ಆ ಕೆದಿಲೆ ನಿಕ್ ಬೊಪ್ಪ ದಿಪ್ಪ್ಯ ಆಂಡ ಎಂಗ್ ಬೊಪ್ಪ ಲಜ್ಜಿ ನುಂಗೆಲ್ ತೆಪ್ಪು ಲಜ್ಜಿ ಯಾನ್ ಈ ನಮನಿ ಮೂಕು ಮುಟ್ಟ ನಿಂಗರ ಕಾರಣ ಆಯ್ ಕೆದಿಲೇನೆ ಎನ್ನಮ್ಮ ಏಪನಿ ಸೈದೆ ಇತ್ತಾಗ ಪಿಂಡ ಪಡೊಂದುಲ್ಲ. ಪಪ್ಪ ಜೀವಡಿಪ್ನಾಗನೇ ಅರೆಗ್ ಪಿಂಡ ಪುಟ್ರ ಪಿದಾಡಿ ಅತ್ತಣ್ಣ. ಅಯ್ಯೋ ನಿನ್ನ ಮನಸ್ಸೆ ಎಲ್ಲಿಪ್ರಿಗೆ ಏತ್ ತಪ್ಪು ಮಲ್ತಣ್ಣಲ್ಲ ಪಪ್ಪ ನಿನ್ನ ಪರ ಅದು ವಾದಿಸ ಉಂತೀರಿ ತಾಯಿ ಗೊತ್ತುಂಡ ಅರೆಗೆ ಸತ್ಯನ ಸುಳ್ಳಾದು ತೋಜುಂತುಡು ಸತ್ಯನ ವಿಮರ್ಶೆ ಮಲ್ಪಂದೆ ಪಾಪ ಆ ಶ್ರೀನಾಥ್ಗೆ ಕಂಡಪಟ್ಟೆ ಹಾಕೀರು ಅಂಡ ನಿನ್ನ ಮೂಕಿಡ್ ಪುಗರಂತೀರು ಆ ಅಂದಾಭಿಮಾನನೇ ಇನಿ ಅರೆಗ್ ಪಗರಿ ಅದ್ ಕಂತೊಂದುಂಡು ಒಂಜಿ ನೆನಪುದಿಲ್ಲ ಅಣ್ಣ ಒಲ್ಪ ಮೋಕಿ ಜಾಸ್ತಿ ಉಂಡ ಅಲ್ಪ ಎಣ್ಮೆದ ಏಳು ಭಾಗದ ಸಂಶಯ ಮೂಡುಂಡ ಆ ಪ್ರೀತಿದ ಇತಿಹಾಸನೇ ಬದಲಾಪುಣಣ್ಣ ಬದಲಾಪುಣು ಐಕ್ ಪಪ್ಪ ಪಣ್ಣಿನ ಕೋ ಪಪ್ಪ ಕೋಡ ಪಣ್ಣಿನ ಪಾತ್ರನೇ ಸಾಕ್ಷಿ. ಮಗನ ಮದಿಮೆದ ಮಂಟಪಡ್ಲ ತೂವರೆ ಹೆಂಗ್ ಗೊತ್ತುಂಡು, ಮಸಣದ ಚಟ್ಟಡ್ಲ ತೂವರೆ ಹೆಂಗ್ ಗೊತ್ತುಂಡು. ಉಪ್ಪು ತಿಂಡಿನ ಜೀವ ನೀರು ಪರಿಣ್ಣನೆ ಸಾರ್ಥಕ. ಶ್ರೀವಲ್ಯ ಬುಡೇನ ಕಾರು ಯಾ ನೀನಿ ಆಯ್ನೆ ಕೆರ್ದೇ ತೀರುವೆ. ಅಂಚಪ್ಪ ನಡೆ ಪಪ್ಪ, ಅಂಚಪ್ಪ ನಡೆ. ಅಣ್ಣಿ ಸಹಿತ ನಮ್ಮ ಬದುಕಾರುಂಡ ಪಲ್ಲೆ ಪಪ್ಪ ಪಲ್ಲೆ ಪಪ್ಪ. ಅಣ್ಣಿ ಇನಿಯತ್ತುಂಡ ಎಲ್ಲೆಣ್ಣ ಸರಿಯಪೇರ್ಪೆ ಭರವಸೆ ಎಂಕುಂಡು ಪಪ್ಪ ಎಂಕುಂಡು. ನಮನಿಲ್ಲದ ಗಲಾಟೆ ಹತ್ರ ಪಾಪ ಶ್ರೀನಾಥ್ ಬಲಿಪಶು ಆವುದುಲ್ಲೇರು ಪಪ್ಪ, ಬಲಿಪಶು ಆವುದುಲ್ಲೇರು. ನಿಕ್ಲೆ ಕೈ ಮುಗಿದು ಪನೊಂದುಲ್ಲ ಎನ್ನ ವಿಷಯ ನಿಕುಲು ಗಲಾಟೆ ಮಲ್ಪೊಚ್ಚಿ. ಶ್ರೀಕಾಂತ್ ಪನ್ನೇಡು ದಾಲ ತಪ್ಪಿಜ್ಜಿ ಅಂದು ಯಾನರಿ ಬಿಕಾರಿಯೇ ಎಂಗ್ ಜಾತಿ ಇಜ್ಜಿ ಕುಲ ಗೋತ್ರ ಊಲೆಜ್ಜಿ ಅಂದು ಯಾನೊರಿ ಬಿಕಾರಿಯೇ. ಇಜ್ಜಿ ಶ್ರೀನಾಥ್ ಹಿರಿಯರ್ಲ ಇಜ್ಜಿ ಬರುಡ್ಚಿ ನಿನಗೆ ಯಾರುಲ್ಲ ಶ್ರೀನಾಥ್ ಯಾರುಲ್ಲ. ನಿನ್ನ ನಿರ್ಮಲವಾಯಿನ ಮನಸ್ಸಿನ ಏರು ಅರ್ಥ ಮಲ್ತೊಂಚೇರ ಅಗಲ ಅನತೇರು ಶ್ರೀನಾಥ್ ಅಗಲ ಅನತೇರು. ತಾಯಿ ಬೀಳ್ತದಿಲ್ಲ. ಮಮತಾ ತುಲ ಗುಲಿಪಿನವರ ಉಂತಲ ಒಂಜಿ ಪೊಣ್ಣನ ಕಷ್ಟ ಕುಡೊಂಜಿ ಪೊಣ್ಣಗೆ ಅರ್ಥ ಆಪುಂಡು ಪನ್ಪೇರು. ಈ ಪೋಡಿಯೊಡ್ಚಿ ದಾದಾಳ್ ವಿಷಯ ಪನ್ಲ. ಶ್ರೀಕಾಂತ್ ನನ್ನು ಬಲಾತ್ಕಾರ ಮಾಡ್ತಾರಕ್ಕ. ಸಾಲನ ಮೂಲನ ಮಾಡ್ತದೆ ಇಂಕೊಂಚ ಮದ್ವೆಗೆ ಅಂದಾಜು ಮಾಡ್ತಾರೆ. ಅವೇಕೆ ಸ್ಟೇಜ್ ರುಚಿ ಸಮಾಜ ಭೋಗದ ವಸ್ತುವನ್ನು ತೋಲಿಪ್ನಗ ಮುಂಚಿನಲ್ಲಿಗೆ ಮದ್ವೆ ಪಂಡ ಬಿದ್ದ ಚಟ್ಟ ಬಂದ ತೀರ್ಮಾನ ಮಲ್ದೆ. ಇಂಕ ಇಷ್ಟದಂತಿನ ಮದ್ವೆನ ಚಂಡದ ದನಿಕೇಡ ಪಡೆದು ತಪ್ಪ ಓಡು ಪಡೆದ ಇಲ್ಲಾಗ ಬಾರ್ದು ಬತ್ತೆ ಎಲ್ಲ ದಾಸನ ಪರ್ತಗ ಇದು ನನ್ನೆ ಇನ್ನ ಸರಗ ಕೈ ಪಡಿರಕ್ಕ. ದೇಹ ಸುಖಕ್ಕೆ ಪುನಃ ಯಂತ್ರ ಬಂದಿದ್ದೇನೆ ನಾನು ಬಲಾತ್ಕಾರ ಬಲ್ದಿರಕ್ಕ. ಮಮತಾ ನಿರಾಶೆದಿಂದ ಜಗತ್ತಿಗೆ ಯಾನೇನು ಕಾಶಿಕರಣ ಬರ್ಪೆ ಆಟ ಹೆಂಗ್ ಕೊಂಚಿ ಪೋಡಿಗೆ ಈ ವಿಷಯನ ಮುದ್ದುಡು ಎಂಚ ತೆರಿಪವನಿಂದು ಒಯ್ಕಲ್ ನಂಗೆ ದೇವರುಲ್ಲೇರು ಬುಲಿಪಡ. ಅತ್ತೆ ಅಪ್ಪೆಲೆ ಬುಲ್ಪುನು ಮದ್ವೆ ಬರ್ನಾಗ ನಮ್ಮ ಗಮ್ಮತ್ತು ಡಿಪ್ಪೋಡು ಸಾಧ ಗೊತ್ತುಂಡಪ್ಪ. ಅಲೆಗಿತ್ತ ಇರಗೆ ಫಲ ಎಂದು ಅಲೆಗೆ ಫಲ ಹೆಜ್ಜಿ ನಾತೆ ಮಂಡೆ ವೆಚ್ಚ ಇದ ಉಲ್ಪರ ಬಲ್ಲಿ ದನಿಕುಲು ಬೊಕ ಎಲ್ಲೆ ದನಿಕುಲು ಬರ ಸೇರ್ದು ಮದ್ವೆ ನಂಗೆ ಬೊರ್ಲು ಮಲ್ತು ಬರ್ಪೆ ಅಂತೇರಿ. ಇಂದ ಅಪ್ಪ ಅಲ್ಪ ಫೋನಾಗ ಸೀತಾರಾಮಾಚಾರ್ಯದ ಕರಿಯಮಣಿ ಮಲ್ಪರ ಬಾರ್ದೆ ಆರು ಎತ್ತಿದ್ದು ಕೊರಿಯೇರಿ ಏನ್ ಕಾಯ್ತಾ ಡಿಸೈನ್ ಗಿಜೈನ್ ಪೂರ ಅಂದಾಜು ಆಪುಜಿ ಇಂದೆ ಹೊರ್ಲುಂಡತೆ ಮಲ್ತು ದೆತ್ತಿದಿಲೆ ಎಂಕಿ ಎನ್ನ ಮಗಲ್ನೊಂಜಿ ಮದ್ಮೆ ಭಾರಿ ಫುಲ್ಲೋಡು ಮಲ್ಪೋಡು they ನಿಗಲ ಪೂರ ಸಹಕಾರ ಬೋಡು ಅವ್ನು ಫಾದೇರು ಬಾರ್ದ ಕುಂಟು ನುಂಗುದ ನನ್ನ ಯಾನ್ ಹೋದ್ ಬರ್ಪೇವೆ. ಮುದ್ದಿನ ಪಾತೆರಿಕೆನಗ ಕಲ್ಲು ಮನಸ್ಸಲ ಕರಗು ದೇವರ ಮುದ್ದಿನ ಆಸೆನೊಂಜಿ ನಿರಾಸೆ ಮಲ್ಪುಟ್ಟಿ. ಮಮತಾ ತುಲ ಯಾರು ನಿರ್ಧಾರ ಬೈದೆ ವಾಕೈಟ್ ಎನ್ನ ಎನ್ನ ಪಲೆ ನಿನ್ನ ಸರಿಗೆ ಕೈಪಾಡೇನ ಅವೇ ಕೈಟ್ ಉಂದೇ ತಾಳಿ ಕಟ್ಟಬೆ ಅಂದು ಮಮತ ತುಲ ಈ ನನ್ನ ಕೆದಿಲೆ ಎನ್ನ ಮರ್ಮಲು ಎನ್ನ ಮೈತೆದಿ ಬಲ ಮಮತ ಮಾತೆಲ್ಲ ಒಟ್ಟು ಸೇರಿದ ಆ ಪುಣ್ಣಗೆ ಎನ್ನ ಕೈಗೆ ತಾಲಿ ಕಟ್ಟಾರ ಅಂದಾಜು ಗಲಿಗೆ ತತ್ತುಂಡ ಗಲಿಗೆ ನಷ್ಟ ಬಂದ್ಪಿನ ಪಾತ್ರ ಸತ್ಯ ಅಂಡ ಶ್ರೀಕಾಂತನ ಜೀವನದ ಸೋಲು ಬಂದ್ಪಿನ ರೊಟ್ಟಾಕ್ಷರ ಬಲ್ಲನೆ ಬಲ್ಲೆ ಎಕ್ಕೊಂಜ ಐಡಿಯಾ ಮಲ್ಪುಡಿ ಹಾ ತುಂಬೂರ್ದ ಡಾನ್ ಬರೋದಿಲ್ಲ ಐಡಿಯಾ ಐಡಿಯಾಕ್ಕೆ ನೋಡು ಕತೆನೆ ಈ ಸೈಡ್ ಎಮ್ಮ ಎನ್ನ ಅಮ್ಮಿ ಇದಿಲೆ ಮಕ್ಕಳು ಎರಡು ಜನ ಒಟ್ಟ ಎರ್ನ ಆ ನೀರು ದೀನಿ ಮುಟ್ಟದೀನ ಸತ್ಯ ಸಂಗತಿ ಇದೇ ಊರು ಇನಿ ದಾದಾತನಿಕ್ ಸರಿಗ್ರಾಚಾರ ಸುರ ಆತನಿ ಯಾನು ಬರಿಬಿನ ಕತೆ ಊರ ಉಲ್ಟ ಬಲ್ಟ ಅವನು ಒಟ್ಟ ಅಬುನ ಇಡ್ದು ನಾವು ಮುದ್ದು ಜಾರ್ನ ನೆಟ್ಟೆ ಇದಿಲ್ಲ ಎನ್ನ ಬಾಲೆ ಎಂಚೊಲ್ಲಿ ಎಂಕಲ್ ಪೂರ ಸೌಖ್ಯ ನಿಕ್ಕೆ ಯಾನಿಪ್ಪನಾಗ ನಿನ್ನ ಬಾಲದ ದಾಯ ಚಿಂತೆ ಆಯ್ ಎಂಕ್ಲ ಇಲ್ಲಡು ಸುಕೋಟುಲ್ಲೆ ಒಂದು ಗಿದಿಲ ಒಂದು ಸ್ನೇಹ ಪಂಡ ಕೇವಲ ಒಂಜಿ ಸ್ನೇಹಗ ಸಲವಾದ ಯಾನು ಪಂಡಿಲ ಕನೆ ಕೇಂಡ ಸ್ನೇಹಗೂ ಜಾತಿ ಇಜ್ಜಿ ಸ್ನೇಹಗೂ ಬರುಲಿಜ್ಜಿ ಸ್ನೇಹಗೂ ಸ್ವಾರ್ಥ ಇಜ್ಜಿ ಸ್ನೇಹ ಬಲ ಪ್ರಪಂಚದ ಬಲ್ಪನು ಮಾತ್ರ ಕೇಳು ಕೇವಲ ಒಂಜಿ ನಂಬಿಕೆಯನ್ನು ಮಾತ್ರ ಕೇಳು ಮುಂದಕ್ಕಿದ್ರೆ ಸ್ನೇಹ ಪಂಡ ದಾದಂದೆ ಗೊತ್ತಿಪ್ಪಂದ್ರೆ ಎಂಕ್ ಸ್ನೇಹದ ಪಾಠ ಕಲ್ಪಯ ನೀನು ನಿಜವಾಗ್ಲೂ ಗ್ರೇಟ್ ಗೆದಿಲ್ಲ ಗ್ರೇಟ್ ಗಾಯ ಸಾಲಿಯಾನ್ ಪಕ್ಕಡೆ ಈ ರೀತಿ ಏನನ್ನು ಪುಗಾರೊಂದಿಲ್ಲ ತುಲಾ ಒಂದು ಪೂರ ಎನ್ನ ಕರ್ತವ್ಯ ಏನಿದೆ ಏನ್ ನಿನ್ನ ಮಗನ್ ತಾಂಕೆ ಅಂಡ ಒಂಜಿ ಪಾತೆರ ಈ ಪಂಡಿ ಲೆಕ್ಕನೆ ಯಾ ನಾಯಿಗೆ ಸತ್ಯ ಸಂಗತಿನೇ ದೆಂಗಾದೀತೆ ಏತೋ ಸರ್ತಿ ತನ್ನ ಪೊಪ್ಪ ಏರಿ ಆರು ವಾಲ್ ವಾ ಬೇಲಡಿಪ್ಪನು ಬಂದು ಆಯ್ಕೆ ಏನಂದಿತ್ತೆ ಅಂಡ ಅದಗ ಮಾತ ತನ್ನ ಪೊಪ್ಪ ಜೀವಡು ಉಲ್ಲೇರು ಬಂದು ಆತೆ ಪಂಡೆ ಸತ್ಯ ಸಂಗತಿ ಪಂತಿಜಿ ಆಯೆ ತನ್ನನೇ ಆಯನ ಕಲ್ಪನೆಡಿ ತನ್ನ ಪೊಪ್ಪನ ಬಿಂಬನ ತಿಗಲೆಡೆದೀದು ಮೊದಲೇ ಲೆಕ್ಕ ಪೂಜಿಸಾವಂದಿಲ್ಲೆ ಹಾಗಿದ ಮುಟ್ಟ ತನ್ನ ಪೊಪ್ಪ ಬೊಂಬಾಯನ್ನು ನಡಪಾವನಂಚಿನ ಒಂಜಿ ಮಾಮಲ್ಲ ರೌಡಿ ಬಂದು ಗೊತ್ತಿಜಿ ಒಂಜಿ ವೇಳೆ ಗೊತ್ತಾಂಡ ಆಯನ ಆಯನ ಮನಸ್ಸಿಗೆ ಏತೊಂಜಿ ಗಾತ ಗಾತನೆ ಅವು ಒಂದು ಚೂರಂಡ ಆಲೋಚನೆ ಮಲ್ತಾನ ಸಾಲಿಯ ಯಾನೋರಿ ರೌಡಿ ಬಣ್ಣದು ಎನ್ನ ಮಗಕ್ಕೂ ಗೊತ್ತವನ ಬಲ್ಲೆ ಯಾನ ಈ ಗುಂಡಗಿರಿಕ ರಾಜೀನಾಮೆ ಕೊರಿಬೇಕನೆ ಎನ್ನ ಮಗಕ್ಕೂ ಗೊತ್ತಾವ ಇದಿಲ್ಲ ಎನ್ನ ಮನಸ್ಸುಡು ಬತ್ತಿನ ಪಾತೆರನ್ನು ಪನದಲ್ಲ ಏತೋ ಸರ್ತಿ ಎನ್ನ ಮಗನ ತೂವೋಡು ಎನ್ನ ಮಗಟ ಪಾತೆರುಡು ಎನ್ನ ಮಗನು ಬೊಂಬೈಗೆ ಲೆಸಂಪೋಡು ಸಾವಿರ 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 ಕನಕುಲು ಆಂಡ ದಾದ ಮಲ್ಪ ಬೊಂಬೈಡ್ ಬೋಡಿದ ಬದುಕುನ ಎನ್ನ ಜೀವನ ಒಂಜಿ ಕಡಿಟ್ಟು ರೌಡಿಲ್ ನಗಲ ಬೋಡಿಗೆ ಬೊಕ್ಕೊಂಜಿ ಪೊಲೀಸ್ ಎನ್ಕೌಂಟರ್ the ಬೋಡಿಗೆ ಕೆನ್ನಲ ಒಂಜಿ ಪರಿಸ್ಥಿತಿ ಬೊಕ್ಕ ಬೊಕ್ಕ ದಾಯಿ ಸಾಲಿಯಾನ್ ಇಂಚಿತ್ನ ಹಲ್ಕಟ್ ಬೇಲೆನ ಪೂರ ಬುಡ್ದು ನಿಕ್ ಈ ಊರಿಗೆ ಬರ್ತದೆ ಗಂಜಿ ತೆಲಿನಾಣಲ ಬರ್ದೆ ಸುಕೋಟ್ ಬದುಕೊಲೇತ ಒಂದುವೇ ಆಸೆ ಒಂದುವೇ ಆಸೆ ಆಂಡ ದಾದ ಮಲ್ಪ ಯಾನು ಮನಿಪಂದೆ ಕುಲ್ಲಿ ಅಂದಂಡಲ ಕೆಲವು ಕಾರಡು ಕೆರೆ ತಂದು ಬಾಯಿಡು ಕುರೆ ತಂದು ಕೆಲವು ನಾಯಿಲು ಬರ್ಪ ಅದಗ ತಲ್ವಾರು ಬೀಜವನ ಬೀಜವಡೆ ಆಪಡು ಮನಿಪಂದೆ ಕುಲ್ಲುನ ಕುಲ್ಲಿ ಅಂದಂಡ ಯಾನು ಬುಲೈನ ವಾತಾವರಣ ತಕ್ಕಿದಿಲ್ಲ ಬೊಂಬೈಡು ಸುರುಮಾಲ್ದಿನ ಈ ಗುಂಡಗಿರಿಕ್ ಊರುಡು ರಾಜೀನಾಮೆ ಕೊರಡೊಂದಿಲ್ಲ ಪಂಡ ಈ ಪಂಡಿನ ಪಾತ್ರದ ಅರ್ಥ ಅಂದಕ್ಕಿದಿಲ್ಲ ಯಾನು ಊರುಗು ಬೈದನ ಉದ್ದೇಶನೇ ಒಂಜಿ. ಬೊಂಬೈಡು ಎನ್ನ ಬಲಕೈ ಶಂಕರನ ಪೊಲೀಸ್ ದಗುಲು ಎನ್ಕೌಂಟರ್ ಮಲ್ತ ಕೆರಿಯರ್. ಆಯನ ಬಾಲ್ಯನು ಯಾನು ಮೂಲು ಊರುಡು ಹಾಸ್ಟೆಲ್ಗೆ ಪಾಡಿ ಆಯಗ ಲೆಕ್ಚರ್ ಬೇಲೆಲ್ಲ ದೆಪ್ಪದು ಕೊರಿಯ. ಮುರಳಿಂಜಿ ಕಾಲೇಜಿಡು ದಾದನ ಒಂಜಿ ಗಲಾಟೆ ಆಂಡು ದಾಲೆಜ್ಜವು ಎಲ್ಲಿಯ ವಿಷಯ ಅಂಡ ಒರಿ ಕಾಲೇಜ್ ಸ್ಟೂಡೆಂಟ್ ಭಾರಿ ಲಾಗಿವಿ. ಆಯನ ಉದ್ದಾರು ಇತ್ತೇನೆ ಮದತ್ ಬೋಡ ಬಿಡು. ಆಯನ ಕೆರ್ದು ಆಯ್ಡು ಬೊಕ್ಕ ಯಾನ ಈ ಗೂಂಡಗಿರಿಗೆ ರಾಜೀನಾಮೆ ತುಲಾ ಅವಲೇನ ಕಾರು ಅಂತದೆ ನಮ್ಮ ಹೋಟೆಲ್ ಬೋದು ಪಾತಿರ್ಕ ಬಲ ಪೊಯ್ ಬಲ. ಮದಿಮೆ ಎಂಕು ಮದಿಮೆ ಅತ್ತ. ಏಯ್ ಒಂಜಿ ಗಲಿಗೆ ಸುಖ ಕೊರತೆ ಇಟ್ಟು ನಿನ್ನ ವರ್ಷಾನುಗಟ್ಟಲೆ ಜೋಕ್ತೇನೆ ಅಮ್ಮೆ ಹೊಡದೆ. ಎನ್ನ ಯೋಗ್ಯತೆ ಹೆಚ್ಚಿನ ಇನ್ನು ಹಣೆ ಬಾರ ಹೆಚ್ಚಿನದೆ. ಯೋಗ್ಯತೆ ಹೆಚ್ಚಿನಲ್ಲಿ ಪಡಿ ಇದು ಹಾಕಿನ ಕೈಟ ಒಂಚತ್ತು ಒಂಚು ದಿನ ಎನ್ನ ಹಣೆಗೂ ಕುಂಕುಮ ದೀಪಾಯಿಸಿ ನಾನು ಪಣ್ಣು ಮಗಳೇ ಎದ್ದು ಕೂರಂದೇನು ಸಂತಾನದಲ್ಲ ಒಂಜತ್ತೊಂಜಿದನತ್ತು ಇತ್ತೇನೆ ನಿನ್ನ ಮುಂಡಗು ಕುಂಕುಮ ದೀಪ ಒರೆಸುನಾಗ ಮಾಜಂದು ಮೀನಾಗ ಪೋವಂದು. ಮರ್ಯಾದೆ ಬರುದಿಲ್ಲ ಪಾಪದ ಕೊಂಡನ್ ಬಲಿಪಶು ಮಲ್ಪೊಡ್ಚಿ. ಏಯ್ ಕುಲದೇವರ ಎನ್ನ ಸುಖ ಸಾತ್ರ ಬೋಡಾದು ಬಣ್ಣ ಬಿಡು. ದೇವೇರ್ನ ಮೂರ್ತಿದ ಕಣ್ಣೆಲ್ಲ ಕದ್ದು ಬಾರಡಾಡೋದಿವೆ. ಪ್ರತಿ ಅಪ್ಪಗೆ ವಿಷಬಾರ್ದು ಕೆರುವೆ. ಪುಟ್ಟ ಅಮ್ಮಗೆ ಗುಂಡು ದೀದ ಕೆರಲ ಗೊತ್ತುಂಟು. ಎನ್ನ ಸುಖಕ್ಕಾತ್ರ ಬೋಡಾದೆ ಎನ್ನ ತಂಗಡಿಗೆ ಗಂಗಾ ಸರಳ ಬರ್ಪವೆ. ನಿನ್ನೆ ನೆತ್ತೆರ್ದಾಕ ನೀ ಎಕ್ಕಲ ತೋಜ ಈ ಮಲ್ತೊಂದು ಪೋಪಿನ ಒಂಜೊಂಜಿ ತಪ್ಪುಗ್ಲ ದೇವೇರು ಮುನಿಯದ ಕುಲ್ಲೇರು. ದೇವೇರು ಮುನಿಬೇರ ದೇವೇರು ಮುನ್ನ ದಾದಾ ಮುಡಿಯ ದಾದಾ ಮುನಿ ದೇವೇರು ಇತ್ತಿನ ಮುನಿಯನು ಈ ಪ್ರಪಂಚದ ದೇವೇರು ಲಜ್ಜೆ ದಂಡೀರ್ ಲಜ್ಜೆ ಒಂದು ಒಂದು ನಿನ್ನ ದೊಂಡಗಲ ಮೈತು ಜೆಂಡ ಎನ್ನ ಪುದರ್ ಶ್ರೀಕಾಂತ ಏಯ್ ಇಕ್ಕದಾಲ ಮಲ್ಪುಜಿ ಲಕಡಾಲ ಲಕಡೆ ನಿನ್ನ ಸ್ವಾಮಿ ನಿಷ್ಠೆಗೆ ಮೆಚ್ಚಿಯ ಅಲ್ಲಿಗಿತ್ತದಾಲ ಮಲ್ಪುಜಿ ನೀನಾನು ಮುಡ್ಪುಜಿ ಬರ್ಬಾರ ಸುಯ್ಯಂಡ ಕೇಳ್ಬಾಡ ಅಲ್ಲ ಗಟ್ಟಿ ಗಟ್ಟಿ ಮೂಲ ಸಿಗರೇಟನ್ನ ನೀರಾವಾಯಿಗೆ ಪಡುಕು ನೆಂಚಿನ ಬಾಯಿಗೆ ಏಯ್ ಅಮ್ಮೆ ಕಪ್ಪುನ ಮೆಲ್ಲ ಒತ್ತ ಹೊಡ್ತಿ ಪೂರ ಹಾಯ್ పండిలేక కేనడ ಆಯ್ ದಾದ ಮಲ್ಪಿ ದುಃಖ ಏಯ್ ಮುಚ್ಚೊಂದು ಗುಲ್ಲು ಮುಚ್ಚೊಂದು ಇನಿ ಬಾರಿ ಪೊರ್ಲು ತೋಜೊಂದಿಲ್ಲ ದೆಪ್ಪು ದೆಪ್ಪು ನಿನ್ನ ಈ ಒಟ್ಟು ಶೀಲ ನಿನ್ನ ಶೀಲನು ಮುರಣಾಗ್ತದೆ ಇದೆ ಅಲ್ಲ ಮಾಡ್ಲಿ ಏತು ತೀರು ನಾತು ಬೊಬ್ಬೆ ಮಾಡ್ಲೇದೆ ನಿಖಲ ಅಮ್ಮರ್ಲು ಬರ್ನಗತ್ತ ಅದಕ್ಕೆ ಅಂತುವನು ಈ ಬೋರು ನಾ ಮೂಜಿಗಾಸ್ತೆ ನೋಡಿ ಏತ್ಲ ತಿರ್ಕೊಲೆತ ಮೊದಲ ಪೊನ್ನನ ಸರಂಗ ಕೈ ಬಾಡ ಬಂಡ ದೇವೇರು ಮುನಿವೇರಿಗೆ ದೇವೇರು ಬರ ಬರೋಡು ನಿನ್ನೆದುರೆ ವೈಪುವೆ ಹೌದಾ ಇನ್ನಿಸು ಬುಕ್ಕುಡು ದಾಖಲೆ ಅಣ್ಣ ಗಂಡುಲ ಚೆಂಡಲು ಒಟ್ಟು ತಂಗ್ತಾರಣ್ಣ ತುಲ பொண்ணு ಶಾಪ ನಿಕ್ಕು ತಟ್ಟಂದೆ ಪೋವಂದು பொண்ணு பட்டு ஏறி நின்னுதா ನಿನ್ನ ಪೆದ್ದಿ ಅಪ್ಪೆಲ್ ಒಂಜಿ ಪೊಣ್ಣಣ್ಣ ಯಾನ್ ನಿನ್ನ ತಂಗಡಿ ಯಾನ್ಲ ಪೊಣ್ಣು ಆತೆ ತಾಯಿ ನಮ್ಮನ್ ತೆತ್ತ ತಂಗಿದ ಭೂಮಿ ತಾಯಿ ಒಂಜಿ ಪೊಣ್ಣಣ್ಣ ಏಯ್ ಮೈ ಮಾರ್ದು ದಿನದೆಪ್ಪನ ಕಾಟು ಸೂಲೆಲ್ಲ ಬಂದಿದೆ ಏಯ್ ದೇವೇರು ಮುನಿವೇರಿಗೆ ದೇವೇರು ಮುನಿವೇರಿ ದೇವೇರಿ ಮುನಿಡ ದಾದಾಬುಡಿ ದಾದಾಬುಜಿ ಅಣ್ಣ ಶ್ರೀಕಾಂತೆ ಮುನಿಯಂಡ ಈ ಪೊಣ್ಣನ ಅತ್ಯಾಚಾರ ಆಗುಂಡು ನಿಕ್ಕು ಮದಿ ಬೆಂದಿತ್ತುಂಡ ಆ ಉಲ ಮಾಮ ತರುಂಡು ಪನ್ಪಿ ಏಲೆ ನೆನಪುದಿಲ್ಲ ಎಲ್ಲ ಡೈಲಾಗ್ ದಕ್ಕದೆ ಮಾಡು ಓಡು ಮೀನಿ ರಕ್ಕದು ಡೈಲಾಗ್ ಬತ್ತಿನಾತ ಬಗಲ್ಡ ಎದುರುದಾನ ಬಾಯಿ ಕಟ್ಟಾರ ಅದೇ ಮುಲೇನ ಮದಿಮೆ ಆಗುನು ಯಾನತ್ತದೆ ಇನ್ನಲ್ಲ ವರ ಶ್ರೀನಾಥ ಹೆಚ್ಚ ಗೊತ್ತುಂಡ ಎನ್ನ ದುರ್ವ್ಯವಸ್ಥೆಗೆ ಮೂಲ ಕಾರಣ ಅಂದು ಮೋಲು ಬಗಲು ಓಲು ನೀಲ ಬಗಲು ಡಾಬುಂಡು ಬಗಲಿ ಜಿಂಡ ಬಗಲಿ ಜಿಂಡ ದಾದಾವು ಕೆದಿಲಾರ ನಡುಬೀದಿಯಲ್ಲಿ ಕೊಲೆ ನಿನ್ನ ಲವರು ಏನು ಬಿಗಿದು ಆತ್ಮಹತ್ಯೆ ಒಂದು ಮಾತು ಆಪುನ ಹಿಡ್ದು ಎನ್ನ ಬುದೆ ನಾಯನಿತು ಮುಂಡೆಟ್ಟತ್ತ ಮಮತ ಐಕೆ ತೂಕ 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 ಈ ಇಲ್ಲದ ಕತೆ ನನ್ನ ಒಡೆ ಮುಟ್ಟೆ ಎತ್ತು ನೊಂದು ಓ ಮಮತ ಮೊದ್ಲೇ ಬೊಕ್ಕ ಈರ್ನೊಟ್ಟು ಗಿಜ್ಜಲು ಅದೇ ಸುನೆ ಈರ್ನ ದೋಸ್ತಿನ ಯಾನ್ ವಾರ ಗೋರನ್ನಲ್ಲ ಕಡಪುಡ ನಿಪ್ಪಿ ಈರ ಐದು ಊರ ಮಂಡೆ ಚಾಲ್ಬೇಕು ಶಿವಲ್ಲಿ ಪೊನ್ನೈನಾಲು ಪೂರ ಮದತ್ತದ ಕಡಲಿಲ್ಲಡ ಪೋಡೆತಿ ಲೋಕ ನಿಯಮ ನಾನು ಅಂಕುರ ಯಾ ಬತ್ತಿನ ವಿಷಯ ಮದತ್ಕೊಂಡು ನಿಶ್ಚಯದಲ್ಲಿ ಪಾಡ್ರ ಕಂದು ಉಂಗೆಲ ಕಂದು ಇಂದು ರಡ್ಡು ದಿನ ಮೂಲೆ ಎಪ್ಪಾಡು ಕೇದಿಲಾಯರು ಶ್ರೀನಾಥರಿಗೆ ಮಾತ್ರ ತೋಜಲಿ ಒಕ್ಕ ಇರ್ಲನ್ನೆ ಶ್ರೀಕಾಂತರಿಗೆ ಒಂದು ಪರ ಮದಪಚ್ಚಿ ಭಾರಿ ಇಡು ಜನಕ್ಕೆ ಊರು ಊರ ಪುಗಾರು ಎನ್ನ ಮಮತ ಗುಂಜಾಡ್ದ ಆಲ ಮತ್ತು ಜೆಂಡೆ ಸರಿ ಬರ್ಬೇಕಾ ಬೈ. ಅಕ್ಕ ಅಕ್ಕ ನಾನೇ ಮಲ್ಪುಜಿ. ಪಾತಿರ ಬುಲಿಪರ ಕಣ್ಣೀರು ಓಲುಡು ಮಮತ ಎನ್ನ ಪಲ ಹಿಡ್ದತ್ರ ನಿನ್ನೆ ಶೀಲ ನೀ ಕಡೆ ಉಂಡ ಅಂಡ ಈ ವಿಷಯ ಪನ್ಪಿಲೆಗಲ ಇಚ್ಚಿ ಪನ್ನಿಂಡ ಈ ಲಡ್ರಂಟು ಪುನಲ ಬುರು ಐಕ್ಲ ಪಿರಪ ಪೂಜೆ ಕಂದೋಡಿ ಜಾತಿದಾಯಿ ಅಚ್ಚಡ ಅಚ್ಚಡ ನಮ್ಮ ನಮ್ಮ ಆಯ್ పండిలకనే నాటక మల్పునే ఇట్టే అంత మమత అన్నెల పప్పల శ్రీనాథ్ ఓరిడుందంట ನಮ್ಮ ಆಯ್ పండిలకనే నాటక మల్పునే ఇట్టే ಮಮತ ತುಲ ಎನ್ನ ಪಲ ಹತ್ರ ನಿನ್ನ ಶೀಲ ನೀ ಕಳೆ ಉಂಟ ತುಲ ನಿನ್ನ ಉನ್ನೇ ಕರಿಯಮಣಿ ನಿನ್ನ ತಾಳಿ ಯಾನ್ ಕಟ್ಟಬೆ ಅಂತ ಮಮತ ಬ್ರಹ್ಮನ ಬರವು ಒಂಜೊಂಜಿ ತರವು ಅಪಶಕುನ ಅರ್ವದ ಅಪಶಕುನ ಚೆಕ್ ಶುಭ ಶಕುನ ಹತ್ತು ಮಾಮು ಅಪಶಕುನ ನಾಂಟಿ ಜನಲ ಕಂಕನೆ ಅಬ್ಬೆ ಬಂದ ಅಂಚಾದು ಈ ಸರ್ತದು ಒಂದು ಬತ್ತ ಯಾನ್ ತಿರ್ತದು ಒಂದು ಬತ್ತ ಈರು ಸರ್ತದು ಒಂದು ಬತ್ತಾರೆ ಯಾನ್ ತಿರ್ತದು ಒಂದು ಬತ್ತ ನಡಿ ಬಿಡಿ ಅವೇ ಒಂದು ಈರು ದೂರ ಮಾಮು ಎಂಕ್ ಸಂಕ್ರಾಂತಿ ದಾನಿ ಅತ್ತ ಸಂಕ್ರಾಂತಿ ದಾನಿ ಊರ್ದ ಈಶ್ವರ ದೇವಸ್ಥಾನಡು ನಿಶ್ಚಯದ ಕ್ರಮ ಬೊಕ್ಕ ಮದ್ಮೆಗಳ ಆಂಜಿ ದಿನ the ಓಡಿಯ ಅಮಸ್ತೆ ದಾನಿ ಅಮಸ್ತೆ ದಾನಿ ಏರಲ್ಲ ನಿಶ್ಚಯ ದೀಪೇರೆ ಮಾಮು ಅಮಸ್ತೆ ದಾನಿ ಬೊಡ್ಚಿ ಅತ್ತ ನಿಕ್ಕೋಲ ಮಂಡ ಸಂಬಂಧಮ ಅಮಸ್ತೆ ದಾನಿ ಎಲ್ಲ ನಿಶ್ಚಯದ ಕ್ರಮ ಮಲ್ಪ ಸಂಕ್ರಾಂತಿ ದಾನಿಯ ದಿಯೋಡು ಅಮಾಸೆ ದಾನಿ ಬೊಡ್ಚಿ ಇಂದು ಬಾಯಿಗೆ ನೀರು ಬೈತನಲ್ಲ ಈರ್ಗೆ ಅಂಜ ಓಕೆ ಅಂದ ಸೈಪಿನ ಅಮಾಸೆ ದಾನಿ ಅಮಾಸೆ ದಾನಿ ಅಂಚ ಸಂಕ್ರಾಂತಿ ದಾನಿ ಅಂದು ಪನೆ ಒಂದು ನಮ್ಮ ದೇವಸ್ಥಾನ ಓಲಾಂಡಲ ಒಂಜಿ ನಿಶ್ಚಯದ ಕ್ರಮ ದಿಯೋಡು ಇಲ್ಲಾಡಿ ಇರೇ ಮಂಡ್ಯ ಸಮಯಜ್ಜಿ ಇಲ್ಲಾಡಿ ಏರಂಡ ನಿಶ್ಚಯದ ಕ್ರಮ ದೀಪೇರಿ ಅತ್ತ ಮಾರಾಯ ಇಲ್ಲಾಡು ಮಲ್ತುಂಡ ಸುಧಾರ್ಪಾರ ಅವ ಇಲ್ಲಾಡಿದ ಅಲ ಬಡ್ಚಿ ನಮ್ಮ ಓಲಾಂಡಲ ಆ ದೇವಸ್ಥಾನ ದೀಕ ಒಕ್ಕೊಂಡ ಅತ್ತ ನಮ್ಮನ್ನು ಬುಡ್ದು ಒಂಜಿ 10 ಜನಕ್ಕೆ ಬಿದ ಹಿಡಿದು ಯಾವ ಖಾಲಿ 10 ಜನಕ್ಕೆ ಪಂಡ ಯಾವಿ 1000 ಜನ ಪೂರ ಬಂದು ಬಡ್ಚಿ ಮಂಡ್ಯ ಸಮಯಜ್ಜಿ 1000 ಜನ ಪೂರ ಬಂದು ನಿಕ್ ಮರಲ್ಲ ಅತ್ತೆ ನಿಶ್ಚಯಕ್ಕೆ ಬತ್ತನಕುಲೆ ಎಲ್ಲ ದುಡ್ಡು ದೀಪೇರ ಮಾರಾಯ 1000 ಜನಕ್ಕೆ ಮರಲ್ಲ ಖಾಲಿ 10 ಜನಕ್ಕೆ ಪಂಡ ಯಾವ ಎಂಕ್ ದಾನೆ ಪಂಡ 1000 ಹತ್ತು 2000 ಜನಕ್ಕೆ ಬಲ್ಲಿ ಇದ ಅಂಚ ಬಾಲ ತಾದಿಗೆ ಆನಿ ತಾದಿಗೆ ಲೈಟಿಂಗ್ ದಾಯಿಗೆ ಛೇ ಮಾಮನ ಮಾತಕ್ಕೆ ಎನ್ನಾಗ ಎಲ್ಲ ಚಲಿಗುಲ್ಲೆ ಕಾಪು ಹೋಯನ ಬೆಚ್ಚೋಡು ಹೋಯ್ ಅತ್ತಿ ಎಂಕೆ ಎಂತು ಗೇಬಿಗೇನು ಜಿ ಬ್ಯಾಗ್ಲಾಗೇನು ಜಾ ಇಮೆ ಎಂಕೆ ಗೇಬಿಗೇನು ಜಿ ಏನಾರು ಬಿಂಗಿರಿ ಬಾತೇರ್ನು ಯಾನೆ ಸುರು ಕೇವಂತೆ ಎಂಕ್ ಒಂಚೂರು ಕೇಬಿ ದೂರ ಅಂತ ಓಯ್ ರಾನ್ ಆರೊಂಜಿ ಇಂಚಿನ ಪಾತಿಯರು ಮಾರೆ ಎಂಕಂತೂ ಕೆಬಿಗೇನು ಜಿ ಅರೆ ಇಲ್ಲ ಕೇನು ಜಾನ್ ಕಲಿಗೆ ಒಂಜಿ ಪಾತಿಯರು ಬೇರೆ ಮಾರೆ ಮುಕುಂದ ಎತ್ತಾನೆ ಓ ಭಟ್ರು ಅದೇ ಹೋಗುಡೆ ಮಗ ಇಂಬೆ ಲೆತ್ತನ ಸೀದಾ ಪೋಯ್ನ್ಯ ಎಂಕ ಕೆಬಿಗೇನು ಜಿಂದಾಲ ಏನಾರ ಗೊಬ್ಬೊಂದಿಜ್ಜತ್ತ ಒಯ್ಕೆಲೆ ಎನ್ನ ಮಗಲೇನು ಮದ್ಮೇಲ ಬೊಕ್ಕ ನಿನ್ನ ನೆಂಚ ಪುಂಡಿದೆಲ ಇದೀವನ್ಮೆ ತುಲ ಆ ಭಟ್ರು ಲೆತ್ತರ ಹೋಗುಡೆ ಮಗ ಇತ್ತೆ ಲೆತ್ತೇರು ಇತ್ತ ಸೀದಾ ಪೋಂದುಲ್ಲೆ ಯಾನು ಕೆಪ್ಪೆಂದೆ ನಾನು ಸಸಾರವಿನಿ ಮಲ್ತೊಂದುಲ್ಲೆ ಒಯ್ಕಲೆ ಯಾನಿರ್ನ ಮಗಲೇನು ಮದ್ಮೆ ಅಪ್ಪೆ ಬೊಯ್ ಬೊಕ್ಕ ಯಾನಿರ್ನ ಪುಂಡಿದಲ ಜೀವನ್ಜಿ ಎಲ್ಲ ಪದಾರ್ ಮುಕ್ಕಿಂದೇನೆ ಶ್ರೀನಾಥ್ ಕಾಂಡೆ ಕಾಂಡೆ ಭಾರಿ ಖುಷಿಟ್ಟು ಹುಡುಗ ಪಿದಡ್ಲೆಕ್ಕ ತೋಜಂದುಂಡು ದೂರ ಬಂದು ಕೇನುಲೇ ಬಾಲೆ ಹಾಗಿದಿಲ್ಲ ಎಂಕಲ್ಲ ಕಾಲೇಜ್ ಇಡೀನಿ ಲೆಕ್ಚರ್ ಎಂಗೇಜ್ಮೆಂಟ್ ಅಂಚೆ ಬಿದಾಡ್ಲಿ ತುಲ ಬಾಲೆ ಏನ್ ನಿನ್ನಿ ನಿನ್ನಡ ಒಂಜಿ ಮುಖ್ಯವಾಯಿನ ವಿಷಯ ಪಾತ್ರ ಉಂಡು ಅದಾಗಿದಿಲ್ಲ ಅಂಚಿನ ದಾದ ವಿಷಯ ತುಲ ನಿನ್ನ ಪೊಪ್ಪ ಏರಿ ಏ ಆರಿ ವಾ ಬೇಲೆಡುಲ್ಲರೆಂದು ಅದಗದಗ ಕೇನೊಂದಿತ್ತ ಆಯ್ತ ಉತ್ತರದ ಮೊದಲೇ ಹೆಂಗೆ ತೆರೆದಿತ್ತಂಗಲ್ಲ ಯಾನ್ ಅದಗ ಅವನ ಪನ್ಪನ ಪರಿಸ್ಥಿತಿ ಇತ್ತೀಜಿ. ಆಂಡ ಈತ ದಿನಾಂಡಲ ಸತ್ಯ ಸಂಗತಿ ನನ್ನ ದೆಂಗಾದಿಂಡ ಮನುಷ್ಯ ಆದ ಪುಟ್ಟನೆ ಇದು ದಾದ ಸಾರ್ಥಕ ಬನ್ನಿ ಇದಿಲ್ಲ ಇದು ದಾದ ಪನೊಂದಿಲ್ಲ. ಅಂದು ಬಾಲೆ ನಿನ್ನ ಪಪ್ಪ ಉಂದುವೇ ಊರುಡುಲ್ಲೇರಿ ಆತ ಆತ ಕೋಡ ಎಂಕ್ ತಿಕ್ಕರೆಲ್ಲ ತಿಕ್ಕದೇರಿ. ಆಂಡ ಆಂಡ ಒಂಜಿ ಬೇಜಾರ್ ಸಂಗತಿ ನಿನ್ನ ನಿನ್ನ ಅಪ್ಪನ ಒರಿತಾವನ ಭಾಗ್ಯ ಆ ದೇವರು ನಿಕ್ಕು ಕೊರ್ತಿಜೇರಿ. ನೀ ನನ್ನ ಪೆದ್ದಿ ಸಾತಿಗೆ ಆರು ತೀರ್ದು ಮಿತ್ತಲೋಕ ಪೋಯೇರಿ. ಆ ಪರಿಸ್ಥಿತಿ ನಿನ್ನ ಪೊಪ್ಪ ನಿನ್ನನ್ನು ತಾಂಕುನ ಸ್ಥಿತಿ ಇತ್ತಿಜೇರಿ. ಅಂಚಾದು ಆ ಕುರುಬಾಲೆನ ಎನ್ನ ಜಕ್ಕೇಳಬಾರ್ದು ಇತ್ತನೇ ಬೇತೆಯವರು ಬೋಲ ಪಂಡು ಪಂಡಿರಿ. ಅಂಚಿನ ಪುಣ್ಯಾತ್ಮೆ ತನ್ನ ಮಗನ ತೂವಡು ಪನ್ಪುನ ಆಸೆ ಆಕಾಂಕ್ಷೆ ಇದು ಇತ್ತ ಈ ಊರಿಗೆ ಬೈದೇರಿ. ಇದಿಲ್ಲ ದಾದ ಪನೊಂದಿಲ್ಲ. ಅತ್ತೆ ಅರ ಪುದರ್ ದಾದಕ್ಕಿದಿಲ್ಲ ಅರ್ ತೂವರ್ ಎಂಚೆಲ್ಲ ಇರಿಕಿದಿಲ್ಲ ನಾನು ಏಪ ಬರ್ಪೇರ್ಕಿದಿಲ್ಲ ಹೊರಪಲ್ಲಿ ದಯದಿ. ಎಲ್ಲಂಜಿ ಮುದ್ದಿನ ಮಗಲ್ನ ನಿಷೇಧಾನಿ ಯಾನಾರೇನು ಬರ್ರೆ ಬಂತ ನೀರೇನ ಪಾಲ್ದ ದೇವರಿಗಿದಿಲ್ಲ ಪಾಲ್ದ ದೇವರು ಯಾನ್ ಅನಾಥೆ ಬಂದು ಬೆರಳಿದೆತ್ತು ತೋಜಾವಂದಿತ್ತು ಈ ನಮ್ಮ ಸಮಾಜ. ಆಂಡ ಶ್ರೀನಾಥ್ನ ಉಡಾಳ್ಡೆ ಗೋಲ್ಪಾರ್ಲ ಅವನ ಜಲಕ್ಕೆ ಸೋತಕ್ಕಿದಿಲ್ಲ ಇದಿಲ್ಲ ಅರ ಬೇಲೆದಾದೆ ಅರ ಪುದರ್ ದಾದಕ್ಕಿದಿಲ್ಲ. ಸುಲಭಾಲೆ ಆರು ಸಾಮಾನ್ಯ ನರಮಾನಿ ಅತ್ತೆ ಆರು ಕೋಟ್ಯಾಧಿಪತಿ ಆರ್ನ ಪುದಾರು ಆನ ಪುದಾರ್ ಬಾಯಿ ಬಾಟ್ ಅಲ್ಲುಂಡು ಅಣ್ಣ ಮುಲ್ಪ ವನ್ಪುನ ಹಿಡ್ದು ದೇವಸ್ಥಾನ ವನ್ಪುನ ಇಟ್ಟೆ. ಅಂದೆ ಶ್ರೀಕಾಂತ್ನ ಪಾತ್ರ ಎಲ್ಲ ಸತ್ಯ ಉಂಟು ಎಲ್ಲಂಜಿ ದೇವಸ್ಥಾನ ಪಂಡನೆ ಪೊರ್ಲು. ಎನ್ನ ಮಗನ ಒಂಜಿ ಸತ್ಯದ ಪಿರಾರ್ದು ನೂದು ಸುಳ್ಳು ಲಿಪ್ಪುವ ಆವಡ್ ನಿಕ್ಲ ಇರುವರ್ನ ತೀರ್ಮಾನದ ಲೆಕ್ಕನೆ ಎಲ್ಲೊಂಜಿ ಮಂದಿರಡೆ ನಿಕ್ಲನ ಅಮ್ಮ ಮಗನ ಭೇಟಿ ಮಲ್ಪ. ತುಯನ ಶ್ರೀಕಾಂತ್ ತುಯನ ನಾನು ಅನಾಥೆ ಬಂದೆ ದಾಸರ ರೂಪೊಡುತ್ತು ಹೊಂದಿತ್ತ ನಿನ್ನ ಅಪ್ಪೆ ಅಮ್ಮ ಏರು ಬಂದೆ ಮನಸ್ಸುಗೂ ನಾಟು ಲೆಕ್ಕಕ್ಕೇನೋ ಇತ್ತ ಅಣ್ಣ ಎಂಕದಾಲೆ ಬೇಜಾರಿಜ್ಜಿ ಏ ಬಂಡ ಈ ಏತು ಬಂಡಲ ನನ್ನ ಮೋಕೆದ ದೋಸ್ತಿ ಆತ ಇದಿಲ್ಲ ಯಾರ ಇನ್ನೇ ಕೊಂಜಿ ಭಾರಿ ಒಂಜಿ ಖುಷಿದ ದಿನ ನಾನು ಓದು ಬರ್ತೆ. ಅಂತಿಂತ ಅಮ್ಮ ಮಗನ ಒಟ್ಟು ಮಲ್ಪರ ಬಿದಾಡ್ದಾರೆ. ಆತೆ ಅತ್ಯ ಆ ಶ್ರೀನಾಥಗೆ ಎನ್ನ ಮಗಲ್ನ ದಾರೆ ಮೆಲ್ತು ಕೊರ್ರೆಲ್ಲ ತೀರ್ಮಾನ ಮಲ್ದೆ. ಎಂಕಿ ಮದುವೆ ಅಷ್ಟಜ್ಜಿ ನಿನ್ನ ಇಷ್ಟ ಹೆಂಗ ಅಗತ್ಯಲ್ಲ ಇಚ್ಚಿ. ಅಣ್ಣ ತಂಗಡಿನ ಬಗ್ಗೆ ಚಿಂತನೆ ಮಲ್ಪುನ ಹಕ್ಕ ಅಲ್ಲ ಜಪಾಲುಂಡು ಅವು ಬಲ ಲೆಕ್ಕ ಇತ್ತನ ಮಾತ್ರ ಅಲೇ ದೇವನೊಂದಿಲ್ಲ ಈ ಮದುವೆ ಎಂಕ್ ಇಷ್ಟಜ್ಜಿಂದ. ತಾನೆ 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 ಮನಸ್ಸಿಜಿ ಜಿ ಏನ ಬಗ್ಗೆ ಪಾತರಂದಿಲ್ಲ ಅಂಬೆ ಏನ ಬಗ್ಗೆ ಪಾತರಂದಿಲ್ಲ ಈ ರಾಯಗ ಬತ್ತಿನ ಮಗನ ಮಿತ್ತು ಕೈ ದೆತ್ತರ್ನ ಬಾಡಿತ್ರ ಕೂಲಿ ಅಂಜಿಲಾರಿ ಅಂತ ಕಂಡ ತನ್ನು ಕಂಡ ಹಾಗೆ ಹೇಳಿದ್ದಾರೆ ಕಂಡದಂತೆ ಗೋಪಗೆ. ಏ ಓ ಮಮತನ ಮದುವೆ ಗುಡಿ ರೇಪಾತನ ವಿಷಯ ಈ ಒಟಾರದಾಗ್ಲೆ ಮೂರು ಜನ ಗೊತ್ತುಂಡು. ಹಿರೇಗ ತೆರಿ ಅಂದನ ಎನ್ನ ಸೋಲುಂದೆ ಮಾನೋಡು. ತೂ ಚಾಂಡಾಲ ಇಲ್ಲ ఆయన ಬಗ್ಗೆ ಬೊಡ್ಚಾವಂದಿನ ಆಪಾದನೆ ಪಾಡರ್ಸಿ ಒಂದು ವೇಳೆ ಪಾಡಿಯ ಬಂದಂಡ ನಿನ್ನ ನಾಲಾಯ್ಡು ಬುರಿ ಬುರು ಜಾಗ್ರತೆ ಇಲ್ಲ ಸಾಧು ಸಾಧಿ ಪನ್ನೊಂದುಲ್ಲೆ ಆ ಎನ್ನ ಶ್ರೀನಾಥ್ ದೇವರ್ ಲೆಕ್ಕಂದಿನ ನರಮನಿ ఆయన ಮಿತ್ತ ಬಗ್ಗೆ ಕಟ್ಟೋರ್ಚಿ ಆ ಎಡ್ಡಂದಿನ ಏ ಓ ಬಂಗಾರಂದು ಬಂಗಾರದ ಬಿಸಾತಿನ ಬಂಜಿಡ್ದಿನ ದಾದಾವು ಮಮಕಾನು ರೇಪ್ ಮಾಲ್ದನ ವಿಷಯ ವಿಷಯ ಬಿಡಿ ಆನೆ ತೂತ ಕಣ್ಣಾರೆ ಓಡೋಣ ಮಮತಾಡನಿಗೆ ಚಿಂಡ ಇನ್ನ ಮೋಕೆದ ಮಗಲು ಶ್ರೀವಲ್ಲೆಡಕ್ಕೆ ಸತ್ಯನು ತೆರೆಯಲ್ಲೇ ಹೇಳಿ. ಶ್ರೀವಲ್ಯ ಕೇಂಡನ ಶ್ರೀವಲ್ಯ ನಿನ್ನ ಅಣ್ಣೆ ಪಾತರನ ಪಾತರನು ಕೇಂಡನ ಧಾಲ ತಪ್ಪು ಮಲ್ಪಂದಿನ ನಿರಪರಾಧಿ ಶ್ರೀನಾಥನ ಬಗ್ಗೆ ಬೊಚ್ಚಾವಂದಿನ ಆಪಾದನೆ ಪಾಡೊಂದುಲ್ಲೆ ಕೂಡ ಸಾಕ್ಷಿಗೆ ಬೋಡಾದು ನಿನ್ನನ್ ತೋಜಾವಂದಿಲ್ಲೆ. ಶ್ರೀವಲ್ಯ ಈ ಅಂಡಲ ಪನ್ ಆ ಶ್ರೀನಾಥ್ ದೇವೆರ ಅತ್ತ ರಕ್ಕಸನ ಅಣ್ಣೆ ಪನ್ಪುನ ಪಾತ್ರ ಸತ್ಯ ಪಪ್ಪ. ಸಾಕ್ಷಿ ಮತ್ತೆ ಬೋಡ ಒಂದು ಶೀಲ ದೆತ್ತಿನೇ ಇವ್ರಿ ದೇವರಿಗೆ ಸತ್ಯವಂತೆಗೆ ಸತ್ಯವಂಡ್ರ ಬತ್ತಿನೇ ಮೂಜಿಗೆ ಹಾಕ್ತಾರೆ. ಓಯ್ ಒಂಜಿ ನೆಲೆ ಬದಿಲೆ ಮಮತ ನಿಕ್ಷಯ ಮುಕ್ಕುಂದ ನಟ್ಟತ್ತು ಇರ್ನ ಓಕೆದ ಬಂಗಾರು ಬಾಲ ಶ್ರೀನಾಥ್ ನಟ್ಟకు ಬಿಪ್ಪಾಡು. ಶ್ರೀವಲ್ಯ ದಾಯ ಇಂಚ ಸುಳ್ಳು ಬಂದಲ್ಲ ದಾಯ ಈ ನಾಟಕ ತುಲ ಒಂದು ರಂಗಭೂಮಿ ಹತ್ತು ಮಗ ಒಂದು ಜೀವನ ಬೊಚ್ಚ ಒಂದಿನ ಆಪಾದನೆ ಪಾಡ್ರೆ ನಿಕ್ ಮನಸ್ಸಂಡಲ ಎಂಚ ಬರ್ತದೆ ಸುಳ್ಳು ಏಪಲ ಎಂಚಲ ಬನಲಿಗೆ ಅಣ್ಣ ನಮ್ಮ ಪನ್ಪುನವು ಸುಳ್ಳು ಬಂದು ನಮ್ಮನ ಆತ್ಮ ಅದಗದಗ ಬನಂದಿಪ್ಪುಣಿಗೆ ಮೋಸ ವಂಚನೆ ಏರಗ್ಲ ಮಲ್ಪೊಲಿಗೆ ಅಣ್ಣ ನಮ್ಮನ ಆತ್ಮಗ ವಂಚನೆ ಮಲ್ತದೆ ಏರಾಂಡಲ ಈ ಲೋಕಡು ಉತ್ತಾರ ಏನಕ್ಕೆ ಉಲ್ಲೇರ ನಿಕ್ಲು ಪೂರ ಪಾತೇರ್ನ ಕೇಂಡ ದೇವರು ನಿಕ್ಲೆ ಕತ್ತು ಎಂಕ್ ಮುನಿ ಎಂದೇ ಕುಲ್ಲಾಯರೆ. ಒಂಜಿ ವೇಳೆ ಒಂಜಿ ವೇಳೆ ಆ ದೇವರು ಮುನಿಂಡ ಆದ ಆಪುಂಡು ಬಂದು ನಿಕ್ಕು ಗೊತ್ತುಂಡ ಪಪ್ಪ ಅಚ್ಚತ್ ಪಪ್ಪ ಶ್ರೀನಾಥ್ ಪಾತೆರೊಡ್ಚಿ ತಾಲ ತಪ್ಪು ಮಲ್ಪಂದಿನ ಆ ಶ್ರೀನಾಥ ನಮಗೆ ಬೊಡ್ಚಾಂದಿನ ಆಪಾದನೆ ಪಾಂಡ ನಿನ್ನಂತೆ ನನ್ನ ಒಂಜಿ ಪಾತರ ಬರೆವಲ್ಲಿ ನಡಪೂಲೈ. ಎನ್ನ ಮಗಲು ತಾಯಿ ಇಂಚ ಪಾತರಂದಿಲ್ಲಲು ಆಲೆ ಶ್ರೀನಾಥನ ಮನಸಾರೆ ಪ್ರೀತಿ ಮಲ್ತಿನ ನಿಜ ಅಂಡ ಇನಿ ದಾಯಿ ಆ ನಿಂಚ ಸುಳ್ಳು ಬಂಡಲು ಇದ ಮುಟ್ಟ ಯಾನು ಒಂಜಿ ದಿನಲ ಆಲು ಸುಳ್ಳು ಪಂದಿನ ತೆರಿದಿಜಿ ಅಣ್ಣ ಇನಿ ದಾರಿ ಎಂಚ ಅಂಡೆ ದಾಯ ನೆಕ್ಲು ಪೂರ ಸೇದು ಆಯಗ ಆಪಾದನೆ ಮಲ್ತೊಂದುಲ್ಲೇರಿ. ಎನ್ನ ಮಗಲೇ ಪಂಡಿನ ಪಾತ್ರ ಒಂಜಿ ವೇಳೆ ಸತ್ಯ ಎಂದಾಂಡ ಯಾನ ಆ ಸಾಲಿಯಾನಿಗೆ ಎಂಚ ಮೋನೆ ತೋಜಾವನು ಸಾಲಿಯಾನ್ ನಿನ್ನ ಮಗೆ ನಿನ್ನ ಲೆಕ್ಕ ರೌಡಿ ಅತ್ತಿ ಆಯ ನಿಷ್ಠಾವಂತೆ ಸತ್ಯ ಧರ್ಮದ ತಾದಿಡು ನಡಪುನಾಯ ಬಿರ್ಸೆ ಬಂದೆ ಬುಗಾರಿನ ಈ ಬಾಯಿಡೆ ನಿನ್ನ ಮಗೆ ಉರಿ ಕಾಮುಕೆ ಅಂದೆ ಯಾನ್ ಎಂಚ ಪನ್ಪುನು ಎದಿರಾಯ ಎನ್ನ ಮಗಕ್ಕೆ ದಾಯ ಎಂಚಿನ ದುರ್ಬುದ್ಧಿ ಕಲ್ಪಾಯ ಬಂದು ಆ ಸಾಲಿಯನ್ ಕೇಂಡ ಯಾನ್ ಆಯ್ಗೆ ಎಂಚಿನ ಉತ್ತರ ಕೊರ್ಪುನು ದಿನಕ್ಕೆ ಪತ್ತಿ ಸರ್ತಿ ಅಂಡಲ ದನಿಕ್ಲೆ ದನಿಕ್ಲೆ ಬಂದು ಏಪಲ ಎನ್ನ ಬಿರೋರ್ದೇ ತಿರುಗುನ ಆ ಮುದ್ದುಗು ಸತ್ಯ ಸಂಗತಿ ತೆರಿಂಡ ಎಂಚ ಎಂಚ ಆಗತಾವು ಅಪ್ಪಗಂಡ ಈ ಇಲ್ಲಡು ಮಮತಗ ಆಸರೆ ಅಪ್ಪನಗ್ಲು ಏರ್ಲ ಇಜ್ಜೇರ ದೇವರೇ ಇನಿ ಶ್ರೀವಲ್ಯ ಪಂಡಿನ ಪಾತರ ಸುಲ್ಲಾದು ಪೋವಡು ಒಂಜಿ ವೇಳೆ ಸತ್ಯ ಅಂದಂದಂಡ ಎಂಕಾವಿನ ತಡೆತನ್ನ ಶಕ್ತಿ ಇಜ್ಜಿ ದೇವರೇ ಶಕ್ತಿ ಇಜ್ಜಿ. ದನಿಕುಲ್ದಾಯ ಮುಲ್ಪುರು ಮದ್ಮೆ ಬುತ್ತವರ್ನಾಗ ನಮ್ಮ ఆయన ಆತ ಖುಷಿ ಟಿಪ್ಪೋಳು ಒಂದು ಮಗಾಲು ಇಲ್ಲಾಡ್ಗುಲ್ಲ ರಾಪುಡ ಮದ್ಮೆ ಮಲ್ತಿದ್ದು ಕಡ ಬಿಡೋಡಿ ಬೊಕ್ಕ ನಮ್ಮ ಆನದಲ್ಲ ಗುರ್ತಾ ಇರ್ತದ ಅಂತನೇ ಅತ್ತಿ ನಮ್ಮ ಪೋಸ್ಟ್ ಮ್ಯಾನ್ ಮುಕುಂದೇನತ್ತ ಓಡಾನಾಗ ಪೋದು ತೂದು ಬರೋಲಿ ಇದೇ ದಾನಿಕ್ಲೆ ಇದೇ ಎಲ್ಲ ಅಂಜಿ ದೇವಸ್ಥಾನಡು ನಿಶ್ಚಯದ ಕ್ರಮ ಉಂಟು ಎಂಕಿ ಇದೇನು ಗುಂಡ ಬೇತೇರುಂಡು ಬನ್ನಿ ಈರು ತುಂಬುಂತದ್ದು ಎನ್ನ ಮಗಲ್ನ ನಿಶ್ಚಯದ ಕ್ರಮನು ಎಡ್ಡೆ ಮಲ್ತು ನಡಪುಡ್ದು ಕೊರಡು ಮಗ ದನಿಕ್ಲೆ ಒಂದು ಗುಡಾರದ ಜಾಲ್ಡ್ ಮಡಾಲ್ ಮಾಡೋದು ಲೇರಿ ಎಂಕ್ ತಡ ಆಪುಂಡು ಯಾನ್ ಬರ್ಪೆ ಅವಿ. ಏತೊಂಜಿ ಮುಗ್ಧ ಮನಸ್ಸು ಈ ಮುದ್ದುನ ತನ್ನ ಮಗಲ್ನ ಮದ್ಮೆದ ಬಗ್ಗೆ ಏತೊಂಜಿ ಕನ ಕಟ್ಟೊಂದು ಒಂಜಿ ವೇಳೆ ಹಾಗೆ ಇತ್ತ ಈ ಸತ್ಯ ಸಂಗತಿ ತೆರಿಂಡ ಏತ್ ಆಘಾತ ದೇವರೇ ದಾಯೆ ದಾಯೆ ಈ ಕೆದಿಲಾಯನ ಜೀವನ ಈ ರೀತಿದ ಅಗ್ನಿ ಪರೀಕ್ಷೆ ಗೊಬ್ಬೊಂದಿಲ್ಲ. ಈ ಕೆದಿಲಾಯೆ ತನ್ನ ಜೀವನಡು ಸತ್ಯ ನ್ಯಾಯ ನೀತಿ ಬಂದು ನಿಯತ್ತಡು ಬದುಕಿನಾಯಿ ಹುಟ್ಟುದು ಈತ ವರ್ಷ ಅನ್ನಲ್ಲ ಏನೆಲ್ಲ ಮನಸ್ಸುಗಳ ಬೇನೆ ಮಲ್ಪಂದಿನ ಎನ್ನೆಂಚಿನ ನಿರಪರಾಧಿನ ಮಿತ್ತು ದಾಯಿಗಪ್ಪ ಈ ರೀತಿದ ಅಗ್ನಿ ಪರೀಕ್ಷೆ. ಕಷ್ಟ ಸುಖ ಪಂಪಿನವು ಪ್ರತಿಯೊರಿನ ಜೀವನಡು ಸಹಜಗೆ. ದೇವರೇ ಎಂಕ್ ಬಳ್ಳಿ ಬಂಗಾರ ಕೊರು ಸುಖ ಕೊರು ಅಂದು ಯಾನ್ ಏಪಲ ನಿನ್ನಡೆ ನಟಿನಾಯ ಅತ್ತು ಎಂಕ್ ಏತೇ ಕಷ್ಟ ಕೊರು ಐತ ಒಟ್ಟುಗು ಅವೇನು ತಡೆತನ್ನಲ ಶಕ್ತಿ ಎಂಕ್ ಕೊರು ದೇವಾ. ಭಾರಿ ಖುಷಿ ಆದುಂಡು ಎಂಕೊಂಚ ಭಾರಿ ಖುಷಿ ಆದುಂಡು ದೇವರಿ ನಿಕ್ ಎನ್ನ ಅಮ್ಮೇರಿನ ತೂಪುನ ಭಾಗ್ಯ ಕೊರೊಂದುಲ್ಲೆರ್ ಮುಕುಂದ ಭಾಗ್ಯ ಕೊರೊಂದುಲ್ಲೆರ್ ಮುಕುಂದ. ಎಂಚಿನ ಪಂಡರು ಪಾರ್ ಬತ್ತರು ತೇಲ್ತರು ಏನಂತಿರ್ಗಾಯರು ಅಂದಾಜಾಯ್ಜಿ ಎಲ್ಲಂಜಿ ನೀನು ನಿಶ್ಚಯ ಆಯ್ತಾ ಆನಿ ಅಡೆ ಬರ್ಪೆರಿಯಾ ಆನಿ ನಿನ್ನೋಟು ಒಂದೊಂಜಿ ನಾಲ್ ಫೋಟೋ ತೆಪ್ಪಡು ಮುಕುಂದ. ನಾನ್ ಭಾಗ್ಯವಂತೆ ಮುಕುಂದ, ಯಾನ್ ಭಾಗ್ಯವಂತೆ. ಅಣ್ಣ ಹೊರ ತಿರ್ಗಾವನು ಅಂತಲ್ಲಿ ಅದೇ ನಿನ್ನ ಬೊಬ್ಬೆ ಎಲ್ಲ ಪ್ಯಾಂಟ್ ಜಿಪ್ಪು ಜಾಡ್ತೀನಿ. ಓದ್ಬೋದು ಇಮ್ಮೇನ ಪ್ಯಾಂಟ್ ಇತ್ತೇನೆ ಜೀವ ಅಲ್ಲ ಅವಳು ಮುದ್ದು ಬರಂದಿಲ್ಲ ಯಾಳ ಬಣ್ಣು ಮುದ್ದು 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 ಯಾನ್ ಭಾಗ್ಯವಂತೆ ಮುದ್ದು ಯಾನ್ ಭಾಗ್ಯವಂತೆ. ಈ ಬರಬನ್ ಕೆರ್ಪರದ ಮುದ್ದು ಎನ್ನ ಅಮ್ಮೇರೆ ನಿನ್ನ ನಿಶ್ಚಯ ನಿನ್ನ ಮಗಲ ನಿಶ್ಚಯ ಬರ್ಪೇರೆ ಮುದ್ದು. ಎಂಕೊಂಜಿ ಭಾರಿ ಖುಷಿ ಆದುಂಡು ಮುದ್ದು ಭಾರಿ ಖುಷಿ ಆದುಂಡು. ಈ ಎಂಚಿನ ಬಂಡಾರದ ಅದಂದು ಹೆಂಗ್ ಗೊತ್ತು ಜನ ಈ ತಿರ್ಗಾವನ ಎನ್ನ ಲುಂಗಿ ಇಚ್ಚಿದ್ದೀನಿ. ಓದು ಓದು ನೆಕ್ಕಲ್ಲ ಮನದಿಲ್ಲ ಎಂಕು ಸಹಾಯ ಅಂಡ ಅವಳ ಮೊಕ್ಕಲು ಕೆಬ್ಬಿಲೆಗೆ ನಿನ್ನೆ ಗಿಟ್ಟಲು ಬಂದ ಹೆಚ್ಚು ಅಗಲು ಕೆಪ್ಪೆಯಲ್ಲಿ ಯಾರುದಾಲ ಕೆಪ್ಪೆ ಅತ್ತು ಎಂಕ್ ಸರಿ ಕೇರಳು ಬಾಲೆ ಎಲ್ಲ ಗುರ್ತದೆ ಗಿಡ ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲ್ಯ ಅಡೆಗೆ ಅಂತಾವ್ ನನದ ಬರ್ತಿ ಬಂಡಿ ನೆನೆ ಬಂಡ ಬೊರ್ಲತ್ತಾವ್ ಮರ್ಲೆ ಆದಿ ಪರ್ಲೆ ಯಾವ್ಯ ಆಂಡ ಎಂಕ್ ಮಾತ್ರ ಪೊರ್ಲೆ ಅಂತೂ ಏನನ ಎದುರು ಪಾಡೊಂದು ಲೆಕ್ಚರ್ಗೆ ಎಂಗೇಜ್ಮೆಂಟ್ ಮಲ್ತಾತ. ಅವು ಅವು ಶ್ರೀ ಶ್ರೀನಾಥ್ನ ತಾಕತ್ತು ಎಂಗೇಜ್ಮೆಂಟ್ ಆಯ್ನೆ ಮದ್ಮೇಲೆ ಉಂತವನ ಈ ಸಾಲಿಯನ್ನ ತಾಕತ್ತು. ಈ ಪಾತೆಯನ್ನು ಬೊಂಬೈದ ಚಕ್ಕನ ಕಂಡತ್ತು ಎರಡ ಬಂದು ಗೊತ್ತುಂಡತ. ಗೊತ್ತುಂಡು ಗೊತ್ತುಂಡು ಎಂಕ್ ಊರ್ದ ಆದ್ರ ಬಿಟ್ಟಿನ ನಾಯಿಡ ಮಾಡದೆ ಯಾತಲ ಸುಳ್ಳು ಬಂತು ಜಿಯ ನಿಕ್ಕ ಆತ ಧೈರ್ಯ ಬಂದ್ಪುನ ಇದ್ದಂದಂಡ ಆ ನಿನ್ನ ಮಾನಡು ಮೀಸೆ ಅಂದಂದಂಡ ನಿನ್ನ ಅಪ್ಪ ಅಮ್ಮನ ಕಂತದ ಎನ್ನ ಎದುರು ಉಂತಾವು ಈ ಸಾಲನ್ನ ಎದುರು ನೀನು ಪಣಮಲ್ತ ತೋಜಾವು ಐಡ್ ಬೊಕ್ಕ ನಿನ್ನ ಸುದ್ದಿಗೆ ಬರ್ಪುಜಿ. ಒಂಜು ವಾರದಲೈ ಎನ್ನ ಅಮ್ಮೇರೆ ನಿನ್ನ ಕಣ್ಣೆದುರು ಕಂದು ಉಂತಾಯ್ಜಿ ಎನ್ನ ಬುದಾರು ಶ್ರೀನಾಥ ಆತ್ ಈಲ ಒಂಜಿ ನೆಂಪುದಿಲ್ಲ ಏ ಪಲ ಕೇನಂದಿತ್ತ ನಿನ್ನ ಮಗೆಯರು ನಿನ್ನ ಮಗೆಯರು ಬಾಳದು ಒಂಜಿ ವಾರದೊಲೆ ನಿನ್ನ ಕಣ್ಣೆದಳು ಕಂತು ಉಂತಾಯ್ಜಿ ಎನ್ನ ಪುದರ್ಲ ಸಾಲಿಯಾನೆ ಅತ್ತು ತೂಕ ತೂಕ ಮಗಕ್ಕೆ ಪಗೆ ದನಿಕ್ಲೆ ದಾದ ದನಿಕ್ಲೆ ಏನೇನು ಬರ ಬಂಡಲ್ಗೆ ಏನಿರ್ತದೆ ದಾದ ಬಿಡು ಬಾಲೆ ಮಮತಾ ಈ ಅಂಡಲ ಸತ್ಯ ಬನ್ನಿ ತುಲಾ ಯಾನ್ ನಿನ್ನನ್ನು ಎಲ್ಲಿರ್ದಿಂಚಿ ಏತೊಂಜಿ ಮೋಕೆ ಮಲ್ತದ್ದು ತಾಂಕೆ ಬಂದು ಅವ್ ನೀ ಗೊತ್ತುಂಡತ್ತ ಎನ್ನ ಮಗಲ ಬೇತೆ ಆಯ್ತು ಈ ಬೇತೆ ಆಯ್ತು ಬಂದು ಪ್ರೀತಿಡ್ ತಾಂಗಿನ ನಿಕ್ ನಿಕ್ ಮೊರಣಿ ಈ ಇಲ್ಲಡ್ದು ಏರಿಡ್ದು ಎಂಚಿನ ಅನ್ಯಾಯ ಅಂಡು ಸತ್ಯ ಬನ್ನಿ ಅಣ್ಣ ಒಂಜಿ ಪಾತೆರ ಮೊರಾಣಿ ಎನ್ನ ಮಗಲು ಸತ್ಯ ಬಂಡಲ ಸುಳ್ಳು ಬಂಡಲ ಬಂದು ಅವು ಹೆಂಗ್ ಗೊತ್ತಿಜಿ ಅಣ್ಣ ಈ ಮಾತ್ರ ಆ ದೇವರಿಗೆ ಸರಿಯಾದ ನಡತಿನ ವಿಷಯನೇ ಸತ್ಯ ಬನ್ನಿ ನಡತಂಡು ಧೈರ್ಯ ಗೊತ್ತೇನು ಲಕ್ಕಿ ತುಲಾ ನಿಕ್ ಒಂಜಿ ವೇಳೆ ಎನ್ನ ಮಗಡ್ದೆ ದಾಲಾಂಡ ಅತ್ಯಾಚಾರ ಆದಿತ್ತಿಂಡ ಯಾನ್ ಅವೇನೆ ಯಾನ್ ಐಕ್ ನ್ಯಾಯ ಗೆಪ್ಪಾದ ಕೊರ್ಪ ಜಾತಿ ಸಂಪ್ರದಾಯ ಉಂದೆನ್ ಓವ್ಲ ತೂವಂದೆ ನಿನ್ನನ್ನು ಈ ಇಲ್ಲದ ಮರ್ಮಲಾದ ಯಾನ್ ಸ್ವೀಕಾರ ಮಲ್ಪೆ ಇದಾಲ ಓಡಿರ್ಚಿ ನಡತಿನ ವಿಷಯನೇ ಸತ್ಯ ಬನ್ನಿ ಮಗನ ಅನ್ಯಾಯ ಆತಿಜಿ ನಿನ್ನ ಮಗ ಶ್ರೀಕಾಂತ್ ಮಸ್ತ್ ಎಂಟಂತ ನರ್ದನಿ ಈ ತಾಕಿನ ಬಾಲೆ ಶ್ರೀನಾಥರು ನಿನ್ನ ಸೆರೆಗೆ ಕೈ ಮಾಡಿದೆ ತೊಡೆ ಬರ ಬತ್ತಿನ ಶ್ರೀವಲ್ಲಕ್ಕದು ಹಾಕಿರ್ತಾನೆ ಅತ್ಯಾಚಾರ ಮಾಡ್ತಿರ್ತಾನೆ ಈ ದುರವಸ್ಥೆಗೆ ಮೂಲ ಕಾರಣ ನಿನ್ನ ಬಗ್ಗೆ ಶ್ರೀಕಾಂತ್ ಶ್ರೀನಾಥರು ಈ ಎರಡ ಹೆಂಚಿನ ಪಾತ್ರರನ್ನೆಲ್ಲ ಬಂದು ನಿಕ್ಕ ಅಕಲುಂಡದೆ ಶೀಲಾ ಈಲ ಅಕಲ ಸಾಲಿಗೆ ಸೇರ್ದು ಪೋಯತ್ತ ದಾಲ ತಪ್ಪು ಮಲ್ಪಂದಿನ ಆ ನಿರಪರಾಧಿ ಶ್ರೀನಾಥನ ಬಗ್ಗೆ ಬೊಡ್ಚಾವಂದಿನ ಆಪಾದನೆ ಪಡ್ರೆ ನಿಕ್ಕಲ ಮನಸಂಚೆ ಬತ್ತುಂಡು ನಿಕ್ಕಿಯಾನ ಏಕಡು ದಾದ ಬಂತು ಬನು ಈ ಬಂದನ ಬಾತರ ಆ ದೇವರಿಗೆ ಸತ್ಯಾದ ಇಪ್ಪಡು ಬಂದು ಒಂದು ಆ ದೇವರಿಗೆ ಸರಿಯಾದ ಬಾತರನ ಬಂದಿದೆ ಬನ್ನಿ ಸತ್ಯ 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 ಈ ದುರ್ವ್ಯವಸ್ಥೆಗೆ ಮೂಲ ಕಾರಣ ಈ ತಾಕಿನ ಬಾಲ್ಯ ಶ್ರೀನಾಥರು ಈ ಕೆದಿಲಾಯಿ ಸತ್ಯವಂತರಿಗೆ ತನ್ನ ತಿಗಲಡಿ ಸಾದಿ ಕೊರ್ಪೆ ಅಂಚನೆ ಸುಳ್ಳು ಬಣ್ಣಿನ ನಟ್ಟು ಪರ್ದೇಶಲನೆ ಕೆಕ್ಕಿಲ್ಗೆ ಕೈ ಪಾಡ್ದು ಇಲ್ಲದ ಬಿದೆ ನೂಕರೆಲ್ಲ ತುಂಬು ಬಿರತುವೆ ನಳಪು ಬಿದೆ. ದಾದೊಂದು. ಈ ನಮ್ಮನೆ ಗರ್ವಡ್ ಕುಮಾರೊಂದುಲ್ಲಾರೆ ಬಾಬಾ ಆ ಪೊಣ್ಣನ ಮೋನೆ ಮೀನು ಕಂಡಿಗೆ ತಾಗದೆ ಜೀವಕ್ಕೆ ಮೀನು ದಾದಂಡ ಲಾತಂಡ ಗತಿದಾದಕ್ಕಿದ್ದಿಲ್ಲ ಇರೇಗೆ ಈ ನಮ್ಮನೆ ಕೋಪ ಬರೋಡು ಬಂದಾಂಡ ಮುಲ್ ದಾದಾನ ಒಂಜಿ ಘಟನೆ ನಡತದೆ. ಘಟನೆ ಘಟನೆ ಹತ್ತು ಮಗ. ಅಂಚ ಬಂದು ಒಂದೊಂಜಿ ಮದತ್ತು ಬುಡ್ಪನ ವಿಷಯ ಎಲ್ಲ ಹತ್ತು ನನ್ನೋಡ್ ದುಂಬು ಈ ಇಲ್ಲದ ಇತಿಹಾಸಕ್ಕೂ ಸೇರಿ ನಂಚಿನ ಕುರ್ತಲ್ ಪಾತೆರ ಕಣ್ಣಿಡು ನೆತ್ತೆರ ದಾಂತಂತಿನ ರಕ್ಕ ಸೇರ್ ನಾ ಪಿತೂರಿ. ದಾನಿದೆ ದಾನೆ ಮೋನೆ ಕಂತೆ ಪಾಡೊಂದು ಬುಲ್ತೊಂದಿಲ್ಲ. ಏನು ಸೈದರು ಮೂಲು? ತುಲಾ ಈ ಮೋನೆನವರ ತುಲಗೆ ಇಂದು ಒಂದು ನಿನ್ನ ಅತ್ಯಾಚಾರ ಮಲ್ತಿನ ಮೋನೆನ ಮನೆ ಮನೆ ದಾಯ ಮನೆ ಬಂದೆ ಕುಂದ ಮಗಲು. ಸತ್ಯ ಸತ್ಯ ಸತ್ಯ. ಶೀಲ ಕಳವಟ್ಟಿನ ಬಗ್ಗೆ ಬಂದಿದ್ದಿ ನನಗೆ ಕೂಡೆ ಬಿತ್ತು ಮದುವೆ ಇಲ್ಲ ಅತ್ಯಾಚಾರ ಆಗ್ತದೆ. ಮೂಲ ಕಾರಣ ಶ್ರೀನಾಥ್. ಹೆಂಗೆ ನ್ಯಾಯ ಮಾಡ್ದೆ ಹೆಂಗೆ ನ್ಯಾಯ ಮಾಡ್ದೆ నీకు న్యాయం కొట్టారట ದೇವರಾಣೆಲ್ಲ ಕೊರುವೇರು ಕೊಂಡಿದ್ದೂರಿ ಪುನಃ ಗೋಮುಖ ವ್ಯಾಘ್ರನ ಮೋಹನದವರೆಗೆ ಏಕೆ ಎಷ್ಟೇ ನಿಕ್ಲೆ ತುಯನ ಶ್ರೀನಾ ಈ ಪ್ರಪಂಚ ಏತೊಂಜಿ ವಿಚಿತ್ರವಾದುಂಡು. ಈವರಿ ಗೋಮುಖ ವ್ಯಾಘ್ರಗೆ ಅತ್ತ ಈವರಿ ಕಾಮುಕೆಗೆ ಆ ಮಮತನೆ ಒಬ್ಬ ಪುಟ್ಟಿ ತಂಗಡಿ ಲೆಕ್ಕ ಪ್ರೀತಿ ಮಲ್ತೊಂದಿತ್ತ. ಅಣ್ಣ ಒಂಜೇ ಒಂಜಿ ಗಳಿಗಡಿ ಹಾಲು ಪಜ್ಜಿ ಸುಳ್ಳುನು ಮುಂಗಿಲ್ ಮಡಲಿಗೆ ದಕ್ಕದು ಪೋಯಲು. ಈ ದೇವರಗ್ಲ ದಾಲಾಂಡಲ ತಪ್ಪು ಮಲ್ದನ ದಾನ ಅಂಜಾದ ದಿನರ್ ದಿನ ನಿಕ್ ಶಿಕ್ಷೆ ಕೊರಂದೇ ಉಲ್ಲೇರಿ. ಈ ಇಲ್ಲಡಿ ಪ್ರತಿಯವರೆಲ್ಲ ನಿನ್ನನ್ನು ಒಂಜಿ ಬಗೆ ಲೆಕ್ಕ ತುವೊಂದುಲ್ಲೇರಿ. ಬಹುಶಃ ಈ ಇಲ್ಲದ ಆಸ್ತಿಗೆ ಬೋಡಾದ ದಾನ ತುಲಾ ಶ್ರೀನಾಥ್ ನಿಕ್ ಕುಡೊಂಜಿ ಜಡ ದರ್ಪನ ಕಾಟ್ಕೇರನ್ ತೋಜಾವೆ. ಶ್ರೀವಲ್ಯ ಶ್ರೀವಲ್ಯ ಬಲದೆ ಬಿದೆ ಎನ್ನ ಮಗೆ ಎಂಚಲ ಅಕ್ಕೇರಡಿ ಯಾನ ಸೈನ್ಯ ಮಕ್ಕ ಒಂಜಿ ಪೊಟ್ಟ ನೀರು ಕೊರ್ಪುನ ಯೋಗ್ಯತೆ ಚಂದ ಏಪನೆ ತೆರೆದಿತ್ತೆ ಅಣ್ಣ ಈಲ ಆಯನ ಸಾಲಿಗೆ ಸೇರಿಯ ಬಂದು ಎಂಕ ಕೋಡೆ ತೆರಿಂಡಿ ಬಗಲಿದೆ ಬಗಲಿ ನಡತ್ತಿನ ವಿಷಯ ಎಂಚಿನಂದು ಸತ್ಯ ಬಗಲಿ ಕೋಡೆ ಇನಿ ನಾನೇ ಎಲ್ಲೆಲ್ಲ ಯಾನ್ ಪಣ್ಣಿನೇ ಪನ್ಪುನ್ ಪಪ್ಪ ಮಮತನ ಅತ್ಯಾಚಾರ ಇಲ್ಲಡ ಆತನ್ಲ ಸತ್ಯ ಐಕ್ ಕಾರಣ ಈ ಶ್ರೀನಾಥ್ಲ ಸತ್ಯ ನನ್ನ ನನ್ನ ಒಂಜಿ ಪಾತ್ರ ನಿನ್ನ ಬಾಯಿದು ಬರ್ರವಲ್ಲಿ ನಡಪು ಬಿದೈ ಇನ್ನಿಡ್ದು ಪಕ್ಕ ಎನ್ನ ನಿನ್ನಲ ಅಮ್ಮೆ ಮಗಲ್ನ ಸಂಬಂಧ ಕಟ್ಟಿಡನೇನಿಲ್ಲ ನನ್ನ ಯಾ ನಿನ್ನ ಅಮ್ಮೆ ಅತ್ತೆ ಈ ಎನ್ನ ಮಗಲತ್ತೆ ಎನ್ನ ಕಂಡೆದರೆ ಒಂಜಿ ಕ್ಷಣ ಉಂತರ್ಚಿ ನಡಪು ಬಿದೈ ದಾದಂದಿ ಅತ್ತೆ ಪಾಪ ಈ ಪೊಣ್ಣನ ಆಪಿದ ಕೆರ್ಪರ ನೆಟ್ಟು ಶ್ರೀವಲ್ಯನ ವಾಡು ಮಮತಾ ನಾಡು ದಾಲ ತಪ್ಪಿಂಚಿ ಅಕ್ಕಲು ಪಂದು ಕೊಡ್ತು నేను ಪನೊಂದುಲ್ಲೇರು ಪಂದು ಕೊಡ್తున్న ಡೈಲಾಗ್ ದಕ್ಕದೆ ನಾಟಕ ಮಲ್ತ ಚಿಂದಾಂಡ ಮೂಲು ನಮ್ಮನ್ನ ನಡ್ಡಿ ಜನ ಪುನಲಾ ಬುರ್ದು ದಾದನ ಈ ದಾದ ಪಾತ್ರನಿಲ್ಲ ಮಗ అందుకే తెలియను అందే ಇದು ಎನ್ನ ಮನಸ್ಸು ಮಾತ್ರ ತೆರೆದಿನಾರು ಅಕಲ ಮನಸ್ಸು ಇದು ತೆರೆದಿದ್ದಾರೆ ಯಾರು ತೆರೆದೆ ಅಗಲು ಪನ್ಪುನ ಸುಳ್ಳು ಬಂದು ಅಗಲ ಮೋನ ತೂನಗನೆ ಗೊತ್ತಾಪುಂಡು ಅಂಡ ಇನಿದಾಯ ಸುಳ್ಳು ಬಂಡೇರು ನೆಕ್ ಮೂಲ ಕಾರಣ ಎನ್ನ ಜೋಸ್ ಶ್ರೀಕಾಂತ್ ಬಂದು ಯಾನು ನೆತ್ತ ಬಗ್ಗೆ ಚಿಂತನೆ ಮಲ್ತು ಬುಲ್ಪುಜಿ ಶ್ರೀಕಾಂತ್ ಈಲ್ಲಾಡ್ತೀನ ಬಾಂಬನ್ ಮಾತ್ರ ಟುಸ್ ಮಾಡ್ತೆ ನಿನ್ನ ಪಾತ್ರದ ಅರ್ಥದಾದ ಬಾಲೆ అందుకేదిలే ಅಂದೆ ಹಿರೇಗೆ ಸತ್ಯ ನಿತ್ಯ ನಿರೂಪಣೆ ಮಾಡ್ತೀನಿ ಶಿವಲ್ಯ ದಾದಬಂಡಿ ಮಮತನ ಅತ್ಯಾಚಾರ ಮಾಡ್ತ ಬಂದದ ಅಂದೆ ಈ ಬಂಡಿನ ಸತ್ಯ ಮಮತನ ಯಾರೇ ಅತ್ಯಾಚಾರ ಮಾಡ್ತೆ ಬಂಡ ನನ್ನ ಮಮತನೇರು ಮತ್ತೆ ಅಪ್ಪೇರು ಯಾಕೆ ಬಂಡ ಆಲುರ್ತಿ ಶೀಲಗಳ ಒಂದಿನ ಪೊಣ್ಣು ಅಂಚದು ಯಾನು ಮದಿ ಮೇಪೆ ತನಿಕ್ ಎಂಚಲ ಮದತ್ತು ಬಿಡೋಲಿ ಯಾಕೆ ಬಂಡ ಯಾನೊರಿ ಕಾಮುಕೇನೆ ಶ್ರೀನಾಥ್ ಈ ಕಾಮಕ್ಕೆ ಎತ್ತು ಶ್ರೀನಾಥ್ ಈ ಕಾಮಕ್ಕೆ ಎತ್ತು ಪಪ್ಪ ಶ್ರೀನಾಥ್ ಕಾಮಕ್ಕೆ ಎತ್ತು ಪಪ್ಪ ಯಾನ್ ಸುಳ್ಳು ಪಂಡಿನಿ ಅಣ್ಣೆ పండు పండుకోర్లకని పంచింద ಶ್ರೀನಾಥ್ ಕೆರ್ಪೆ పంಡೇರು ಐಕ್ ಯಾಲ ಮಮತಲ ಸುಳ್ಳು ಪಣ್ಣೋಡ ಪಪ್ಪ ಪಪ್ಪ ಏನೇನು ಮಾಪ್ ಮಲ್ಪ್ಲೆ ಶ್ರೀನಾಥ್ ಏನು ಉಡಾಲಿಡ್ದು ಎನ್ನ ಬುದರ್ ಮಾಜೌಡ್ಚಿ ಶ್ರೀನಾಥ್ ಮಾಜೌಡ್ಚಿ ಏನೇನು ಮಾಪ್ ಮಲ್ಪ್ಲೆ ಶ್ರೀನಾಥ್ ಏನೇನು ಮಾಪ್ ಮಲ್ಪ್ಲೆ ಬಿಡು ಉಲಿಪೋಚಿ ನಾನು ಎತ್ತ ಬಗ್ಗೆ ಚಿಂತನೆ ಮಾಡ್ಕೋಚಿ ನೀನಿ ಯಾನ್ ಎರಡ ಪನರೇಪನೆ ಬಂತೆ ಎನ್ನ ಕೆಬಿ ದೂರ ಅಂದು ಎಂಕಾಂಡಲ ಇನ್ನಿ ಅಂದಾಜಾಂಡು ಅಣ್ಣ ಮೇರೆಗೆ ನಲ್ಲ ಅಂದಾಜಾತಿ ಜತ ಈರ್ಲ ಮಿನಿ ಸಂಬಂಧ ಬಯಕೆಂಡ ಕುರಿಪೋತಿ ಕುಂಬಡಗು ತಟ್ಟುಪೋತಿ ದಾರ ಕಾಪು ಬರ್ಲಂಬೆ ಬರ್ಲ ಏರ್ಲ ಮದ್ಮೆಗೆ ಕರ್ಕೊಂಬಿಡ ಕೈಪ್ ಮಲ್ಪೇರ ದೇವೇರೇ ಐವತ್ತಾರೈ ಒಯ್ಕ್ ಮಾರಾಯ ಐವತ್ತಾರೈ ಐವತ್ತಾರ ಹಿಡ್ದಲ್ಲ 500 ಜನಕ್ಕೆ ಸುಧಾರ್ಪೋಯ್ ಮೇರೆ ಇಂಚ ನನ್ನ ಮೇರ್ನ ಮಗಲ ಎಂಚಪ್ಪ ಬೊಡ್ಚಪ್ಪ ಬೊಡ್ಚಿ ನಿಖಿಲ್ನ ಮಗ ಅಮ್ಮ ಮಗನ ಸಾಹಸನೆ ಬೊಡ್ಚಿ ಅದು ಎನ್ನ ಅರುವಾದಿ ಮೂಲು ತುಲ್ಲಾರಿ ಸೀದಾ ಬಲ್ತಿ ಒಲ್ಲ ಜಿಲಾಬಿ ಮೀನಿ ಸುರಾನ ಎಂಚ ಗೊತ್ತಿದೆ ನಿನ್ನ ಎದುರು ಪಾತ್ರ ಅಂತಿದೆ ಹಂಗಾಯ್ತ ಪೊರ್ಲು ತುವರ ಕನ್ನಡಿದ ಕತೆ ಹೆಂಗಿಜ್ಜಿ ಮುಂಗೈಟ್ ಬೆಲ್ಲನ ಕರೆ ಯಾಲ್ಲ ಪೋಪುಜಿಯ ಅವು ಎಂಕ ಅಗತ್ತಲೇ ಇಜ್ಜಿ ಒಂದು ನಿನ್ನನ್ನು ಇಲ್ಲಾರ್ದು ಬಿದಾಯ ಬಾಡಿಯರಿಗೆತ್ತ ಅಂಚೆನೆ ನಿನ್ನ ಪೊಣ್ಣು ನಿಕ್ಕ ಕೈ ಕೊರಿಯೋಲ್ಗೆ ತುಲಸಾಲೆನ್ ರಂಗೊಂಡು ಡೈಲಾಗ್ ನೆನ್ಪಂಡಲ ಪ್ರಾಂಪ್ಟುಗೆ ಎಕ್ಕಲ್ಪನೆ ಮುರ್ಕಿ ಜೀವಮಾನುಡು ಬತ್ತಿನ ಸುಳ್ಳು ಆಪಾದ ನೆನ್ಪುರ ಎನ್ನೊಂದು ಐತ ಬಗ್ಗೆ ಮಂಡೆ ಹಾಳು ಮಲ್ಪನೆ ಶತಮುರ್ಕಿ ಅಡ ಇಲ್ಲಡಿ ಈ ದಿನ ಬಾಂಬುನ್ ಮಾತ್ರ ಟಸ್ಸು ಮಲ್ತೆ ಬಹುಶಃ ಆಯ್ತ ಬತ್ತಿ ಚಂಡಿ ಆದಿಪ್ಪಡ. ಬತ್ತಿಲ್ಲ ಸರ್ ಇತ್ತನು, ಬಾಂಬುಲ ಸರ್ ಇತ್ತಂಡೆ. ಅಂಡ ಆ ಪೊರ್ತಿಗೆ ಬರ್ಸಲ ಬತ್ತಂಡೆ. ವಾಡ್ ಪೋಂಡ ಎನ್ನೊಂಜಿ ಬಾಂಬು ಅಂಡ ಫಸ್ಟ್ ಟೈಮ್ ಈ ಸಾಲ್ಯಾನ್ ದೀನ ಬಾಂಬು ಟುಸ್ಸಾಯಿನ ಬಂಡಾವು ನಿನ್ನ ಮಾತ್ರ ನಿನ್ನ ಸ್ಟಾರ್ಲ ಸರಿ ಇತ್ತದು, ಶುಕ್ರ ದೆಸೆಲ ಗಟ್ಟಿ ಇತ್ತು. ಅವು ಸೈಡ್ ನಿನ್ನಡಂತೆ ವಿಷಯ ಪಾತ್ರ ಇರ್ತದೆ. ಎಂಕಲಾತೆ ಏನಡೊಂಜಿ ಇಂಪಾರ್ಟೆಂಟ್ ವಿಷಯ ಪನ್ನರು. ಅಪಗಡ ಸುರು ನಿನ್ನ ಬರ್. ಬರ್ಪನ ಸಂಕ್ರಾಂತಿ ಆನಿ ಎಂಕಲ ಕುಟುಂಬದ ಪೂತ ಪೂಜೆ ಉಂಟು. ಆನಿ ಈ ಮಾತ್ರ ದೇವಸ್ಥಾನಕ್ಕೆ ಕಾರ್ದಿ ಎರಬಲ್ಲಿ. ಏಯ್ ಅವೇ ದಿನ ಎಂಕ್ಲ ಅವೇ ದೇವಸ್ಥಾನದ ಬೇಲೆಪ್ಪನು ಈ ಆನಿ ಆ ದೇವಸ್ಥಾನ ಬರ್ರಬಲ್ಲಿ. ಒಂಜಿ ವೇಳೆ ಎನ್ನ ಕೈ ತಪ್ಪ ಕಣ್ಣು ತಪ್ಪದ ಬತ್ತಂದಂಡ ಜಾಗೃತೆ. ದಾದಾ ನಿಕ್ಕ ದಾದಾ ಯಾವಲು ಬೇಲೆ ಆನಿ ಈ ಬರ್ರಬಲ್ಲಿ ಬರ್ರಬಲ್ಲಿ ಬರ್ರಬಲ್ಲಿ. ಒಂಜಿ ವೇಳೆ ಎನ್ನ ಕಣ್ಣು ತಪ್ಪದ ಬತ್ತಂದಂಡ ಯಾನು ಪಾತಿರುಜಿ ಎನ್ನ ಕೈಟಿತ್ರ AK-47 ಪಾತಿಡೋ ನೆಂಪುದಿಲ್ಲ. ಇಲ್ಲ ಒಂಜಿ ನೆನಪುದಿಲ್ಲ. ಆನಿ ಮಿನಿ ದೇವಸ್ಥಾನ ಬತ್ತಂದಂಡ ಯಾನು ಪಾತಿರುಜಿ ಇಲ್ಲದ ಜೋಡು ನಲಗಿದ ಬೆಡಿ ಪಾತೇರುಡು ಚಾಲೆ. ಬೋಡಿವ ಈ ಗೊತ್ತಿಪ್ಪುನಗನೆ ಬಾಟ್ಲಿ ಬತ್ತೊಂದು ಬರ್ಪುನ ಕ್ರಮ ಈ ಶ್ರೀನಾಥ್ನ. ಓಯ್ ಓದೆ 2 ಗ್ಲಾಸ್ ಬರ್ತ. ಈ ಬಾರ್ ನಾ ಲೇಟ್ ಆಂಡಿ. अरे बताओ ಗೊತ್ತುದು ನೈಜಿ. ಓ ಅಲ್ಪ ಓದು ಇನ್ನಡ ಕೆಲವು ಪ್ರಶ್ನೆ ಕೇಳ್ರು ಹೆಚ್ಚ ಗೋಡೆ ಯಾನ್ ಪನ್ಲೆಕ್ಕನೆ ಭಂಡಾರ ಅತ್ ಸತ್ಯ ಹರಿಶ್ಚಂದ್ರ ಸಂತಾನ ಮಿನಿ ಸೇರಿ ಯಾರೇ ಇಚ್ಚಿ ಈರ್ ಬಂಡಿಲಕ್ಕನೆ ಬಂಡೆ ಶ್ರೀನಾಥ ನಿಮಿತ್ತ ಅಪೌತ ಪಾಡೆ ಆಂಡ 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 ಈರ್ ನಮ್ಮೇರು ನಂಬಚರಿಯೇ. ಅನ್ಪುಲೇಕ ಬಂತಲ್ಲ ಯಾರು ನಂಬುದೇ. ಈ ಉಲ್ಲನ ಇಜ್ಜನ ಬಣ್ಣದ ಎನ್ನೋ ಒಂದು ಕಾರ್ಗೆ ಬ್ರೇಕ್ ಮಾಡಿ ಉಲ್ಲಂದಂಡ ಉಲ್ಲಂದು ಎನ್ನಿಯ ಕಾರ್ದ ಕೀ ದತ್ತೆ ಡೋರ್ ಪಾಡಿ ಸೀದಾ ಬಂತೆ ಉಲ್ಲಂದ. ಇನ್ನು ಆಯುಷ್ಯ ಮಾತ್ರ ಭಾರಿ ಗಟ್ಟಿ ಇತ್ತೇ ನೀನು ಆತಗನೇ ಮೂಲುಲ್ಲೇದು ಮಲ್ಲಿಕ ಆಯುಷ್ಯ ಅಂಡಲ ಗಟ್ಟಿ ಉಂಡ ಬಾಲೆ ಅಂಡ ನಾನು ಎನ್ನಿನ ಮೂಲ ಮೇಲೆ ಹಾಕುದಿತ್ತು ಬಂಡ ಇಂಕ ಅರ್ಥ ಆಯ್ಜಿ. ಅರ್ಥ ಆಪಿಲಕ ಬುಡ್ಪದ ಬಂತ ಮಗ ನಮ್ಮ ಶ್ರೀನಾಥ್ ನಮ್ಮಿತ್ತ ದೀನ ಬಾಂಬು ದುಸ್ಸಾಡಿಗೆ ಒಂದು ಸಾಧ್ಯನಾ? ಈ ಒಂಜಿ ಓಬಿರಾಯನ ಕಾಲೋಡೆ ಉಲ್ಲ ಮಾರೆ ನಿಕ್ ವಾ ವಿಷಯ ಎಲ್ಲ ಗೊತ್ತುಂಜಿ ಓಡ್ತಿಂದಣ್ಣ ತಂಗಡಿ ಇಲ್ಲೆತ್ತ ಕೇನಿಗೆ ಜಿ ಕೋಡಿ ಇಲ್ಲಾಡು ಗಲಾಟೆ ಆತನು ಶ್ರೀನಾಥನು ಇಲ್ಲಾಡ್ದು ಬಿದಾಯ ಮಾಡ್ತೇನೆ. ఆయన పిదై పాడుదేరా అత్ కోరి ಪುಂಡಿ ಮಲ್ತದು ಪದ್ನಾಜ ಗೆಲುಗು ಉಲಾಯಿಲೇದೇರಾ ಅವು ಎಂಕಲ ಗೊತ್ತಿದ್ದಿ ನಿಕ್ಕಲ ಗೊತ್ತಿದ್ದಿ ಒಟ್ರಾಸಿ ನಿನ್ನ ತಂಗಡಿನವರಲ್ಲೆತ್ತ ಕೇನು ಹಾಲು ಇಜ್ಜಲು ಹಾಲು ದೇವಸ್ಥಾನ ಪೋತೋರು ಆಂಡ ಬೇಲೆ ತೊಂಜಿ ಪೊನ್ನುಂಡು ಅಡೆ ಕೊಡು. ಬೇಲೆದ ಬಣ್ಣಲಾವು ಬರಡು ರಂಗಸ್ಥಳ. అంటే ಇಲ್ಲಡು ರಾಜೇ ಸಾಲೆಂಡ್ರೆ ಆ ಪೊನ್ನನ್ ತೂದು ಬೇಕಾರ್ ತುಂಬ ಯಾರು ಬೆಗರ್ನತ್ತಿಯ ಬೆಗರ್ನತ್ತಿ ನನ್ನ ಒಂಜಿ ಗಳಿಗೆ ಅಲ್ಲಿ ಮುಲ್ಪ ಇತ್ತು ದೊಡ್ಡ ಹಾರ್ಟ್ ಅಟ್ಯಾಕ್ ಆಗ್ತಾ ಇತ್ತು. ವಿಷಯ ಅದೇ ವಿಷಯ ಬೇತಾಲತ್ತು ವಿಷಯ ಬೇತಾಲತ್ತು ಮೋಲು ಎನ್ನನೆ ಹೋಟೆಲ್ ಎನ್ನನೆ ಬಾರುಡು ಸಪ್ಲೈಯರ್ ಆದಿತ್ತೋಲು ಎನ್ನ ಕಣ್ಣು ತಪ್ಪದ ಊರುಗು ಮಾರಬೈದನಾಲ್ ಮೋಲಿ ಎನ್ನ ಲಾಡ್ಜ್ ಲಾಡ್ಜ್ ಹಿಡಿತನ ಮೋಲರ್ತಿ ಸೂಲೆ ಏತೋ ಜವಣೆರೇನು ಲಗಾಡಿದೆತ್ತನ ಜಿತ್ನ ಮೋಲರ್ತಿ ಏಡ್ಸು ರೋಗಿ ಮೋಲರ್ತಿ ಏಡ್ಸು ರೋಗಿ ಶ್ರೀಕಾಂತ್ ಏಡ್ಸು ರೋಗಿ ಛೇ! ತೂಂಡ ಏರ್ಲ ಪನಂದಿಯ ಅಲ್ಲೇನ್ ತುಂಡ ಏರ್ಲ ಪನಂದು ಅಂಡ ವಿಷಯ ಎಂಕ್ ಮಾತ್ರ ಗೊತ್ತಿಪ್ಪುನು ಈ ಮುರಣಿ ಅಲ್ಲೇನ ಮಾರ ರೇಪ್ ಮಲ್ದನು ಅತ್ತ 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 ಹಾಲಂತ ತೋರಾಯ್ತಲ್ಲ ಅಂದ ಒಂಜಿ ವೇಳೆ ಒಲೆನೆ ಮಿನಿ ರೇಪ್ ಮಲ್ದನ ಅಂದಂದ ಈ ಹಾಲಕ್ಕ ಪೋಯ್ಲೆ ಕಣೆ ಅಲ್ಲೇನು ತೂಲಗನೆ ಕಣ್ಣು ಕತ್ತಲೆ ಹೋಗ್ಬಿಡು ಒಲೆಡ್ದ ಹತ್ರ ಎನ್ನ ಮಗಕ್ಕೆ ದಾಲ ಆಯ್ಜಡೆಯಾವು ವೈಕಲ ಎಲ್ಲ ಗಾಡಿಡು ಕುಲದು ಒಂತ ಏಸಿತಿ ನೋಡು ಬರ್ಪೆ ಎಲ್ಲ ತಿಕ್ಕ ಬಾಲೆ ಬರ್ಪೆ. ಶ್ರೀಕಾಂತಿರೇ ಬಾಟ್ಲಿಡಿತ್ತುನ ಗ್ಲಾಸುಗ ದಂಗ ಓಡಿ ಇದುರಂತೂ ಅತ್ತೆ ಸಿಗರೇಟ್ ಮಿನಿ ಪೊತ್ತದು ಬಾಯಿಗೆ ದೇವಡೆ. ಇದುರಂತುದೇ ಇದೆ ಶ್ರೀಕಾಂತರೇ ಯಾನ್ ಇತ್ತೆ ಪೊರ್ಲು ತೊಜ್ಜಿರಾ ಬಳೆ ಶ್ರೀಕಾಂತರೇ ಏನನ್ನ ಅತ್ಯಾಚಾರ ಮಲ್ಪ್ರಿ ಬಳೆ ಶ್ರೀಕಾಂತರೇ. ಅಮ್ಮಯ್ಯ ಕೈ ಮುಗಿದ ಮನದಲ್ಲ ಈ ದೂರಂತುದೇ. ಏ ಮುಚ್ಚಿ ಬಾಯಿ ನಾಯಿ ಪೊಣ್ಣುಲು ಪಂಡ ನನ್ನ ದೇಹ ಸುಖ ತ್ರಿಪುರ ಎಂತ ದಯ ಆನಿ ಆನಿ ಯಾನು ಬಲ್ಪುನಗ ನಿನ್ನ ಕನ್ನಡ ನೆತ್ತೆರಿತಡ ಪಂಡಿಗ ವೆಚ್ಚ ನಿತ್ಯ ಕಂಕರಡು ಕಂಡಲ್ಲ ಚೆಂಡಲ್ಲ ಒಟ್ಟಿಗೆ ತಟ್ಟಿಯದ ಫಲ ರೇಪಲ್ಗು ಫಲಯ ತಾನೇ ನಿನ್ನ ಮೋಹನೇನು ಆ ವಿಪುನು ಕಟ್ಟಮಿ ಸೆತ್ತ ಪುರುಷ ಪ್ರಧಾನ ಸಮಾಜಡು ನಿನ್ನ ಮಾನ ಒಲಿಯದುಂಡಾಂಡ ಬಲ ಬಲ ಇದ್ದರೆ ಈ ಏನನ್ನು ರೇಪ್ ಮಂತಿಚಡ ಯಾನು ಯಾನೇ ನಿನ್ನ ರೇಪ್ ಅಲ್ಪೆ ಹಾನಿ ಎಂಕಾತನ ಪೇದರೆ ఇది నిఖిలావడు లయ్యా దా శ్రీకాంత్. ಶ್ರೀಕಾಂತರೇ ಯಾನ್ ದುಂಬು ಕೆಪ್ಪೆ ಆದಿಪ್ಪೆ ಇತ್ತೆ ಕೆಪ್ಪೆ ಅಂತು ಎನ್ನ ಮಮತನ ಮಿತ್ತು ಕೈ ದರ್ತಂದ ಕೈ ಕಾಟ್ಪೆ. ಮುಕುಂದಿರೆ. ನಾನು ಈರ್ನ ಮಮ ತತ್ತಿ ಎಂಕಿರೇನು ಮದ್ವೆಯಾರಿಗ ಸಾಧ್ಯ ಇಚ್ಚಿ ಯಾನುಜಿ ಶೀಲ ಕಳವಟ್ಟಿನ ನಿರ್ಭಾಗ್ಯ ಬಂದಿದ್ದೀ. ಅತ್ಯಾಚಾರ ಮಾತ್ರ ನಾಯಿ ಕುರ್ಚಿ ಕುರ್ಚಿ ಮುಗ್ದಿರೆ ಹೀರೆ ಕುರ್ಚಿ ఆయన ಜೀವನಡು ತಡೆಪರ ಒಂದಿನಂಚಿನ ಮಲ್ಲ ಪೆಟ್ಟನು ಯಾನು ಕೊಡ್ದಾತನು ಇದೇ ಈಡ ಬಂತು ಬೋಲೆ ಇಂಕಲೇನಿಗ್ಲ ಮದ್ವೆ ಈ ಜನ್ಮಡಿಚ್ಚಿಂದು ಆತೆತ್ತು ಇಂಕಿರೇನು ಮದ್ವೆರಿಗೆ ಇಷ್ಟ ಇಚ್ಚಿ ಅಮ್ಮಯ್ಯ ನೀರು ಬೋಲೆ ಮಮತ ಈ ದಾದ ಪಾತಿರೋದಿಲ್ಲ ನಿನ್ನ ಪಾತೆರಕ್ಕೆಲ್ಲಗ ಮನಸ್ಸು ಕಂತಿಲೇಕ ಅವಂದುಂಡು ಮದ್ಮೆ ನಿಶ್ಚಯ ಪಂದು ಮಸ್ತ್ ಕನ ಕಟ್ಟೊಂದಿಲ್ಲ ಮಮತ ಇಜ್ಜಿ ಇಜ್ಜಿ ಈ ಎಲ್ಲ ಪ್ರೀತಿನ ಪರೀಕ್ಷೆ ಮಾಡ್ತೊಂದಿಲ್ಲ ತಾ ಅಂದು ದಯಮಾಲ್ತು ಬರೋದಿಲ್ಲ ಈ ಎಲ್ಲ ಪ್ರೀತಿನ ಪರೀಕ್ಷೆ ಮಲ್ಪೊಡ್ಚಿ ಇಚ್ಚಿ ಮುಗ್ಗುದರೆ ಎಂಕಿನೇನು ಮದ್ವೆಯವರಿಗೆ ಸಾಧ್ಯ ಇಚ್ಚಿ ಈ ಬೋಲಿ ಮುಕ್ಕುತ್ತದೆ. ಸರಿ ಮಮತ ನಿಕ್ಕಿಷ್ಟ ಇಚ್ಚಿಂಡ ಯಾ ನೀ ಕೊತ್ತ ಬಲ್ಪುಜಿ ಜಾಯ ಗೊತ್ತುಂಡ ಮದ್ವೆ ಬಂತಿ ನಾವು ಪೋಯ್ ಜನ್ಮರೆ ನಿಶ್ಚಯ ಅದಿಪುಂಡು ಬಂದು ಹಿರಿಯಕಲು ಬಂತೆ ಅಂಡ ಇನ್ನೊಂದು ಮದತ್ತದು ಎಂಕಿ ಈ ಊರುಡು ಲಾವಂದು. ಸರಿ ಮಮತ ಯಾನ ಈ ಊರು ಬಿಡ್ತು ಪೋಂದಿಲ್ಲ ಬುಡ್ಚಿ ಈ ದಾಲ ಪಾತೆರುಚಿ ನಿನ್ನ ಬಾಯ್ಡು ಇಂಚಿನ ಪಾತೆರಕ್ಕೆ ಅನ್ನ ಬದಲು ಯಾನ್ ದುಂಬುದ ಲೆಕ್ಕನೆ ಕೆಪ್ಪೆ ಅದಿಪ್ಪನನ್ನು ಬಾರಿ ಎತ್ತುನು. ನನ್ನ ನಿಕ್ಕೆ ಏಡ್ಸಂದ ಎರಡಲ್ಲ ಪನೇರು ಪೋಡ್ಚಿ ಈ ಸಮಾಜ ನಿನ್ನ ನಾ ಹಿಡಿದ ಕಡೆ ತಗೊಂಡು ನಾಯ್ದ ಲೆಕ್ಕ ಸೈಪ್ರೆ ಹಿಡ್ದು ಮನುಷ್ಯ ಅದು 4 ದಿನ ಎಡ್ಡೇಡು ಬದುಕ ನಿನ್ನ ಎಡ್ಡೆಗೆ ಬರೋದಿಲ್ಲ. ಹಾ ಆನೆ ನಿಕ್ಕೆ ಅನ್ಪಂತಿನ ಒಂಜಿ ಪಾತ್ರ ನೆನಪುಂಡ ನಿನ್ನ ಕೈಡ್ದೆ ತಾಳಿ ಕಟ್ಟೋನ್ ಬಂದು ಸೈಯಡ್ದುಂಬು ಮರ್ಯಾದೆ ತಾಳಿ ಕಟ್ಟು ಸೈಲ ಮದಿ ಮ್ಯಾವಂದ ಸೈತಂಡ ಪಿಶಾಚಿ ಅದು ಕುಕ್ಕದ ಮರದಾಟಿಟ್ಟು ಕುಕ್ಕು ಬೈಜಡಾವು. ಅಂಗೈತ ಪೊರ್ಲುನು ಕನ್ನಡಿಯೆ ತೂನಗ ಅಂಜೋಧ ಕತೆನು ಮುನ್ನುಡಿಯೆ ಪನ್ನಗ ಖುಷಿ ತೆಲಿತೆಯತ್ತ ವಿಧಿ ಖುಷಿ ಟೊಂಜಿ ತೆಲಿತೆಯತ್ತ. ಮೋಟ್ರ್ ಬುಲ್ಲಾಯಿ ಬೊಕ್ಕ ಕೇನುಂಡು ಒಂಜಿ ಕ್ಲೀನ್ ಕೇನುಂಡು ಐಟಂಜಿ వంటే ಹೆಚ್ಚೆಚ್ಚಿ ಇದೊರ ಬಿದಾಡ್ತೀನಿ ದಾದಾ ಬೊಂಬಾಯಿ ಮೀನು ಬಿದಾಡಿ ಅನೆ. ನನ್ನ ಈ ಊರುಡು ದಾದ ಪ್ರಯೋಜನ ಮಾಮ. ದಾದಾ ದಾದಾ ವಾತೇರ್ನಿ ಯಾನಿರಡೊಂಜಿ ದುಃಖದ ವಿಷಯ ಪನ್ಪೆ. ದುಃಖದ ವಿಷಯ ಹೆಚ್ಚಿನ ಮಾರಾಯ. ಈರ್ನ ಮಗಲೇನು ಎನ್ನ ಮಗಲು ಬೇಂಕೆ ಬೋತೋರು ಇತ್ತ ಬರಬೋದು. ಈರ್ನ ಮಗಲೇನು ಆ ಶ್ರೀಕಾಂತರ ಅತ್ಯಾಚಾರ ಮಾಡಿದ್ರು ಮಾಮ. ಅಂದು ಮಾಮ ಈ ವಿಷಯ ಊರು ಇಡೀ ಅರ್ಥ ಆತನು ನಮಗ ಸತ್ಯ ಸಂಗತ್ತೇರಿ ನೀನಿ ಈರ್ನ ಮಗನನ್ನು ಅತ್ಯಾಚಾರ ಮಾಡ್ತಾನೆ ಆ ಶ್ರೀಕಾಂತರು ಕಾಮುಕೆ ಬಚ್ಚಲಿ ಕುರ್ಚೇನೆ ಮಾಮ. ಕುಂದ ದಾದ ಪರದಿಲ್ಲ ಅಂದು ಮಾಮು. ಅಂದು ಮುಕುಂದ ಅಂದು ಆದಿ ಒಂಜಿ ದಿನ ಎನ್ನ ಕಣ್ಣೆ ದುರುಡೆ ಒಂಜಿ ಪೊನ್ನಾರು ಹೋಯ್ತಂದು ಪೋಯರಿಯಾ. ಯಾನು ಎನ್ನ ಮಗಲತ್ತು ಮನ್ಪುನ ಒಂಜಿ ಭಾವನೆನು ಮನಿಪಂದ ಕುಲ್ಯ ಅಂದ ಆನಿಯ ದನಿಕಿಲ್ಲ ಬಂತ್ರಂದ ಎನ್ನ ಮಗಳಿಗೆ ಈ ಗತಿ ಬೈತಂದಿಯಾ, ಎನ್ನ ಮಗಳಿಗೆ ಈ ಗತಿ ಬೈತಂದ, ಎನ್ನ ಮಗಲ್ಲ ಮದ್ವೆದ ಪೊರ್ಲು ಓಡುಂದು ಬೆಂದಿನ ಪೈಸೆ ಪೈಸೆ ಎಲ್ಲ ಒಟ್ಟು ಮಲ್ತದೀಯ ಅಂದ ಅಲೆಗೆ ಇಂಚಾಡಿಂದ ಎಂಕ್ ನನ್ನ ಈ ಜೀವನ ಬೊಚ್ಚಿ ಅಮುಕುಂದ ಈ ಜೀವನ ಬೊಚ್ಚಿ ಇನಿಕ್ ಇನಿಕ್ಲ ಇಲ್ಲಾಗಲೇ ಇತ್ತು ನನ್ನ ಕಟ್ಟಿಡು. ಏನಾನು ಏನಾನು ಈಡೇ ಮುಟ್ಟ ಎತ್ತೈನ ಆ ಶ್ರೀಕಾಂತ್ ಎರಡ ಎಂಕ್ ರಡ್ಡು ಪಾತೆರ ಪಾತೆರಡಿ ಅಮುಕುಂದ ಎಂಕ್ ರಡ್ಡು ಪಾತೆರ ಪಾತೆರಡು. ಮಾಮಿ ಕುಂತಲೆ ಅಮಸ್ತರ ಮಲ್ಪೊಚ್ಚಿ ಈ ಬಲಿ ಪದ ಕುಲ್ಲಿಯ ಏಪ ಪಾತೆರಡ ಆನಿ ನರಮಾನಿ ಪಾತೆರಡಿಯ ಏಪ ಬಲಿ ಪದ ಕುಲ್ಲೋಡ ಆನಿ ಬಲಿ ಪದ ಕುಲ್ಲೋಡು ಯಾನು ಪಾತೆರ್ನ ಟೈಮುಡು ಮನಿ ಪಂದ ಕುಲ್ಲಿಯ ಇತ್ತ ಪಾತೆರ್ನ ಪೊರ್ತು ಬೈದಂಡಿಯ ಮುಕುಂದ ಇತ್ತ ಪಾತೆರ್ದು ಬರ್ಪೆ. ಶ್ರೀಕಾಂತ್ ಬೊಂಬೈಡು ಎನ್ನನೆ ಲಾಡ್ಜ್ ಹಿಡಿತನ ಮೋಲೊಡ್ತಿ ಸೂಲೆ ಏತೋ ಜವಣರೇನು ಲಗಡದಿತ್ತನ ಮೋಲೊಡ್ತಿ ಏಡ್ಸ್ ರೋಗಿ ಶ್ರೀಕಾಂತ್ ಏಡ್ಸ್ ರೋಗಿ. ಯಾನ್ ಸಾಯ್ಪುಜಿ ಯಾನ್ ಸಾಯ್ಪುಜಿ ನಾನು ಏಡ್ಸ್ ರೋಗಿಯ ದೇವರೇ ಈ ನಮ್ದು ಶಿಕ್ಷೆ ಬರೋದಿಲ್ಲ ರೀ. ಅಣ್ಣ ಅಣ್ಣ ಇತ್ತೆಂಚನೆ ನಿಕ್ ದೇವರನ್ನ ನೆನ್ಪತ್ತಂಡ ಆ ನೀ ಬೆಚ್ಚನೆ ತೆರೆದ ಅಹಂಕಾರಡು ದೇವರ್ಲೆಜ್ಜಿ ದಿಂಡೇರ್ಲೆಜ್ಜಿ ಪನೊಂದಿತ್ತ ನಿನ್ನ ಬಾಯಿಡು ಇತ್ತೆ ಎಂಚಿನ ಎಂಚಣ್ಣ ದೇವರನ್ನ ಉದಾರ್ ಬತ್ತಂಡ ಇತ್ತೆ ತೆರೆಂಡಣ್ಣ ದೇವರ ಮುನಿಂಡೆ ದಾದಾ ಒಂದು ಸೈಪುನ ಪೊರ್ತುಗಂಡಲ ಮಲ್ತಿನ ತಪ್ಪುನು ಒತ್ತೊಂದು ಮಾತಾಡಿ ಕ್ಷಮಕೇನ್ ಸೈಲ ಇಜಿಂಡ ನಿನ್ನ ಆತ್ಮವು ಖಂಡಿತ ಶಾಂತಿ ಸಿಕ್ಕಂದು. ಎನ್ನ ತಂಗಡಿ ಪಾತ್ರ ಬಂದೆ ಸತ್ಯ ಎನ್ನ ತಪ್ಪುನು ಒತ್ತೊಂದು ಮಾತಾಡ ಕ್ಷಮೆಗೆ ನೋಡು ದೂರೋಡು ಮುದ್ದು ಬರೋದಿಲ್ಲೇ ಫಸ್ಟ್ ಆಡನಿಗೆ ನೋಡು ಎಂಕ್ ಕ್ಷಮೆ. ಎನ್ನ ಊಟಾಲುಗೂ ವಿಷ ಉಂಟು ಇದಕ್ಕೆಂಚ ಮನಸ್ಸು ಬರ್ತದೆ ನನಗೆ ಇದಕ್ಕೆಂಚ ಮನಸ್ಸು ಬರ್ತದೆ. ಎನ್ನ ಮಗಲ್ಲ ಮದ್ವೆ ತುಂಬುದು ಏತು ಕನಗಟ್ಟೆ ನನಕ್ಲೆ ಎನ್ನ ಇಲ್ಲಾಡು ಎನ್ನ ಜೀವಮಾನ ಇಡೀ ಈ ಇಲ್ಲಾಡು ಬೆಗಾರು ಉಂಟೆ ಅಂಡ ಈರು ಅಂಡ ಈರು ಎನ್ನ ಜೀವನನೇ ಸರ್ವನಾಶ ಮಾಡ್ತಾರು. ಇರೆಗ್ ಇರೆಗ್ ಐತನ್ನ ತರಗಡ್ತಲ್ಲಿ ಎತ್ತ ನನಗೆ ಇನಿ ಬನೊಂದಿಲ್ಲ ಇನಿಕ್ಕಿಲ್ಲ ಎಂಕಿ ಇಲ್ಲಾಗ್ಲಿತ್ ನರಣ ಕಟ್ಟಿಂಡು ಎನ್ನ ದನಿಕುಲೆ ಎಂಕ್ ದೇವರು ಈ ಇಲ್ಲೇ ದೇವಸ್ಥಾನ ಬಂದು ಎನ್ನೆ ಅಣ್ಣ ಈ ಇಲ್ಲಡೆ ಎನ್ನ ಉಡಾಲ್ಗು ವಿಷ ಉಂಟಿಯರು. ಯಾನ್ ಎರಡಲ ದೂರು ಬರ್ಪುಜಿ ಯಾನ್ ಎರಡಲ ದೂರು ಬರ್ಪು ಉಲ್ಲೆರತ್ತವನು ಮೂಜಿ ಕನ್ನಡ ಲೋಕೊಂದು ಉಪ್ಪುನಾರು ಆರುದು ಎರಡ ಯಾವು ಎರಡ ಯಾವು. ಒಂಜಿಂಜಿ ಪಾತ್ರೆ ಕೇಂಡನ ಶಿವಲ್ಯ ನಿನ್ನ ತಪ್ಪಾಂಡ್ಯ. ಈ ಪಾತ್ರೆ ಬಲ್ಲಿ ಅಣ್ಣ, ಈ ಪಾತ್ರೆ ಬಲ್ಲಿ ಎನ್ನ ಪಲೆ ಇನಿಯತ್ತು ನೆಲ್ಲಂಡಲ ಸುಧಾರ್ವೆಂದೆನ್ನಿ ಆಂಡ ಎನ್ನ ಆಸೆ ಪೂರ ಸುಳ್ಳಾದ ಪೋಂಡು. ನಾಯ್ದ ಬೀಲ ಹನ್ನೆರಡು ಪಾಟಲ ಡೊಂಕೆ ಪನ್ಪಿನ ಗಾದೆದಲ ಕಾಂಡು. ಪಾಪದ ಪೊಣ್ಣನ ಮಿತ್ತು ಚೂರ್ಲ ಕನಿಕರದಂತೆ ನಾಯಿದ್ಗಡೆ ವರ್ತನೆ ಮಲ್ತ ತಡೆಪರ ಬತ್ತಿನ ತಂಗಡಿನ ತುವದು ಎಂಕೆ ಗಂಗಸರ ಪರ್ಪಯತ್ತ ದೇವೆಲ್ಲ ಕೆತ್ತಿನ ಎನ್ನ ಶ್ರೀನತ್ತ ಮಿತ್ತು ಆ ಅಪದನೆ ಪಾಡ್ಯ ಎಲ್ಲಿ నుంచి ಮೋಕಿಡ್ ತಾಂಕಿನ ಪಪ್ಪನ ಮಿತ್ತಿ ಕೈ ಮಲ್ತತ್ತ. ಈ ಮನುಷ್ಯ ಅತ್ತಣ್ಣ, ಈ ಮನುಷ್ಯ ಅತ್ತ ಇವರಿ ರಕ್ಕಸೆ ಊರುಡು ಎಡೆಟ್ಟ ವ್ಯಕ್ತಿಗಳಿಗೆ ಸಾವು ಬರ್ಪುಂಡು. ಆಂಡ ನಿಕ್ಕು ತೆಡಿಲ್ಲ ಹಾಕುಜಿ ಇಜ್ಜಿ ಇಜ್ಜಿ ಯೂನಿಟ್ ಮಿತ್ತು ಎನ್ನಲ್ಲಿ ನಿನ್ನೆಲ್ಲ ಪಳೆಯ ತಗೊಂಡು ಸಂಬಂಧ ಕಟ್ಟಿಪೋಟು. ಈ ಸೈತ ಪಡೆದು ಮಂಡಿಗೆ ಒಂಜಿ ಕೂಡ ನೀರು ಪರ್ ಮೈತೊಂದು ಒಂಜಿ ಲೋಟ ಬೇರ್ ಬರ್ಪೆ. Good bye. ಈಲೆನ್ನ ಮನಸ್ಸನ್ನು ಅರ್ಥ ಮಲ್ತೊಂಜೆಯ ಯಾನು ಸೈಕಿನ ಸತ್ಯ ಸಂಗತಿ ನಿಕ್ಕು ಗೊತ್ತಾಂಡ ಖಂಡಿತವಾದ ಈ ನಮ್ದ ಪಾತೆರ ಬಂತಾಯಿ ತಪ್ಪು ಮಲ್ಪರ ಬಲ್ಲಿ ಬಂತಿನ ಪಾತೆರ ನಿಜ ಹೊಂದುಂಡಿತ್ತೆ. ಎರಡಪ್ಪ ಯಾರು ಚಮ್ಮೆನ್ ಕೇನು ಎರಡಕ್ಕೇನು ಏ ನಂಬುದೇರ. ಈ ಇಲ್ಲಡೆ ದಾದ ಮಾತ ನಡೆದುಕೊಂಡು ನೆಕ್ ಪೂರ ಮೂಲ ಕಾರಣ ಅವು ಈ ಯಾನಿತ್ತೆ ಬರ್ನಾಗ ತಾದಿಡಿ ಮುದ್ದು ನಡತೊಂದು ಪೋಪುನ ತೂಯೆ ಆಯ್ ವೇದನೆಡು ಮೋನಿಡು ಬುಲಿತೊಂದು ಪೋಪುನ ಆಯನ ಮೋನೆನು ಎಂಕ್ ತೂವರೆ ಆಯ್ಜಿ ಆಯಲ್ಲ ನಿನ್ನ ಲೆಕ್ಕನೆ ಒಂಜಿ ಅಪ್ಪೆ ಬಂಜಿಡು ಬೈದಿನ ಬಾಲೆ ಮಗ ಬಾಲೆ. ನಿನ್ನ ತಪ್ಪು ಮಾತಾಡ್ಚಿ ಒಂಜಿ ನಿಮಿಷ ಬಾಯಿ ಅಂಗಾಯ ಬಂದಂಡ ಜಾಗ್ರತೆ. ಒರಿ ಮಗೆ ಅಪ್ಪೆದಾಂತಿನ ಮಗೆ ಬಂದು ನಿನ್ನ ಮೋಕೆಡ್ ತಾಕೆ ಬಾಯಿ ಅಕ್ಕೇರಿಡಿ ಯಾನು ಸೈನಗ ಎಂಕ್ ಒಂಜಿ ಪುಟ್ಟ ನೀರು ಕೊರ್ಪ ಬಂದಿನ ಒಂಜೇ ಒಂಜಿ ಆಶೆಡಿ. ಅಣ್ಣ ಅಣ್ಣ ಈ ನೀರು ಬುರ್ಪುನ ಬಿಡು ಚೀವಡಿಪ್ಪನಗನೆ ಎಂಕ್ ವಿಷತ್ತ ನೀರು ಬುಡಿಯ ಮಗ ವಿಷತ್ತ ನೀರು ಬುಡಿಯ ಆಣ ಇನೈ ಇಲ್ಲದ ಚಾಕ್ರಿ ಮಲ್ಪುವೆಗೆ ಪ್ರಾಯಗ ಬೈದಿನ ಪೊಣ್ಣುಲೆನ ಮದ್ವೆ ಮಲ್ಪುವೆಗೆ ಅಕ್ಕೇರಿದ ಪೊರ್ತುಡು ಅಪ್ಪ ಎಮ್ಮಿನ ಚಾಕ್ರಿ ಮಲ್ಪುವೆಗೆ ಅಣ್ಣ ಈ ಛೆ ಎಂಕೊರಿ ಮಗೆ ಉಲ್ಲಂದು ಪಂದ್ರಲ ಎಂಕ್ ನಾಚಿಗೆ ಒಂದುಂಡು ತುಲಾ ಇದೆಲ್ಲ ಬೆನಡಂದು ಇತ್ತಿಜಿಯ ಎರಡ ಬೋಡಾಯಿನದು ಕಾಸು ತಿಂದು ನಿಕ್ಕು ಯಾನೇ ಮದ್ವೆ ಮಲ್ತಿದ್ವೆ ಆತೆ ಅತ್ತು ನಿನ್ನ ಬಿಡದಿಯಾದ ಬೈದಿನ ಆ ನಿನ್ನ ಮರ್ಮಲ್ನ ಯಾನೇ ಬಂಜಿ ದಿಂಜಾದುವೆ. ಅಂಡ ಈ ಅಂಡ ಈ ಎಂಕಿತ್ತೆ ಈ ಸಮಾಜದ ಎದುರುಡು ತರೆದೆರ್ತದ ತಿರ್ಗಂದ ಲೆಕ್ಕ ಮಲ್ತ ಎಂಕ್ಲ ಇಲ್ಲದ ಮರ್ಯಾದೆನ ಪೂರ ಬೀದಿ ಬಾಲ್ ಮಲ್ತ. ತುಲಾ ಇನಿ ಇನಿ ನಿನ್ನ ನೆತ್ತೆರೆ ದಿಂಜಂದುಂಡು ಎನ್ನ ಕುಂದೊಂದುಂಡು ಇನಿ ಕಡೆಕ್ಕಾದ ಒಂಜಿ ಕಠೋರವಾಯಿನ ಪಾತ್ರ ಪನಂದಿಲ್ಲ ಇನ್ನಿರ್ದ ಪಕ್ಕ ಎನ್ನಲ ನಿನ್ನಲ ಅಮ್ಮೆ ಮಗನ ಋಣ ಸಂಬಂಧ ಕಟ್ಟಿಡ ಬಂದೇನಿಲ್ಲ. ನನ್ನರ್ದ ಪಕ್ಕ ಯಾನು ನಿನ್ನ ಅಮ್ಮೆ ಅತ್ತೆ ಈ ಎನ್ನ ಮಗೆ ಅತ್ತೆ ನಿನ್ನಂಚಿದ ಪಾಪದ ಪಿಂಡನ ಪುಟ್ಟನ ಕರ್ಮಗು ಯಾನು ಉಲಾಯ್ಬೋದು ಒಂಜಿ ಕೊಡಪನ ಚಪ್ಪೆ ನೀರಿನ ಮಂಡೆಗೆ ಮೈತನ್ವೆ. ತುಲಾ ಒಂದು ಎನ್ನ ಇಲ್ಲ ಎನ್ನ ಇಲ್ಲಡಿಪ್ಪನ ನಿನ್ನಂಚಿನ ಪಾಪದ ಪಿಂಡನು ಪಿದೈನು ಕರೆ ಯಾನು ಏನೆಲ್ಲ ಕೇನನ ಅಗತ್ಯ. ನಾಡಪ್ಪ ಬಿದಾಯಿ. ಶ್ರೀನಾಥ್ ಇಯ್ಯನಯ ಎನ್ನ ಅವಸ್ಥೆನು ತೀಯನ ಈ ಅಂಡಲ ನಂಬುಯ ಪ್ರಪಂಚಡೇನೆ ಎರೆನಾಂಡಲ ನಂಬುಯ ನಿನ್ನನ್ನು ಮಾತ್ರ ನಂಬುಜಿ ತಾನೆ ಆಶ್ಚರ್ಯ ಅಂಡ ಯಾನಿಕ್ ದಾದಾ ಅನ್ಯಾಯ ಮಲ್ದೆ ಬನ್ನಿಯ ದಾದಾ ಅನ್ಯಾಯ ಮಲ್ದೆ ಮೂಂಕು ಮುಟ್ಟ ಪಾರ್ದು ಚರಂಡಿಡು ಪೂರ ಇದ್ದ ಜೋಸ್ತಿ ಪನ್ಪಿ ಮೋಕಿಡು ಎತೋ ಸಲ ರೂಮು ಕೊಂದು ಜೆಪ್ಪೆ ಸಾಲ ದಾಖಲು ನಾಡಂಬನ್ನಾಗ ಯಾನ್ ಎದುರು ನಿನ್ನ ಸಾಲ ಸಂದೆ ಜೋಸ್ತಿ ಪನ್ಪಿ ಅಂದಾಭಿಮಾನುಡು ಎದಿಲಾರೆ ಗೊತ್ತಾವಂದಿಲ್ಲ ಕಣೆ ಅವು ಎತೋ ಸಲ ಟೇಷನ್ ಎಡ್ತಲ ಪುಟ್ಪೆ ಅಡ್ಡ ನಿನ್ನ ಬಾಯ್ದು thanks ಇಜ್ಜಿ ಬಿಡು ಇಡೀ ಊರೇ ನಿಕ್ಕ ತಿರುಗುದುಂಟುಂಡಲ್ಲ ಶ್ರೀಕಾಂತ್ ಎನ್ನ ಜೋಸಿ ಬಂದು ಡಂಗೂರ ಸಾರಿಯೇ ಅಣ್ಣ ಯಾನ್ ಮಾಲ್ದನ ಹೆಲ್ಪು ಆ ದೇವರೇ ಗೊತ್ತುಂಡು ಅಣ್ಣ ಈ ಎನ್ನ ಮಿತ್ತ ಅಪವಾದದ ಪುದೆ ಪಾಡರ ಪಾಪ ಆ ಪಣ್ಣನೊಂಜಿ ಶಿಲದಿತ್ತ ತುಳಸಿಕಾಂತ್ ತಾಳ್ಮೆಗ್ಲೊಂಜಿ ಮಿತಿ ಬಂದುಂಡು ಯಾನು ಆ ಗೆರೆನ್ ದಾಟು ದಾತಂಡೆ ನಾನಾ ನಿನ್ನಲ್ಲ ಎನ್ನಲ್ಲ ಫ್ರೆಂಡ್ಶಿಪ್ಗೂ ಗುಡ್ ಬೈ. ಈ ಅಂಡಲೇನ ನಂಬುವಂದಿ ಎನ್ನಿನ ಪೂರ ಕನಾದೆ ಬೋಂಡಿಯ ಮಾತೆಲ್ಲ ತಿರಸ್ಕಾರ ಮಲ್ತೊಂದುಲ್ಲೇರು ಎಡ್ಡೆ ಬೇಲೆ ಮಲ್ತಿದೆ ಸಿದ್ಧ ಎಲ್ಲೇನು ಮಲ್ಪೆ. ಗುತ್ತು ಗುರ್ಕರ್ರೆಡ ಬರ್ಕೆ ಮುಖಂಡರೆಡ ಬಾಮಬತ್ತಿ ಭಟ್ರೆಡ ಬನೊಂದುಲ್ಲೆ ಡಾನ್ ಚೆಂಬೂರು ಡಾನ್ ಯಾನೇ ಸಾಲ್ಯ ಏರವರಿ ಎನ್ನ ಪಗೆಮಾನಿ ಈ ದೇವಸ್ಥಾನಕ್ಕೂ ಪಾರ್ ಬೈದಿ ಆಯನು ಈ ದೇವಸ್ಥಾನ ಬಲಿ ಕೊರ್ರೆಗಂದು ಬೈದೆ ಏರ್ಲ ಬೋಡಿಚ್ಚನಿಗಳು ಇವ್ರು ಚೆಂಬೂರು ಟೈಮ್ ಡಾನ್ ನೊಪ್ಪಿ ಯಾನ್ ಕೂನೊಳ್ಳ ಅಲ್ಗದೆ ಉರ ಗೊತ್ತುಂಡ ಮಸ್ತ್ ಅಲ್ಗದೆ ಮುಂಚ ದಾದ ಅಲ್ಗದೆ I ಯಾನ್ ಮಲಿ ಅಲ್ಗದೆ ಇವತ್ತು ಸರಿ ಅಲ್ಗದೆ. ಏಯ್ ಏರಂಡಲ್ ಎನ್ನು ಮೇಯ್ ಮುಟ್ರ ಬತ್ತಾರಂದಾಂಡ ಈ ದೇವಸ್ಥಾನಡು ನೆತ್ತೆರು ಪರಪ್ಪು ಬೊಂಬಾಯಿನ ಕಾಟು ಮಂಗ ನಿನ್ನ ಮರಲ ಬುದ್ಧಿ ಬೊಂಬಾಡಿ ನಾಡಪ್ಪು ಆಂಡ ಒಂದು ತುಳುನಾಡ್ ಅಧರ್ಮನು ದಂಟದು ಸತ್ಯನು ಒರಿತನ ಪುಣ್ಯ ಪುರುಷನ ಬೂಡು. ಇತಿಹಾಸ ಇತಿಹಾಸದ ಬಗ್ಗೆ ಎನ್ನಡ ಪಾಠ ಕಲ್ಪವ ನಿನ್ನಡ್ದ ಜಾಸ್ತಿ ತೆರಿದಮ್ಮೆ ನಿಕ್ಕು ಬತ್ತರ ಆಸೆ ಇತ್ತಂದಂಡ ಬೇಡಿನ ಕಂತ ಪಾಡ್ದು ಬಲ್ಪ್ ಮಲ್ತು ನಿಕ್ಕುಲಂಚನ ಮನಂದಿಲ್ಲ ಬದುಕರ ಆಸೆ ಇತ್ತಂಡ ಮುಲ್ತು ಪೋ. ಆತ ನಿಕ್ಕು ಧೈರ್ಯ ಇತ್ತಂದಂಡ ಬಲಬೆ ಶೂಟ್ ಮಲ್ಪಲ ಈ ಅದ ಶೂಟ್ ಮಲ್ಪುನು ಈ ಶೂಟ್ ಮಲ್ಪು. ಆದ ಮಲ್ತೊಂದುಲ್ಲ ರೀರು ಈನ ಕೋಪನ ಆಯ್ನ ಆತು ಶಾಂತ ಮಲ್ತೊಂದು ಇಂದು ಏರು ಗೊತ್ತುಂಡೆ ಏರ್ಲ ಅವಳಿಯ ಅವು ಎಂಕ ಅಗತ್ಯ ಇಜ್ಜಿ ದಾದವಣ್ಣ ಈ ಸತ್ಯ ಬಂದ್ಬನ ನಿನ್ನ ಬಾಯಿಡ್ಲ ಒಂಜಿ ಸತ್ಯ ಬಂದ್ಬನ ಉಣ್ಣಬೆ ಒಟ್ಟು ಕೊಜುಂಬ ನಡಮು ಮೇಲ್ತ ಯಾ ಪನ್ಪುನ ಕೇನು ಈ ಎರೆಗೆ ಬೆಡಿ ಬತ್ತೊಂದುಲ್ಲ ಅಂದು ಗೊತ್ತು ನಡಿಕ್ಕೆ ಇಂದು ಏರ್ಲ ಹತ್ತು ಶ್ರೀನಾಥ್ ಇಂದು ಏರ್ಲ ಹತ್ತು ಶ್ರೀಕಾಂತ್ ನಿನ್ನಲ್ಲ ಎನ್ನಲ್ಲ ಫ್ರೆಂಡ್ಶಿಪ್ ಏಪನೆ ಕಟ್ಟಿದಾತನು ಎಂಕಿ ಉಪದ್ರ ಕೊರ್ರ ಬರುಚಿ ಇನಿ ರಡ್ಡೆ ತೊಂಜಿ ಮೂಲ ಆವಡೆ ಒಂಜಿ ಸಾಲಿಯನ್ ಸಯ್ಯೋಡು ಇಜಿನೇ ಶ್ರೀನಾಥ್ ಮುಂತಾಳೆ ಏರು ಸಯ್ಯೋಡು ಏರು ಬದುಕೋಡು ಬಂದೆ ಅವು ಈ ಕೆದಿಲಾಯ ತೀರ್ಮಾನ ಮಲ್ಪುವೆ. ಜಬಡಾಲ ಇದಿಲೆ ಈ ಬರಿ ಕುಂತು ಯಾನ್ ನಿನ್ನ ಆನಿಯವರ ಪಂಡೆತ ಕಾಲೇಜ್ ಕಾಲೇಜದವರಿ ಸ್ಟೂಡೆಂಟ್ ಬಾರಿ ಲಾಗಿವೆ ಬಣ್ಣದು ಆಯ್ ಬೇತೆ ಲತ್ಯ ಇಮೇನೆ ಇಮಾನೆ ಕೆರ್ದು ನನ್ನ ಗುಂಡಗಿರಿಗೆ ರಾಜೀನಾಮೆ ಕೊರ್ಪೆ. ಕೇರಳ ಸಾಲಿಯನ್ ಕೇರಳ ಅಂಚನೆ ನಿನ್ನ ಗೂಂಡಗಿರಿಕ್ಲ ರಾಜೀನಾಮೆ ಎಲ್ಲ ಕೊರ್ಲ. ಅಂಡ ಒಂಜಿ ಐದು ಬೊಕ್ಕ ನಿನ್ನ ಮಗನು ನಿನ್ನ ಕೈಗೆ ಒಪ್ಪಿಸವರೆ ಖಂಡಿತವಾದ್ಲ ಸಾಧ್ಯ ಇಜ್ಜಿ. ದಾದ ಪಾತ್ರನಿಲ್ಲ ಅಂದು ಅಂದು ಸಾಲಿಯನ್ 25 ವರ್ಷ ತುಂಬ ನಡೆದ ಸತ್ಯ ಸಂಗತಿನ ಇನಿ ಯಾನು ಪನಂದುಲ್ಲ. ಆನಿ ಬೊಂಬಾಯಿದ ಚಂಬೂರದ ಗಣಪತಿ ಮಂದಿರದಲ್ಪ ನಡತಿನ ವಿಷಯನೇ ಒಂಜಿ ಚೂರು ನೆನ್ಪಲ್ಪು ಸಾಲಿಯಾನ್. ಏರಾ ರೌಡಿಲಿ ನಿನ್ನ ಪರಿವಾರನ ಗಿಟ್ಟೊಂದು ಬತ್ತೀರಿ. ಆ ಪೊರ್ತುಡು ನಿನ್ನ ಬುಡದಿ ಆ ತೆಲ್ವಾರ್ ಪೆಟ್ಟಿಗೆ ಬಲಿಯಾಯಲು. ಆನಿದ ದಿನ ಆ ಬುರು ಬಾಲಿನೊಟ್ಟಿಗೂ ಅಲ್ತದ ಎಂಚಲ ಈ ಬಚವಾಯ. ಒಂಜಿ ದಿನ ರಾತ್ರಿ ಆ ಬಾಲಿನ ಎಣ್ಣೆ ಇಲ್ಲ ಕನತದ ಕೊರಿಯ ಕೆದಿಲಾಯ ಈ ಇತ್ತನೆ ಬೊಂಬಾಯಿ ಬುಡ್ದು ಊರು ಪೋಲಾ ಪಂದ್ ಪಂಡ ತುಲಸಾಲಿಯನ್. ಈ ಬಾಲದ ಮೋನಿನವರ ಸರಿ ತೂಲಗೆ ಒಂದು ಬೇತ ಏರ್ದಲ ಮೋನೆ ಹತ್ತು ಆನಿ ಆನಿ ಈ ಎನ್ನ ಜಕ್ಕಳು ಪಾಡ್ನ ಅವೇ ನಿನ್ನ ಮಗೆ, ಅವೇ ನಿನ್ನ ಮಗೆ ಶ್ರೀನಾಥ್ ಅಂದು ಸಾಲಿಯಾನ್. ಒಂದು ಬೇತ ಏರ್ಲತ್ತು ನಿನ್ನ ಮಗೆ ಒಂದು ನೂದಕ್ಕೆ ನೂದು ಸತ್ಯ. ಇದು ದಾದ ಪನೊಂದುಲ್ಲ. ಹಾಯ್ ಶ್ರೀನಾಥ್, ನಿಕ್ ನನ್ನೆಲ್ಲ ಎನ್ನ ಮಿತ್ತು ಸಂಶಯನ ಈ ಏಪಡ್ತಿಂಚಿ ನನ್ನ ಪೊಪ್ಪ ಏರಿ ಆರು ವಾ ಬೇಲೆ ಮಲ್ತೊಂದಿಲ್ಲೇರೆಂದು ಕೇನೊಂದಿತ್ತ ಅಂಡ ಅದಕ್ಕೆ ಅವೇನು ನಾನು ಪನ್ಪುನ ಪರಿಸ್ಥಿತಿ ಇತ್ತೀಜಿ. ತಾಯಿ ತನ್ನ ಪೊಪ್ಪ ಒಂಜಿ ಬೊಂಬಾಯಿನ ನಳಪನ ರೌಡಿ ಪಂದು ಅವು ನಿಕ್ ಗೊತ್ತಾವರೆ ಬಲ್ಲಿ ಪಂದು ಈ ಸಾಲಿಯ ನೆನಡ ಭಾಷೆಗೆ ತಂದಿತ್ತೆ ಅಂಡ. ಇನ್ನಿತ ದಿನ ಈ ಈಶ್ವರಲಿಂಗ ದೇವರನ್ನ ಸ್ಥಾನಿದ್ದೇಡು ಯಾನು ಸತ್ಯ ಸಂಗತಿನ ಪನಂದಿಲ್ಲ. ಒಂದು ಬೇತ ಏರ್ಲಾತು ನಿನ್ನ ಪುಟ್ಟಾಯಿ ಅಮ್ಮೆ ಈ ಸಾಲಿಯನ್ ಅಂದು ಬಣ್ಣ ಕರ್ಣದ ಕರಕೋನೆ ಸ್ವರ್ಗ ಕರ್ಕೋನೆ ನರಕ ಕೋಕೋನೆ ಮಾಜಿದಂತ ಮೂಲು ಪ್ರೀತಿಯೇ ತೋಜಿದಂತ. ಕಲಂಡ್ರೆ ಅಕೇರಿಗೆ ಎಂದೊಂಜಿ ಪಾತೆರಕೇನು ವಾರ ಈ ಪಾತ್ರ ಬಲ್ಲಿ ಮೇ ನನ್ನ ಒಂಜಿ ಶಬ್ದ ನಿನ್ನ ಬಾಳಿದು ಬರವಲ್ಲಿ. ಒಂಜಿ ವೇಳೆ ಯಾನು ಪಂಡಿಲಕ ನೀನಲ್ತ, ಒಂಜಿ ವೇಳೆ ಯಾನು ನಿನ್ನ ಕೈಟ್ ಉನ್ವೇ ಪಿಸ್ತಲು ಕೊಡ್ತು ಎಂದಂಡ ಎನ್ನ ಬಾಲ್ಯದ ಮೋನೆ ತುವರಿತು ಜಮ್ದೆ. ಈ ಬತ್ಕರವಲ್ಲಿ ಈ ಸೈಯೋಡುವೆ ಸೈಯೋಡು ಸಾಲಿಯಾನ್ ದಾದತು ಒಂದಿಲ್ಲ ಶೂಟ್ ಮಲ್ತ ಕೇರಳ ಏನಿ ತಾನೆ ಮುಲ್ ಮಾತಾಡಿಗ ಮರ್ಲು ಸುರ ತೊಲೆ ಪಪ್ಪ ಇನ್ನ ಮಗಕ್ಕ ಅನ್ಯಾಯ ಅಂಡ ಇರೆಗೇತು ಕೋಪ ಬರ್ಪುಂಡು ನಾಯಕ ಬಂಡ ಮಗೆ ಬಂದತೆ ಬೊಕ್ಕರಿ ಮಾತ್ರ ಮನುಷ್ಯ ಹತ್ತದೆ. ನಾಯಕ ಬೊಪ್ಪ ದಾಯಕ ಇರೆಗಿಂಚಿನ ಕಲ್ಲು ಮನಸ್ಸು ಇರು ಜನನೇತು ಪ್ರೀತಿ ಮಲ್ಪುವಾರ ಅಂಚೆನೆ ಜಗತ್ತದ ಪ್ರತಿಯೊಂದು ಜೀವಿಲೆಲ್ಲ ಪ್ರೀತಿಸಲೆ ಅಪ್ಪಗ ತಿಕ್ಕುನ ಸುಖ ಉಂಡತೆ ಇರೆಗೆ ಜೀವಮಾನಡು ತಿಕ್ಕಂದೆ ಏ ಜೀವಮಾನಡು ತಿಕ್ಕಂದೆ ನಾನಾಡಲ್ಲ ಈ ರೌಡಿಸಮ್ ಪುರ ರಾಜೀನಾಮೆ ಕೊರ್ಲೆ ನಾನುಲ್ಲ. ಬಲೆ ನಿನ್ನ ಒಂಜೊಂಜಿ ಪಾತ್ರ ಎನ್ನ ಉಡಲ್ಗೆ ನಾಟಿಡ್ದು ಪೋಯ್ತರು ಬಾಲ. ನನ್ನ ಎಂಕ ದಾಯಿ ಈ ಭೂಗತ ಲೋಕದ ಭೂಗತ ಕಥೆತ ವಿಷಯ ಇಂದ ಇನಿಕೆ ಇತ್ತೇನೆ ರಾಜೀನಾಮೆ ಕೊಟ್ಟೆ ಬಾಲೆ. ಯಾನು ರಾಜೀನಾಮೆ ಕೊಟ್ಟೆ. ದಾಯಿಗೆ ತಿರ್ತು ಬಾಡಿಯಾರು ಕೆರ್ಲೆ ನಾನೇ ಈರ್ ಕೆರಡ್ ದುಂಬು ಯಾನ್ ಸಾಯ್ತಾ ಅಂತೀನಿ. ಗೊತ್ತುಂಡೆ ಮೊದಲು ಎತ್ತೋ ಸಲ ಅತ್ಯಾಚಾರ ಮಲ್ದಾನೆ. ದಾದ ನಿನ್ನ ಅವಸ್ಥೆ ಇತ್ತೆ ಗೊತ್ತಾಡಿ ದೇವೇರಿಂಗ್ ವಾನಮನಿ ಮುನಿದೇರಿಂದ ಯಾನು ತಪ್ಪು ಮಲ್ದೆ ಅಂದೆ ಇರಾಗ್ಲೇ ಬುದ್ಧಿ ಬಂತಲಲ್ಲಿ ದಾಯ ಬುದ್ಧಿ ಬಂಜಾರೆ ಈರ್ನ ಸ್ವಾರ್ಥಕ್ಕೆ ಓಡಾದೆ ಏನನ್ನು ಬಲಿ ಬಸ್ ಮಲ್ತಾರೆ ಈರ್ ಬಿಡಿ ಎಲ್ಲಿಪ್ಪನಾಗನೆ ಯಾನು ಮಲ್ದಿನ ತಪ್ಪುಗು ಈ ಶ್ರೀನಾಥಗೆ ಹಾಕೊಂಡಿದ್ದಾರೆ ನಮ್ಮೇ ಅದಾಗನೆ ತಿದ್ದುದು ಅನ್ನ ಯಾಲೊಂಜಿ ಮನುಷ್ಯ ಆತ್ವತಿ ರಕ್ಕಾಸಲೆ ಕಬುಲ ಪೈರಿ ಉಂದು ಎನ್ನ ತಪ್ಪೇ ಉಂದು ಎನ್ನ ತಪ್ಪ ಪೂರ ಮುರ್ಕುಂಡಲ ಮುಂಡಸ ಮಿತ್ತುಂಡು ಅಂಚ ಪಂಡಿರಿ ಅಂಚ ಅಂಡು ಈ ಗಾದೆ. ಈ ಪಾತ್ರೆ ಚಿಕ್ಕದಿಲ್ಲ ಈ ಪಾತ್ರೆ ಇತ್ತೆ ದಾದೆ ತುಂದಂಡಲ ಆಯ್ ಪಾತ್ರೆನಕ್ಕೆ ನಮ್ಮ ಗಮನ ಕೊಡ್ತೇವೆ. ಅಕೇರಿಗೆ ಇಂದು ದೇವರು ಮುನಿದಾಂಡಿ ಈ ಸತ್ಯ ವಿಷಯ ಇರಗು ಎಂಕ್ ಈ ಪೊನ್ನಾಗು ಗೊತ್ತಾಂಡ ಯಾವು ಇರೇಗಲ ಗೊತ್ತಾಗುನು ಬರ್ಚಿ ಲಾಸ್ಟಿಗೆ എന്നೊಂಜಿ ಪಾತೆರ ಕೇಣುವಾರನ್ ಬಂದು ಎಂಕು ವಿಶ್ವಾಸ ಉಂಡು. ಈರ್ನ ಮಗೆ ಎನ್ನ ತಂಗಡಿನ ಪ್ರೀತಿ ಮಲ್ದೆ ಅವು ಮಾತೆರೆಗ್ಲು ಇಷ್ಟ ಉಂಡು. ಅಚ್ಚಾದು ಎನ್ನ ಕಣ್ಣೆದುರೆ ಅಲ್ಲಿಗೆ ತಾಳಿ ಕಟ್ಟಾಲೆ. ಅಂದು ಸಾಲೆ ಆಯ್ ಪಂಡಿನ ಪಾತಿರ ಸತ್ಯ ಅಪಗಂಡ ತಡದೈ ಇದು ನಮ್ಮ ದೋಸ್ತಿ ಲೆಕ್ಕ ಇತ್ತ ನನ್ನ ಸಂಬಂಧವು ಕಾರ್ದಿಕ್. ಚೂರುಂತಲೇ ಏನಡ ಹತ್ರ ಈ ಪೊನ್ನಾಗ ಅನ್ಯಾಯ ಆತಂಡು I ಬೋಡಾದು ಮೊಲೆ ನೀ ಯಾನು ಮದ್ಮೆ ಅಬ್ಬೆ. ಅಪ್ಪ ಸಲೇಂಡ್ರೆ ಮಾತೆರ್ಲ ತೂಲೆ ಎಗಲು ಈ ಸೈನಡ್ ತಿಂದು ಹನಿಮೂನು ಬಂದಿಲ್ಲ ಎಗಲೆ ಆಶೀರ್ವಾದ ಮಲ್ಪುಲೆ.